ವಾಸ್ತು ಪೂಜೆ ನಡೆಯುತ್ತದೆ. ಇನಿ ಕಾಂಡೆ 6 ಗಂಟೆಗೆ ನಾಗತಂಬಿಲ, ಕಾಂಡೆ 7 ಗಂಟೆಗೆ ಶ್ರೀ ದಿನೇಶ್ ಕೃಷ್ಣ ತಂತ್ರಿ ಕಾಡಿ ಇವರನ್ನ ನೇತೃತ್ವಗಳು ತರವಾಡು ಇಲ್ಲದ ಶುದ್ಧ ಕಲಸ ಗಣಹೋಮ ನಡೆಯುತ್ತದೆ. ಕಾಂಡೆ 8 ಗಂಟೆಗೆ ಕುಟುಂಬ ದೈವ ಕಲ್ಲೂರು ಪಂಜೂರಿ ದೈವಗಳನ್ನ ಧರ್ಮಚಾವಡಿ ಪ್ರವೇಶ ಮಾಡ್ತಿನ ಚಿತ್ರ ಹೊರಲ ಕಂಠದಲ್ಲೇಸಿ ಇನಿ ಕಾಂಡೆ ನಡೆಯುತ್ತದೆ. ವೆಂಕಟರಮಣ ದೇವರಿಗೆ ಮುಡಿಪು ಕಟ್ಟಣ ಹೊರಲ ಕಂಠದಲ್ಲಿ ಲೇಸಲು ನಡೆಯುತ್ತದೆ. ಗುಳಿಗ ದೈವದ ಹೊಸ ಕಟ್ಟೆಡು ಪ್ರತಿಷ್ಠೆ ಅದು ಸತ್ಯನಾರಾಯಣ ಪೂಜೆ ಅದು ಮಾತೆಗಳ ಪುರಲ ಕಂಠದ ಅನ್ನ ಸಂತರ್ಪಣೆ ನಡೆಯುತ್ತದೆ. ಕುಟುಂಬ ದೈವದ ಕಲ್ಲೂರಿ ಪಂಜೂರಿ ದೈವ ವಿನ್ಯಪೂಲೆ ಕೊಟ್ಟು ಕೆದಂಬಾಡಿ ಚೆನ್ನಪ್ಪ ಪೂಜಾರಿ ವೇದಿಕೆಡು ಒಂದು ಪೊರ್ಲ ಕಂಠದಲ್ಲಿ ಲೇಸಿ ನಡೆಪೆರಂಡು ಸುರುಕಾದು ಬತ್ತಿಂಚಿತ್ತಿನ ಮಾತ ಕೋಟೆಯನ್ನು ಕುಟುಂಬಸ್ಥರಿಗೆ ಅಂಚನೆ ಗಣ್ಯಾತಿ ಗಣ್ಯರಿನಕ್ಲಿಗೆ ಅಸುಪಾಸಿಡಿತ್ತಿನ ಮಾತ ಧರ್ಮದ ಸರ್ವ ಜನಕ್ಲಿಗಳ ಮೋಕೆಡಿ ಎತ್ಕೊಂಡೊಂದು ಏನು ಕಾರ್ಯಕ್ರಮ ಶುರು ಮಾಡಿ ಪೆರಗಿನ ಕಡೆ ಹನುಕೇನೊಂದಿಲ್ಲ ಶಾರಳ ಪಟ್ಟದ ಕೊರಗಜ್ಜಗೆ ತಾರೆ ತಗ್ಗಾದೆ ಈ ಪುಣ್ಯಕ್ಷೇತ್ರದ ಅನ್ನ ಪಂಜುರ್ಲಿ ಕಲ್ಲುರುಟಿ ಪಂಜುರ್ಲಿ ವರ್ಣಾರ ಪಂಜುರ್ಲಿ ಕಲ್ಲುರುಟಿ ಅಂಚನೆ ರಾವು ಗುಳಿಗ ಸರಣೊಂದು ಅಡ್ಡ ಬೋರ್ದು ಈ ಒಂಜಿ ಪೊರ್ಲ ಕಂಠದ ಲೇಸನು ಶುರು ಮಲ್ಪೆರೆ ಸೇಡ್ದಿನ ಬಿನ್ಯರು ಗಣ್ಯರು ಕೋಟೆನ ಕುಟುಂಬಸ್ಥರ ಅನುಕೇನೊಂದಿಲ್ಲ. ಆತ್ಮೀಯ ಭಗವದ್ಭಕ್ತರೆ, ಪೊರ್ಲ ಕಂಠದ ಲೇಸಿಗೆ ಬತ್ತಿಂಚಿತ್ತಿ ಗಣ್ಯಾತಿ ಗಣ್ಯರನ್ನು ಎನ್ನ ಮೋಕೆದ ಕೋಟೆನ ಕುಟುಂಬಸ್ಥರು ಇನಿ ಈ ಪುಣ್ಯದ ಮಣ್ಣುಡು ಕೆದಂಬಾಡಿ ಚೆನ್ನಪ್ಪ ಪೂಜಾರಿ ವೇದಿಕೆ ನಡಪುನ ಈ ಪೊರ್ಲ ಐಶ್ವರ್ಯದ ಲೇಸಿಗೆ ಬತ್ತಿಂಚಿತ್ತಿ ಮಾತೆರಲ್ಲ ಮೋಕೆಡೆ ಎದುಕೊಂಡೊಂದು ಬತ್ತಿನ ಗಣ್ಯಾದಿ ಗಣ್ಯರನ್ನು ವೇದಿಕೆಗೆ ನಮ್ಮ ಟ್ರಸ್ಟ್ದ ಅಧ್ಯಕ್ಷರು ಅಂಚನೆ ಕಾರ್ಯದರ್ಶಿಗಳು ವೇದಿಕೆಗೆ ಸ್ವಾಗತ ಮಲ್ಪಡು ಬಂದು ಕೇನೊಂದಿಲ್ಲ. ದಯಮಲ್ತದೆ ಎಂಕ್ಲಿನ ಭಕ್ತಿದ ಸುಗಿಪುನ ಸುಗಿಪೆರೆ ಪೊರ್ಲ ಗಂಟದ ಜೋಕುಲು ವೇದಿಕೆ ದಂಚಿ ಬರೋದು ಕೇನೊಂದಿಲ್ಲ. ಮಾನ್ವಿ ಸಮನ್ವಿ ತನ್ವಿ ವೇದಿಕೆದ ಹತ್ತಿರ ಪೊಡು ಕೇನೊಂದಿಲ್ಲ. ವೇದಿಕೆ ಇತ್ತಿನ ಗಣ್ಯಾತಿ ಗಣ್ಯರು ಸುರುಕಾದು ಸೊಳ್ಮೆ ಸಂದ ಒಂದು ಇತ್ತೆ ಸುರುಕಾದು ದೇವರನ ಭಗತಿದ ಸುಗಿಪುನ ಸುಗಿಪೆರೆ ಉಳ್ಳೇರು ಎಂಕ್ಲೆನ ಪುಟಾಣಿ ಜೋಕುಲು ಮಾನ್ವಿ ಸಮನ್ವಿ ತನ್ವಿ. ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ ಪೊರೆ ನೀನು ಎಂದೆಂದು ಕರುಣಾಳು ಬಾ, ಬಂದು ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಶನ ಶನವು ನಮಗಾಗಿ ನೆರವಾಗು ಬೆಳಕಾಗಿ, ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಶನ ಶನವು ನಮಗಾಗಿ ನೆರವಾಗು ಬೆಳಕಾಗಿ, ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಆದಿಯಲಿ ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನಿಧಿಯಾಗಿ ವಿಧಿಯಾಗಿ ಸುದೆ ತುಂಬು ಒಲವಾಗಿ, ಹಿರಿಯರ ಸಿರಿ ನೀನು ಈ ಬಾಳ ಸವಿಜೇನು, ನಿಧಿಯಾಗಿ ವಿಧಿಯಾಗಿ ಸುದೆ ತುಂಬು ಒಲವಾಗಿ, ಹಿರಿಯಾದ ಸಿರಿ ನೀನು ಈ ಬಾಳ ಸವಿಜೇನು, ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಆದಿಯಲಿ ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ ಪೊರೆ ನೀನು ಎಂದೆಂದು ಕರುಣಾಳು ಬಾ, ಬಂದು ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಮಾನ್ವಿ ಸಮನ್ವಿ ಸನ್ವಿ
ನಿಕ್ಲೆಗೆ ಉಡಲ್ದಿಂಜಿ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ವೇದಿಕೆಡೆ ಕುಲ್ದಿನ ಗಣ್ಯಾತಿ ಗಣ್ಯರ ಮಧ್ಯೆ ಒಂದು ಎಲ್ಲಿಯ ಮಹಿಳಾ ಸಮಿತಿದ ಎಂಕಲ್ನ ಕಾರ್ಯದರ್ಶಿ ಮಸ್ತ್ ಈ ಒಂಜಿ ಕ್ಷೇತ್ರಡು ಬೇಲೆ ಮಲ್ತಿನ ಏನು ಪುಗರ್ಪಡ ಆಯ್ನೇ ಆ ಪೊಣ್ಣು ಮಗಲು ಇತಾಕ್ಷಿ ಬತ್ತು ವೇದಿಕೆಯನ್ನು ಸ್ವೀಕಾರ ಮಾಡ್ಕೊಡು ಬಂದು ಕೇನೊಂದಿಲ್ಲ ಇತ್ತೆ ಈ ಜಾಗಡಿ ಏತೋ ಕಾಲೋಡ್ದಿಂಚ ನಡತ್ತು ಬತ್ತಿನ ಬಗ್ಗೆ ನಡೆದು ಬಂದ ದಾರಿ ಪ್ರಸ್ತಾವನೆಯನ್ನು ಮಲ್ಪೆರುಲೇರು ಎಂಕ್ಲೆನ ಟ್ರಸ್ಟ್ದ ಕಾರ್ಯದರ್ಶಿ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಯುತ ರಾಮಕೃಷ್ಣ ಪಟ್ಟೋರಿ ಜಾಗದ ಸತ್ಯలను ದುಂಬುದಿಯೊಂದು ಮಹಾಗಣಪತಿ ಅಂಜನೆ ಗ್ರಾಮದ ದೇವದೇವರನ್ನು ದುಂಬುದಿಯೊಂದು ಈ ಒಂಜಿ ಧಾರ್ಮಿಕ ಸಭಾ ಲೇಸು ದೇವಗಂತ ಚೆನ್ನಪ್ಪ ಪೂಜಾರಿ ವೇದಿಕೆಡು ಈತ ನಡಪುಂಡು ಇನ್ನಿತ ಈ ದೀಪ ಪ್ರಜ್ವಲನೆ ಕಾರ್ಯಕ್ರಮನು ನಮ್ಮ ಕ್ಷೇತ್ರದ ತಂತ್ರಿ ಆಯ್ನ ದಿನೇಶ್ ಕೃಷ್ಣ ತಂತ್ರಿ ವರ್ಕಾಡಿಂಬೇರು ದೀಪ ಪ್ರಜ್ವಲನೆ ಮನ್ಪೆರೆ ಉಳ್ಳೇರು ಆಂಡ ಕೆಲವೊಂಜಿ ಕಾರಣದಾರು ಬರಿಯರು ಒಂಚೂರು ತಡ ಆತಂಡು ಅರು ಬರೊಂದುಲ್ಲೇರು ಅರೆಗಲ ಈ ಕಾರ್ಯಕ್ರಮಕ್ಕೆ ನಾನು ಮಾತೇರನ ಪರವದೆಯನ್ನು ಸ್ವಾಗತ ಮಂತಂದುಲ್ಲೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸನ್ನ ರಘುನಾಥ್ ಅಣ್ಣ ಪೂಜಾರಿ ಆರ್ಲ ಒಂಜಿ ನೇಮದ ಇತ್ತ ಮುಗಿನೆರ್ದವರ ಆರ್ವರ ಇಲ್ಲಡೆ ಪೋದು ಇತ್ತೊಂಜಿ 5 ನಿಮಿಷಡು ಆರ್ಲ ಈ ಕಾರ್ಯಕ್ರಮಗೂ ಸೇರೋನುವಿರಿ ಅರೆಗಲ ಈ ಕಾರ್ಯಕ್ರಮಗೂ ಮಾತೇರನ ಪರದೆಯನ್ನು ಸ್ವಾಗತ ಮಂತಂದುಲ್ಲೆ ಅಂಜನೆ ಇಂಥ ಕಾರ್ಯಕ್ರಮದ ಮುಖ್ಯ ಅತಿಥಿ ನಮ್ಮ ಪ್ರಸಂತ್ ಕಾಜಾವರ್ ಮಿತ್ತಕೋಡಿ ಧಾರ್ಮಿಕ ಮುಖಂಡರು ನರಂಗಾಣ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದ ನಮ್ಮ ಕುಟುಂಬದನೆ ನಾಗದೇವರು ಅಂಚನೆ ಜುಮಾದಿ ಬಂಟೆ ಪರಿವಾರ ದೇವರನ್ನ ಆ ಒಂಜಿ ಕಾರ್ಯಕ್ರಮನು ನಡಪವರ ಆ ಜಾಗದ ಎಂಕಪ್ಪ ಕಾಜ ಮಿತ್ತಕೋಡಿ ಹರನ ಸುಪತ್ರ ಐನ ಪ್ರಸಂತ್ ಕಾಜರು ನಮ್ಮ ವೇದಿಕೆ ಉಳ್ಳೇರು ಪ್ರಸಂತ್ ಕಾಜನ ಬಗ್ಗೆ ದಾಲ ಈ ಬಾಗೋಡು ದಾಲ ಪೊನೋಡು ದಾಲಜ್ಜಿ ಮಾತೆರೆಗೆಲ ಈ ನರಂಗಾಣ ಕಂಬಳ ಪಂಡದ ಎಂಚಾಂದು ಒಂಜಿ ತೋಜ್ಪದ ಕೊರ್ನ ನಮ್ಮ ಪ್ರಸಂತ್ ಕಾಜವೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಅವತ್ತಂದೆ ನಮ್ಮ ಕುಟುಂಬದ ನಾಗದೇವರನ್ನ ಆ ಜಾಗೆ ಅಂಚನೆ ವರ್ಷ ಪ್ರತಿ ಮಾರ್ಚ್ 21 ನಡುಪಣ ವಾರ್ಷಿಕ ಜಾತ್ರೆ ಐಕಲ ನಮ್ಮೊಟ್ಟಿಗೆ ನಮ್ಮ ಕುಟುಂಬದ ಆ ದೇವದೇವರ ಅಂಡ್ಲ ಆ ಗ್ರಾಮಸ್ಥರು ಅರ್ನ ಪ್ರಸಂತ್ ಕಾಜನ ಪೊಪ್ಪಳ ಎಂಕಪ್ಪಾಜನ ನೇತೃತ್ವಡು ಅವನಿ ಕಾರ್ಯಕ್ರಮ ಭಾರಿ ಪೊರ್ಲು ಗಂಟೆಡು ನಡಪುಡು ಐಕ ಕಾರಣಕರ್ತರೈನ ಪ್ರಸಂತ್ ಕಾಜೇರು ನಮ್ಮೊಟ್ಟಿಗೆ ಇನಿ ನಮ್ಮ ಸೇರಿದಿರ ಅವತ್ತಂದೆ ಪ್ರಸಂತ್ ಕಾಜೇವರ ಎಲ್ಲ ಪ್ರತಿಯೊಂದು ಕಾರ್ಯಕ್ರಮದಲ್ಲಿ ಎಂಗಳು ಒಟ್ಟಿಗೆ ಪಣಕ್ಲಿ ಪ್ರತಿ 2-3 ಟೆಸ್ಟ್ಗಳ ಎಂಗಳು ಒಟ್ಟಿಗೆ ಅದು ಕೆಲಸ ಮಾಡ್ಪಣಕ್ಲಿ ಆದರೆ ನಮ್ಮ ಪ್ರೀತಿಗೆ ಈ ಕಾರ್ಯಕ್ರಮಗೂ ಇರು ಬರೋಡು ಎಂಗಲ್ಲ ಈ ಕಾರ್ಯಕ್ರಮ ಎಂಗಳೊಟ್ಟಿಗೆ ಸೇರೋಡು ಪಣದ ಬಂಡಕ್ಕೆ ಪ್ರೀತಿ ದೀದು ನಮ್ಮ ಈ ಕಾರ್ಯಕ್ರಮಗೂ ಅರೆಗೆ ಬೈದರಿ ಅರೇನು ಈ ಕಾರ್ಯಕ್ರಮಗಾನು ಗೌರವ ಪೂರ್ವಕವಾದ ಅರೆಗೇನು ಸ್ವಾಗತ ಮಂತಂದುಲ್ಲೆ ಶ್ರೀ ಪ್ರಸಂತ್ ಕಾಜವ ಮಿತ್ತಕೋಡಿ ಮೇರೆಗೆ ವಾಸ್ತು ಪೂಜಾರಿ ಎಂಗ್ಲ ಟ್ರಸ್ಟ್ದ ಚಾಕ್ರಿ ಮಲ್ಪುನ ವ್ಯಕ್ತಿ ಆರು ಬತ್ತದು ವೇದಿಕೆ ಬತ್ತದು ಮಾನಾದಿಗೆ ಮಲ್ಪಟ್ಟು ಬಂದಿಕ್ಕೆ ಏನೊಂದಿಲ್ಲ ಇನ್ನಿತ ಈ ಧರ್ಮ ಚಾವಡಿದ ಧಾರ್ಮಿಕ ಭಾಷಣ ಮನ್ಪೆಲುಳಿರಿ ನಮ್ಮ ಆತ್ಮೀಯರು ಅಂಚನೆ ಈ ಭಾಗದ ಈ ಮಾತಾ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಇತ್ತದು ಭಜನೆ ಧಾರ್ಮಿಕ ಸಭೆ ಅಂಚನೆ ದೇವರನ್ನ ಪ್ರತಿಯೊಂದು ಬ್ರಹ್ಮ ಕಲಶ ಅತ್ತಂದೆ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಕೈ ಜೋಡಿಸೋದು ಇಡೀ ಹಿಂದುತ್ವದ ಅಂಚನೆ ಧಾರ್ಮಿಕದ ಬಗ್ಗೆ ಎಡ್ಡ ರೀತಿಡಿ ಧಾರ್ಮಿಕ ಭಾಷಣ ಮಲ್ಪುಣ ಶ್ರೀ ಕೃಷ್ಣ ಶಿವಕೃಪ ಕುಂಜತ್ತೂರು ನಮ್ಮೊಟ್ಟಿಗೆ ಇಂಥ ನಮ್ಮ ಧರ್ಮ ಚಾವಡಿದ ಲೇಸಿಡಿ ಆಸೀನತಿರಿ ಅರೆಗಳ ನಮ್ಮ ಮಾತಾ ಎರನಲ ಪರವಾದ ಅಂಚನೆ 2 ಸಮಿತಿದ ಪರವಾದ ಅರೆಗೆ ಗೌರವಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ ಶ್ರೀಕೃಷ್ಣ ಶಿವಕೃಪ ಕುಂಜತ್ತೂರು ಮೇರೆಗೆ ನಾರಾಯಣ್ ಪೂಜಾರಿ ಬರುವ ಸಾಲ್ಪಾರದ ಮಾನಾದಿಗೆ ಮಲ್ಪಟ್ಟು ಬಂದಿಕ್ಕೆ ಏನೊಂದಿಲ್ಲ ಇಂಥ
ಕಾರ್ಯಕ್ರಮದ ದಿವ್ಯ ಉಪಸ್ಥಿತಿ ಪುಣ ನಮ್ಮ ಕುಟುಂಬದ ಹಿರಿಯರು ಅಂಚನೆ ಕುಟುಂಬದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಇತ್ತದು ಸಲಹೆ ಸೂಚನೆ ಕೊರ್ಪಣ ಆನಂದ ಪೂಜಾರಿ ಮುಂಡೋಲಿ ಕುಟುಂಬದ ಹಿರಿಯರು ಆರ್ಲ ನಮ್ಮ ಈ ಸಭೆಗಿತ್ತ ಒಂದು ಪೊರ್ತರು ಸೇರ ಉಳ್ಳೇರು ಅರೆಗಳ ನಮ್ಮ ಮಾತೆರ್ನ ಪರವಾದಿಯಾನು ಸ್ವಾಗತ ಮಂತಂದುಲ್ಲೆ ಅಂಜನೆ ಈ ಕಾರ್ಯಕ್ರಮದ ಮುಖ್ಯ ಭಿನ್ನರಾದ ಚಂದ್ರಾಸ್ ಪೂಜಾರಿ ಮುಡಿಮಾರು ಮಾಲರಾಯ ಮಕ್ಕ ಗುಳಿಗ ದೈವದ ದೇವಸ್ಥಾನ ಮುಡಿಮಾರು ಎಂದೆತ್ತ ಅರ್ಚಕರಾದ ಅಂಚನೆ ದೈವದ ಕೆಲಸ ಮಲ್ತೊಂದು ನಮ್ಮ ಈ ಪರಿಸರಡು ಎಡ್ಡೆ ಒಂಜಿ ಗಣ್ಯ ವ್ಯಕ್ತಿಯಾದ ಉಪ್ಪಣ ಚಂದ್ರಾಸ್ ಪೂಜಾರಿ ನಮ್ಮ ವರ್ಷದ ಆಟಿದ ಕಾರ್ಯಕ್ರಮವಾಡು ಮೂಲು ಒವೇ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಸೇರಿನಾರು ದುಂಬದ ಕಾಲಘಟ್ಟಡು ಒಂಜಿ ಸತಿ ನಮ್ಮ ಈ ದೇವಸ್ಥಾನ ದೆತ್ತದು ಪುಂಡು ಕೆಲವು ವರ್ಷ ಬಾಲಾಲಡಿತ್ತು ಆ ಟೈಮ್ಗಳ ನಮ್ಮ ಚಂದ್ರಾಸಣ್ಣೆ ನಮ್ಮೊಟ್ಟಿಗೆ ಕೈ ಸೇರಿದು ಅರನೊಟ್ಟಿಗೆ ರವಿ ಅಣ್ಣೆ ಮುಡಿಮಾರು ಆರೆಲ್ಲ ಸೇರಿದು ನಿಕಲು ಮಾತಾರ ನಿಕಲೊಟ್ಟಿಗೆ ಎಂಕುಳ್ಳ ಉಳ್ಳ ಗ್ರಾಮದಕ್ಕೆಲ್ಲ ಎಂಕಲು ಉಳ್ಳ ಬಂಡದು ಸೇರಿದು ನಮ್ಮ ದುಂಬದೊಂಜಿ ದೇವಸ್ಥಾನಗೂ ನಂಗೆ ಎಡ್ಡ ರೀತಿಯ ಸಹಕಾರ ಮಂತನಾರು ಅಂಚನ ಚಂದ್ರಾಸ್ ಪೂಜಾರಿ ಮುಡಿಮಾರು ನಮ್ಮೊಟ್ಟಿಗೆ ಒಳ್ಳೆರು ಅರೇನು ನಮ್ಮ ಮಾತೇರ್ನಲ್ಲ ಪರವಾದಿಯಾನು ಗೌರವಪೂರ್ವಕವಾದಿಯಾನರಿಗೆ ಸ್ವಾಗತ ಮಲ್ತಂದುಲ್ಲ ಶ್ರೀಯುತ ಚಂದ್ರಾಸ್ ಪೂಜಾರಿ ಮುಡಿಮಾರು ಮೇರೆಗೆ ದಿವಕರ್ ಬಜ್ಪೆ ಮಾನದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಈ ರೀತಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸೋಣ ನಮ್ಮ ರಘುನಾಥ್ ಅಣ್ಣ ಪೂಜಾರಿ ನಮ್ಮ ಕುಟುಂಬದವರೇ ಈ ಕೋಟ್ಯಾನ ಕುಟುಂಬಸ್ಥರ ಚಾರಿಟೇಬಲ್ ಟ್ರಸ್ಟ್ದ ಅಧ್ಯಕ್ಷರು VMPL ಕುಡ್ಲ ನೇತ ನಿರ್ದೇಶಕರಾದ ನಮ್ಮ ಈ ಧರ್ಮ ಚಾವಡಿ ಈತೊಂಜಿ ಪೊರ್ಲು ರೀತಿದ ಹಾರ ಮಸ್ತ್ ಫನವುದ ಸಹಕಾರ ಮಂತದು ಅವತ್ತಂದೆ ಪ್ರತಿ ದಿನಲ ಬತ್ತದ ಮುಳ್ತ ಈ ಕೆಲಸವನ್ನು ತೂವೊಂದು ಪತ್ತೊಂದು ಇತ್ತದು ಕೇವಲ 7 ತಿಂಗಳು ಕೆಸರು ಕಲ್ಲು ಪಾರದು ಈತ ಮಲ್ಲೊಂಜಿ ಪುಣ್ಯ ಧರ್ಮ ಚಾವಡಿನ ಮಲ್ಪರೆ ನಂಗೆ ಮಸ್ತ್ ಸಹಕಾರ ಮಂತ ನಮ್ಮ ಭಾಗ್ಯಂದ ಪನೋಳಿ ಅಂಚನ ನಮ್ಮ ಟ್ರಸ್ಟ್ ಅಧ್ಯಕ್ಷ ರಘುನಾಥ್ ಅಣ್ಣ ಪೂಜಾರಿ ನಮ್ಮ ವೇದಿಕೆ ಉಳ್ಳೇರು ಅರೆಗಳ ನಮ್ಮ ಟ್ರಸ್ಟ್ ಅಂಚನೆ ಮಹಿಳಾ ಸಮಿತಿ ಈಗ ಮಾತೇರ್ನ ಪರವಾದಿ ಅನ್ನರಿಗೆ ಭಕ್ತಿ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ರಘುನಾಥ್ ಪೂಜಾರಿ ಇಮ್ಮೆರೆಗೂ ರಾಜೇಶ್ ಸನಿಲೆ ಕೆದಂಬಾಡಿ ಪಾಲ್ ಪಾಡ್ದು ಸ್ವಾಗತ ಮಲ್ಪಡು ಬಂದಿಕ್ಕೆ ಏನೊಂದಿಲ್ಲ ಶ್ರೀ ಅರಸ ಪೂಜಾರಿ ಆನೆ ಕೊರಗಪ್ಪ ಪೂಜಾರಿ ಬರುವ ಬೇರೆ ನಮ್ಮ ಈ ಕುಟುಂಬದ ಹಿರಿಯರು ಕಿಂಜನ ಪೂಜಾರಿ ಕುದುಕೋರಿ ಮೇರ್ನ ಸುಪುತ್ರೆ ಅವತ್ತಂದೆ ಜೂಮಾದಿ ಬಂಟ ದೈವದ ಪಾತ್ರಿ ಬರುವ ಅರಿಬೇಲೆಂದತ ಅವತ್ತಂದೆ ನಮ್ಮ ಈ ಮುಳ್ತ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಎತ್ತದು ಕುಟುಂಬದಾರ್ಲಕನೇ ನಮ್ಮ ಈ ಕಾರ್ಯಕ್ರಮ ಪ್ರತಿ ಸತ್ತಿಲ ಬತ್ತದು ನಮ್ಮೊಟ್ಟಿಗೆ ಸೇರ್ನ ಅರಸ ಪೂಜಾರಿ ಆನೆ ಕೊರಗಪ್ಪ ಪೂಜಾರಿ ಬರುವ ಮೇರೆಗೆ ನಿಕಲ ಮಾತಿನ ಪರವಾದಿ ಯಾನೆ ಅರೆಗೆ ಗೌರವ ಪೂರಕವಾದ ಅರೆಗೆ ಸ್ವಾಗತ ಮಂದೊಂದುಲ್ಲೆ ಅರಸ ಪೂಜಾರಿ ಯಾನು ಕೊರಗಪ್ಪ ಪೂಜಾರಿ ಮೇರೆಗೆ ರಾಜು ಎಕ್ಕೂರು ವೇದಿಕೆಗೆ ಬತ್ತದು ಮಾನದಿಗೆ ಮಲ್ಪಡು ಬಂದಿಕ್ಕೆ ಏನೊಂದಿಲ್ಲ ಗಟ್ಟಿದ ಚಪ್ಪಾಳೆ ಮೂಲಕ ನಮ್ಮ ಪ್ರೋತ್ಸಾಹಕರು ನಾವು ನಮ್ಮ ಬಹಳ ಮಳ ಆದ್ಯ ಕರ್ತವ್ಯ ಅದು ಗೋಪಾಲಕೃಷ್ಣ ಪೂಜಾರಿ ಬೆಂಗಳೂರು ಹಿರಿಯರು ನೆಕ್ಕಿದ ಪುನಿ ತರವಾಡು ಮನೆ ಅವತ್ತಂದೆ ಬೇರೆ ನಮ್ಮ ಕುಟುಂಬದ ಪೊದ್ದುವೆರಾದು ನಮ್ಮ ಈ ಧರ್ಮ ಚಾವಡಿ ಆಸೀನರಾತೀರಿ ಬೆಂಗಳೂರು ಇತ್ತದು ನಮ್ಮ ಪ್ರತಿಯೊಂದು ಧಾರ್ಮಿಕ ಅಂಚನೆ ನಮ್ಮ ವಾರ್ಷಿಕ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಸೇರಿನಾರು ನಮ್ಮ ಈ ದೈವದ ಧರ್ಮ ಚಾವಡಿ ಅಂಚನೆ ಪರ ದುಂಬುದ ದೈವದೊಂಜಿ ಪರಿಕಾರಗೂ ಕೆಲವೊಂಜಿ ಹೆಚ್ಚಿನ ರೀತಿ ಸಹಕಾರ ಮಲ್ತನಾರು ನಮ್ಮ ಒಟ್ಟಿಗೆ ಪುಣ ಶ್ರೀ ಗೋಪಾಲಕೃಷ್ಣ ಪೂಜಾರಿ ಬೆಂಗಳೂರು ನೆಕ್ಕಿದ ಪುನಿ ಮೇರೆಗೆ ನಿಕಲ್ನ ಮಾತೇರ್ನಲ ಪರವಾದಿಯಾನು ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀ ಗೋಪಾಲಕೃಷ್ಣ ಅತ್ತವರ ಮೇರೆಗೆ ಎಂಕ್ಲೆನ ದೇವಪ್ಪ ಈ ಮೇರೆ ಬತ್ತದೆ ಮಾನದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ
ಶ್ರೀ ರವಿ ಪೂಜಾರಿ ಮುಡಿಮಾರು ಧಾರ್ಮಿಕ ಮುಖಂಡರು ಧಾರ್ಮಿಕ ಪ್ರತಿ ಒಂಜಿ ದೇವಸ್ಥಾನ ಬ್ರಹ್ಮಕಲಶ ಅಂಚನೆ ಧಾರ್ಮಿಕ ಕಾರ್ಯಕಡು ತನ್ನನ್ನು ತಾನು ತೊಡಗಿಸಿಕೊಳ್ಳುನ ನಮ್ಮ ರವಿ ಪೂಜಾರಿ ಮುಡಿಮಾರು ಅಂಚನೆ ನಮ್ಮ ಈ ವಾರ್ಷಿಕ ಕಾರ್ಯಕ್ರಮ ಅಂಚನೆ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಪುನಃ ರವಿ ಅಣ್ಣಗೆ ನಿಖಲ ಮಾತೇರ್ನಲ ಪರವಾದಿಯಾನು ಸ್ವಾಗತ ಮಲ್ತಂದುಲ್ಲೆ ಅವರಿಗೆ ಶ್ರೀಯುತ ರಮೇಶ್ ಪೂಜಾರಿ ಬಜಲ್ ಆರು ವೇದಿಕೆಗೆ ಇವತ್ತು ಮಾನಾದಿಗೆ ಮಲ್ಪಡ್ತಂದು ಕೇಳೊಂದಿಲ್ಲ. ಶ್ರೀ ಗೋಪಾಲಕೃಷ್ಣ ಹತ್ತವರ ಅಧ್ಯಕ್ಷರು ಚಕ್ರಪಾಣಿ ಸೇವಾ ಸಮಿತಿ ಹತ್ತವರ ಮಂಗಳೂರು ಅಂಜನೆ ನಮ್ಮ ಕುಟುಂಬದವರೇ ಆಯ್ನ ಗೋಪಾಲನ್ನೇ ನಮ್ಮ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಪುನರು ಅವತ್ತಂದೆ ಪನವದ ಸಹಕಾರಲ ಪ್ರತಿ ವರ್ಷ ಪ್ರತಿ ನೆಕ್ಕಲ ನಂಗೆ ಕೊರ್ದು ಸಹಕಾರ ಮನ್ಪುಣ ನಮ್ಮ ಗೋಪಾಲನ್ನೇ ಹತ್ತವರ ಗೋಪಾಲಕೃಷ್ಣ ಹತ್ತವರ ಬೇರೆಗೆ ನಿಖಲ ಮಾತೇರ್ನಲ ಪರವಾದ ಅಂಚನೆ ನಮ್ಮ ಎರಡು ಸಮಿತಿದ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತಂದಲ್ಲೆ. ಅವರಿಗೆ ಶ್ರೀಕಾಂತ್ ಪೂಜಾರಿ ಉಚ್ಚಿಲ ವೇದಿಕೆ ಇವತ್ತು ಮಾನಾದಿಗೆ ಮಲ್ಪಡ್ತಂದು ಕೇಳೊಂದಿಲ್ಲ. ಶ್ರೀ ನಾರಾಯಣ ಪೂಜಾರಿ ಕೆದಂಬಾಡಿ ನಾರಾಯಣ ಪೂಜಾರಿ ಕದಿಮಾಡಿನ ಬಗ್ಗೆ ಮಸದಾಲ ಫನೊಂದಿಜ್ಜಿ ಕುಟುಂಬದ ಕೆಳಗೆ ತಂದೆ ವೇದಿಕೆ ದಿತ್ತಿನ ಕೆಳಗೆಲ ಅರ್ನ ಪರಿಚಯ ಇತ್ತನಲ್ಲಿ ನಂಗೆ ಈ ಜಾಗೆ ಒಂಜಿ ಸಾದಿಗೆ ಜಾಗೆ ಕೊರಂದನ ಈ ಕಾಲಘಟ್ಟಡ್ಲ ನಂಗೆ ಕುಟುಂಬಕ್ಕೆ ಬಡದು ಅರ್ನ ಪೊಪ್ಪನ ಲೆಕ್ಕೋಡು ನಂಗೆ 20-25 ಸೆನ್ಸ್ ಜಾಗೇನೆ ದಾನ ರೂಪೋಡು ನಂಗೆ ಕೊರ್ನಾರು ಅವತ್ತಂದೆ ಆಜ್ 7 ತಿಂಗಳು ನಮ್ಮ ಈ ಕಾರ್ಯಕ್ರಮ ಈ ಇಲ್ಲು ಆವಡ್ತಿಂದ ಐಕೆ ಮಸ್ತ್ ಸಹಕಾರ ಮಲ್ತದು ನಮ್ಮೊಟ್ಟಿಗೆ ಪುಗೇಲು ಕೊಡ್ದು ಸಹಕಾರ ಮಲ್ತ ನಾರಾಯಣ ಪೂಜಾರಿ ಅವತ್ತಂದೆ ಅರ್ನ ಇಲ್ಲಿನೇ ನಮ್ಮ ಕುಟುಂಬದ ಇಲ್ಲಕ ಮಲ್ತ ಕೊರ್ದು ಆರೆ ಪ್ರತಿ ಸಂಕ್ರಾಂತಿ ಪ್ರತಿ ಪರ್ವ ಧಾರ್ಮಿಕ ಕಾರ್ಯಕ್ರಮ ಅಂಚನೆ ಪ್ರತಿ ಒಂಜಿ ಹಾಟಿದ ಒಂಜಿ ಕಾರ್ಯಕ್ರಮಲ ಈ ಕುಟುಂಬದ ನೇತೃತ್ವ ನಮ್ಮ ಮನ್ಪುಣ ಕಾಲಘಟ್ಟಡಿ ನಂಗೆ ನಮ್ಮೊಟ್ಟಿಗೆ ಸಹಕಾರ ಮನ್ಪುಣ ಶ್ರೀ ನಾರಾಯಣ ಪೂಜಾರಿ ಕೆದಮಾಡಿ ಅರೆಗಲ ಮಾತೇರ್ನಲ ಪರವಾದ ರಡ್ಡು ಸಮಿತಿದ ಪರವಾದ ಅರೆಗೆ ಗೌರವಪೂರ್ವಕವಾದ ಅರೆಗೆ ಸ್ವಾಗತ ಮಲ್ತಂದುಲ್ಲೆ. ಅವರಿಗೆ ಸುಧೀರ್ ಕೋಟ್ಯನ್ ವೇದಿಕೆ ಹೋದು ಮಾನಾದಿಗೆ ಮಲ್ಪಡ್ತಕ್ಕೆ ಏನಂದ್ರು. ನಮ್ಮ ಕೋಟೆಯ ಕುಟುಂಬಸ್ಥರ ಮಹಿಳಾ ಸಮಿತಿ ಘಟಕದ ಅಧ್ಯಕ್ಷರು ಬರಡುತ್ತಿನ ಆರ ಕಾರ್ಯಕ್ರಮಗಿನಿ ಬರಿಯ ಆರಾಧನ ನಮ್ಮ ಕೋಟೆಯ ಕುಟುಂಬಸ್ಥದ ಪ್ರಧಾನ ಕಾರ್ಯದರ್ಶಿ ಮಹಿಳಾ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ ಹಿತಾಕ್ಷಿ ಕೊಲ್ಯ ವೇದಿಕೆಡುಳ್ಳೇರು ನಮ್ಮ 7 ತಿಂಗಳು ಈ ನಡೆತಿನ ಕೆಲಸ ಕಾರ್ಯಡು ನಮ್ಮೊಟ್ಟಿಗೆ ನಮ್ಮ ಕೈ ಜೋಡಿಸದು ಮಹಿಳಾ ಸಮಿತಿಯ ಮಹಿಳೆಯರನ್ನು ಪೂರ ಒಟ್ಟುಗೂಡಿಸದು ಈ ಒಂಜಿ ಪುಣ್ಯ ಧರ್ಮ ಚಾವಡಿ ಆರ್ಲ ಕಾರಣಕರ್ತರಾದ ಉಳ್ಳೇರು ಅರೇನು ಈ ಕಾರ್ಯಕ್ರಮಗೂ ಭಕ್ತಿಪೂರ್ವಕ ಅಂಚನೆ ಗೌರವಪೂರ್ವಕವಾದ ಅರೇನು ಸ್ವಾಗತ ಮಲ್ತಂದಲ್ಲೆ. ಹಿತಾಕ್ಷಿ ಕೊಲ್ಯ ಮೇರೆಗೆ ಅರಿಣಾಕ್ಷಿ ಕೆದಂಬಾಡಿ ಮಾನಾದಿಗೆ ಮಲ್ಪಡ್ತಕ್ಕೆ ಏನಂದ್ರು. ಇನ್ನಿತ ಈ ಕಾರ್ಯಕ್ರಮ ಬತ್ತನ ಮಾತಾ ಕುಟುಂಬದ ಸದಸ್ಯರು ಅಂಜನೆ ಕುಟುಂಬದ ಪೊದ್ದುವೆರ್ನಕ್ಲು ಅಂಜನೆ ಮಾಧ್ಯಮ ಮಿತ್ರರು ಅಂಜನೆ ಮಾತೆರೆಗಳ ಸ್ವಾಗತ ಮಲ್ತಂದು ಈ ಕಾರ್ಯಕ್ರಮ ನಮ್ಮ ದಿನೇಕೃಷ್ಣ ತಂತ್ರಿ ವರ್ಕಾಡಿ ಮೇರೆ ದೀಪ ಪ್ರಜ್ವಲನೆ ಮಾಡ್ಕೊಡ್ತೀನಿ ಆಂಡ ಒಂತ ಸಮಯಾವಕಾಶ ಅರೆಗೆ ಕರಿವು ನಡೆದವರು ಆರು ಪನಿ ಲೇಟಾದ ಬರ್ಪೇರಿ ಐನೇ ದೀಪ ಪ್ರಜ್ವಲನೆ ಕಾರ್ಯಕ್ರಮನ ನಮ್ಮ ವೇದಿಕೆ ಇತ್ತನಾಗಲ ದೀಪ ಪ್ರಜ್ವಲನೆ ಮಂತದೆ ಈ ಕಾರ್ಯಕ್ರಮನು ದೀಪ ಪ್ರವಚನ ಮನ್ಪೋಡು ಬಂದು ಕೇಳೋದು ಇತ್ತೆ ಗಣ್ಯರು ದೀಪ ಪ್ರಜ್ವಲನೆಗೆ ಸಹಕಾರ ಕೊಡ್ತು ಈ ಒಂದು ಲೇಸಿನ ಪುರ್ಲು ಮತ್ತು ಕೊಡು ಬಂದು ಕೇಳೋದು. ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ ಪರಬ್ರಹ್ಮ ದೀಪಜ್ಯೋತಿರ್ಜನಾರ್ದನಃ ದೀಪಜ್ಯೋತಿರ್ ಪರಬ್ರಹ್ಮ ದೀಪಜ್ಯೋತಿರ್ಜನಾರ್ದನಃ ದೀಪೋ ಹರತು ಮೇ ಪಾಪಂ
सन्ध्यादीपनमोऽस्तु ते ओ दीप ब्रह्मरूपस्त्वं ज्योतिषां प्रभुरव्ययः ओ दीप ब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च पतिं स्वच्छां हि मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् यस्य तिष्ठे गृहे दीपः तस्य नास्ति दरिद्रता कुरु त्वं कल्याणम् आरोग्यं धनसम्पदा ಗಣ್ಯಾತಿ ಗಣ್ಯರಿಗೆ ಉಡಾದಿಂಜಿ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದುಲ್ಲ ಇನ್ನಿತ ಮುಖ್ಯ ಅತಿಥಿಯಾದ ಬೈದಿನ ನರಿಂಗಾಣದ ಕಂಬಳ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಖೇಬಿಲ್ಯದ ಜುಮಾದಿ ಬಂಟೇರ ದೇವಸ್ಥಾನದ ವ್ಯವಸ್ಥಾಪಕರು ಅಂಚನೆ ಆರು ಇಯೊಂಜಿ ಲೇಸುಡು ಆಯ್ನಾತು ಬೇಗ ಬೇತೆ ಕಾರ್ಯಕ್ರಮಕ್ಕೆ ಪೋಪುನ ವಿಶೇಷತೆ ನೀಡದವರ ಒಂತೆ ವೇದಿಕೆಯನ್ನು ಬಿಡ್ದು ನಮ್ಮ ಬತ್ತಿರನೇ ನಂಗೆ ಮಾಮಲ್ಲ ಪುಣ್ಯ ಈ ವೇದಿಕೆಯನ್ನು ಪುರುಳು ಮಾತು ಕೊಡ್ತಾರೆ ಅರ್ನ ಬಾಯಿಟ್ರಟ್ಟು ಪಾತಿರನ್ನು ಕೇಂದ್ರಂಚಿನ ಭಾಗ್ಯ ನಂಗೆ ಈ ಪೋರ್ತೂರು ಕೇಂದ್ರ ತಿಕ್ಕು ನಾವು ಸಂತೋಷ ಮಾತರಿಗೆಲ್ಲ ನಮಸ್ಕಾರ. ಕರ್ನಾಟಕ ಬಿಡ್ದು ಕೇರಳಕ್ಕೆ ಬತ್ತಿನಿಂದು ರಡ್ನೆ ಒಂಜೆಂಕಲ ಕೃಷ್ಣನ್ನೆಲೆತ್ತೇರು ಮರಣಿ ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶಗ್ ಇನಿ ಕೆದುಮಾಡಿ ಕೋಟ್ಯಾನ್ ಕುಟುಂಬಸ್ಥರೇ ನಾನು ರಡ್ನೆವಾದ ಆಹ್ವಾನ ಮಲ್ತೇರು. ವಿಶೇಷವಾದ ಎಂಕ್ ದಾದನ್ ಗೊತ್ತುಜ್ಜಿ ಎಂಕಲ ಈ ಕುಟುಂಬಸ್ಥರಿಗೆಲ್ಲ ದಾದ ಋಣಾನ ಸಂಬಂಧ ಅಂದ್ ಬಂಡ ಎನ್ನ ಊರುಡು ನಡುಪು ನಂಚಿನ ಕೆಬಿಲ ಧೂಮಾವತಿ ಬಂಟಪಕ ಮಲರಾಯ ಜುಮಾದಿ ಬಂಟನ ದೈವಸ್ಥಾನದ ಒಂಜಿ ಪ್ರಧಾನ ಶಾಖೆ ಕೆತ್ತುಮಾಡಿ ಕುಟುಂಬಸ್ಥರು ಬಣ್ಣ ಜುಮಾದಿ ಬಂಟನ ಪ್ರಧಾನ ಶಾಖೆ ಅವು ನಾಗಗ ಬಕ್ಕ ದೈವಗ ಇನ್ನು ಬೇತೆ ಬೇತೆ ಕಾರಣ ನಡೆದಾದ್ರ ಅಲ್ಪ ಮಸ್ತ್ ಐಟ್ ಮುಟ್ಟ ಬುರುದು ಮಲ್ಪನಂಚಿನ ಶಕ್ತಿ ತಿಕ್ಕೀಜಿಂಡಲ್ಲ ಆದ್ಯತೆ ಕೊರದು ಹಾಕ್ಲೇನ ಅಲ್ಪ ಕೂಡುವಿಕೆ ಆಯ್ತು ಒಟ್ಟಿಗೆ ಅಲ್ತ ದೈವದ ಪೂಜಾರಿ ಆದ ಕೆಲಸ ಮಲ್ಪನ ಅವು ಈ ಕೆದ್ಮಾಡಿ ಕುಟುಂಬಸ್ಥರನ್ನ ಒಂಜಿ ಕೊಡಿ ಒಟ್ಟುಡು ಆಯ್ತು ಒಟ್ಟಿಗೆ ಎಂಚಿನ ದಂಡ ಎಂಕಲ್ನ ಎನ್ನ ಪೊಪ್ಪನ ಊರುಡು ರಾಮಕೃಷ್ಣ ಭಟ್ಟೋರಿಪ್ಪುಣಿ ಎನ್ನ ತೀರ್ಥ ರೂಪೇರ್ನ ಊರುಡು ರಾಮಕೃಷ್ಣ ಭಟ್ಟೋರಿಪ್ಪುಣಿ ರಾಮಕೃಷ್ಣ ಭಟ್ಟೋರಿ ಕೆಬಿಲಗಿಲ ಸಂಬಂಧ ಪಟ್ಟೋರಿ ಡಾಪನ ಕಾರ್ಯಕ್ರಮಕ್ಕೆ ಎಂಕಲ್ನೊಟ್ಟಿಗೆ ಅವಿನಾಭಾವ ಸಂಬಂಧ ಈ ಎಂಕಲ್ನ ಈ ಸಂಬಂಧದೊಟ್ಟಿಗೆ ಯಾನು ಬತ್ತದ ನರಿಂಗಾನದ ಕಮಲದ ಒಂಜಿ ಕಾರ್ಯಾಧ್ಯಕ್ಷರಾದ ಇಂಕೊಂಜಿ ಅವಕಾಶ ತಿಕ್ಕಂಡು ಐಡ್ದಾದು ಮಸ್ತ್ ಈ ಭಾಗದ ಎಡ್ಡೆ ಜನಕಲ್ನ ಗುರ್ತಾಂಡ್ ಕೃಷ್ಣಣ್ಣ ಎಡ್ಡೆ ಜನಕಲ್ನ ಗುರ್ತಾನಾಗ ಜನಕಲ್ದ ಬಂಧುತ್ವ ಬೊಕ್ಕ ಭಾತೃತ್ವ ಇನಿ ಕೋಟ್ಯಾನ್ ಕುಟುಂಬಸ್ಥರ ಎನನಲ್ಲಿ ಎಪ್ಪೊಡುಂದಾಂಡ ಯಾನ ಹಿಂದೂ ಆದಿತ್ತನಲ್ಲ ಯಾನ ಈ ಜಾತಿಗೆ ಸಂಬಂಧಪಟ್ಟ ವ್ಯಕ್ತಿ ಹತ್ತಂಡಲ್ಲ ಇನ್ನು ಏತು ಮಲ್ಲ ಒಂಜಿ ಅವಿನಾಭಾವ ಸಂಬಂಧ ಈ ಅವಿನಾಭಾವ ಸಂಬಂಧ ಇತ್ತಿನ ಹಿಡಿದಾದ್ರ ಇನ್ನು ಮಾತ ಇಂಚಿನ ಕಾರ್ಯಕ್ರಮ ಮಲ್ಪನಾಗ ನಮ್ಮ ಮಾತ ಕೂಡುವಿಕೆಡು ನಡಪೆರಾಪುಂಡು ಅವು ಈ ವೇದಿಕೆ ಸಾಕ್ಷಿ ಇನ್ ಪಂಡ ತಪ್ಪವ ಅಂದು ಕೆಲವು ಸರ್ತಿ ದಾದಾಪನ ಬಂಡಾಗ ಸಂಘಟನೆ ಬೊಕ್ಕ ಧರ್ಮದ ಚೌಕಟ್ಟು ಅತ್ತನ ಜಾತಿ ಸಂಘಟನೆ ನಡಪನಾಗ ಒಂದು ಮಾತ ದೂರ ಆಪುಂಡು ಒಂದು ಓಡೆ ಈ ಸಂದುನೊಂದು ಬಂಡ ನಮ್ಮನ ಇನಿತ ವೇದಿಕೆ ಅತ್ತನ ಎನ್ನ ಕೂಡುವಿಕೆ ನಮ್ಮ ಮಾತೆಲ್ಲ ನಮ್ಮ ನಂಚಿನ ಬ್ರಹ್ಮಗುರು ನಾರಾಯಣ ಗುರುಕುಲಿಗೆ ಸಂದುನೊಂದು ಬಂಡಲ ತಪ್ಪ ಒಂದು ಯಾನ ಮುಖಸ್ತುತಿಗೆ ಬಾತವ್ರನ್ನ ಎತ್ತು ಕೃಷ್ಣನಾಗಲ ಗೊತ್ತುಂಡು ರಾಮಕೃಷ್ಣನಾಗಲ ಗೊತ್ತುಂಡು ರಾಜಕೀಯವಾದ ಬೇತೆ ಬೇತೆ ಪಕ್ಷಡಿತ್ತುಂಡಲ್ಲ ಯಾನ ಸಂದರ್ಭ ಬೊಕ್ಕ ಸಮಯಕ್ಕೆ ಸರಿಯಾದು ಎನ್ನತನೂ ಬೊಕ್ಕರಿಯ ಮಾರಂದೆ ಎನ್ನ ಧರ್ಮದ ಬಗ್ಗೆ ಬೊಕ್ಕರಿಗೆ ಬುಡುಕೊಡೋದೆ ಮಾತಾ ಜಾತಿ ಧರ್ಮದ ಕಲೆಯನ್ನು ಒಟ್ಟಿಗೆ ಪ್ರೀತಿ ಪೋಪುನ ಎನ್ನ ಆದ್ಯ ಕರ್ತವ್ಯ ಏಪ ಜನಕಲ ಮಧ್ಯೆ ಉಪ್ಪುಡ
ಜನಸಾಮಾನ್ಯರನ್ನು ಪ್ರೀತಿ ಮಲ್ಪೋಡು. ಜಾತಿ ಬಾಂಧವ್ಯ ಅದು ಉಪ್ಪೆರ ಬಲ್ಲಿ ಜಾತಿ ಪ್ರೇಮ ಒಪ್ಪೋಡು, ಧರ್ಮ ಪ್ರೇಮ ಒಪ್ಪೋಡು. ಸಾರ್ವಜನಿಕ ಜಾಗೆ ಪೋನಗ ಮಾತ ಜಾತಿ ಧರ್ಮದಕ್ಕಲು ಒಂಜಿ ಪನ್ಪಿನೇನು ನಮಕ್ ಭಾರಿ ಆತ ಸಂದೇಶ ಕೊರ್ನಕ ಹಿರಿಯರ್ ನಕುಲೇರು. ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಲೆಕ್ಕಂಚಿನ ಒಂಜಿ ವ್ಯಕ್ತಿ ಇನಿ ಮಲ್ಲ ಒಂಜಿ ದೇಶಾದ್ಯಂತ ನಮ್ಮ ಪರ ಜಾತಿ ಪರ ಧರ್ಮದಕ್ಲೆ ಪರ ದೇಶದಕ್ಲೆ ಒಂದು ಆದರ್ಶವೈನ ವ್ಯಕ್ತಿ ಈ ನಮ್ಮ ಭೂಮಿಡ ಪುಟ್ಟೋಡು ದಂಡ ನಮ್ಮ ಮತ್ತ ಪುಣ್ಯ ಬಂತೇರು ಅಂಚಾದುಪ್ಪನಾಗ ಯಾನ ಹೆಚ್ಚ ಪಾತ್ರ ಪೋಪುಜಿ ಇನಿ ಕೃಷ್ಣಣ್ಣನಾಥ ಹೆಂಗೆ ಗೊತ್ತುಜಿ. ಕೃಷ್ಣಣ್ಣೆ ದೈವ ದೇವೇರು ಜಾತಿ ಧರ್ಮ ಬೊಕ್ಕ ಹಿಂದೂ ಧರ್ಮದ ನಡವಳಿಕೆ నేను ಮಾತ ಪರೋಡದಂಡ ಒಂಜಿ 2 ಗಂಟೆ ಒಂಜಿ ನಿರಂತರ ಪಾತ್ರ ನಚ್ಚಿನ ಚಾಕೆ ಚೆಕ್ಕೆತ್ತೆ ಬಿತ್ತಿನ ವ್ಯಕ್ತಿ ಯಾನೆ ಧಾರ್ಮಿಕ ಭಾಷಣ ಮಲ್ಪನಕಲೆಲ್ಲ ಪನ್ಪಿನಿ ನಮ್ಮ ಧರ್ಮಗೂ ಗೌರವ ಕೊರ್ದು ಮಾತಾ ಧರ್ಮದಕ್ಲೇನು ಪತ್ತೊಂದು ಪೋಪು ನಂಚಿನ ಒಂಜಿ ಸಂದೇಶ ಕೊರ್ನಾಗ ನಮ್ಮ ಧರ್ಮಕ್ಕೆ ಭಾರಿ ಆತ ಗೌರವ ತಿಕ್ಕೊಂಡು ಏಪ ನಮ್ಮ ಧರ್ಮದೊಟ್ಟಿಗೆ ಇತರ ಧರ್ಮದಕ್ಲೇನು ಸಂಘರ್ಷ ಮಲ್ಪೆರ ಪೋನಾಗ ಅಲ್ಪ ನಮ್ಮನ್ನ ಯುವಕರನ್ನ ಮನಸ್ಥಿತಿ ಬಾರಿ ಬೇತೆ ಬೇತೆ ಕಡೆಗೆ ಹೋಯ್ಪುಂಡು ಒಂಜಿ ಇಲ್ಲಲು ಶ್ರದ್ಧೆ ದಪ್ಪೆನಕ್ಲು ಮಸ್ತ್ ಜನ ಒಳ್ಳೆರು. ಈ ಜೋಕ್ಲೆ ಗೆಡ್ಡೆ ಸಂಸ್ಕಾರ ಬೊಕ್ಕ ವಿದ್ಯೆ ಬೊಕ್ಕ ಬುದ್ಧಿ ಸಂಸ್ಕಾರ ಬಂಡದಾದ ನಮ್ಮ ಇಲ್ಲದಕ್ಲೆಗೆ ಮಾತ್ರ ನಮ್ಮ ಸಂಸ್ಕಾರದ ಬದುಕು ನೆತ್ತು ಒಂಜಿ ಧರ್ಮಗೂ ಸೀಮಿತವಾದ ಬದುಕುನಲ್ಲ ಧರ್ಮತ್ತು ಮಾತ ನಮ್ಮ ಧರ್ಮಗೂ ಏತು ಗೌರವ ಕೊರ್ದು ನಮ್ಮ ಅಪ್ಪೆಮ್ಮಗೆ ಏತು ಗೌರವ ಕೊರ್ದು ಸಾರ್ವಜನಿಕ ಇತ್ತನಕ್ಲೆ ಪೂರ ಗೌರವ ಕೊರ್ಪುಂಡೇ ನಮ್ಮ ಧರ್ಮದ ಮೂಲತತ್ವ ಅಂದ್ಪಂಡ ತಪ್ಪ ಒಂದು ಅಂಚಾದುಪ್ನಾಗ ಇಂಚಿನ ಮಾತ ವಿವೇಕ ಇತ್ತಿನಂಚಿನ ವಿಚಾರವನ್ನು ನಮ್ಮ ಮಲ್ಪೋಡು ಇನಿ ಧಾರ್ಮಿಕ ಸಭೆ ದಾಯಿಗೆ ಮಲ್ಪುಣಿ ಬಣ್ಣಾಗ ಧಾರ್ಮಿಕವಾದ ಪಾತೆರೆ ಕೆಲವರಿಗೆ ದಿಂಜ ಗೊತ್ತುಂಡು ಓದುವುದು ಶಾಸ್ತ್ರ ಇಕ್ಕುದು ಗಾಲ ಇರಬಲ್ಲಿ ವೇದಿಕೆ ಪನ್ಪಿನ ವರಿಯಾಗ ಪಾತೆರೆ ಕೊರ್ನಾಗ ಅವ ಸುಲಭದ ವಿಚಾರ ಅತ್ತು ಆಯ್ ನನ್ನೊಂತಿಕಡೆ ಪೋದು ದಾದ ಮಲ್ಪೆ ಸಮಾಜದೊಟ್ಟಿಗೆ ದಾದ ಮಲ್ಪೆ ಪನ್ಪನ ವಿಚಾರ ನಮ್ಮ ದುಮ್ಮು ತರಟಿದ್ದು ಬೊಕ್ಕೊರೆಯ ಬೋಧನೆ ಮಲ್ಪೋಡು ಒಂದು ದುಮ್ಮದಕ್ಕಲ್ಲಿ ಪನ್ಪೇರು ಆಯ್ನ ಇಲ್ಲಲ್ಲಿ ಕೋರಿಯೋಕು ನಾಯ ಗೊತ್ತು ಜೀನ್ ಇತರರಿಗೆ ಬುದ್ಧಿ ಪನ್ಪಡಿದ್ದು ಹೆಚ್ಚ ನಮ್ಮ ಮಕ್ಕಳೇ ನಮ್ಮ ಬುದ್ಧಿ ಪಂಡದು ನಮ್ಮ ಮಕ್ಕಳೇ ಸಮಾಜದ ಮುಖ್ಯ ವಾಹಿನಿ ಕೊರ್ಪುಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದು ಏನೇ ದೈವದ ನೆಲೆಕಟ್ಟು ಭೂತದ ನೆಲೆಕಟ್ಟು ಎಂಚಿನ ಅಂತ ಪಂಡ ಬಾರಿ ಬಾತಿ ವಿಚಾರಗಳು ನಾವು ಕೃಷ್ಣಣ್ಣೆ ಪಾತೆರರು ಅಂಡ ದೊಮ್ಮದಕ್ಕಲ್ಲಿ ಪನ್ಪೇರು ಇಂದು ಧರ್ಮತ್ತು ಮರೆಯ ಅವು ನಿನ್ನ ಆ ದೈವತು ಆ ನಿನ್ನ ದೇವರತು ಆ ಮಾಗನದ ದೇವರತು ವೇರು ದೈವತು ವೇರು ಒಂದು ಧರ್ಮತ್ತು ಒಂದು ಬನ್ನುತ್ತೇವೆ ಧರ್ಮ ಎಂಚಂದು ಪಣ್ಣ ஒரு ಹಿರಿಯಾಯೇ ನಡತು ಪೋನಾಗ ಇತ್ತೆ ಪುಣಿಟಿಯರ್ ನಡಪುನ ಕ್ಲಿಜ್ಜೇರು ದುಮ್ಮತ ಪುಣಿಟಿ ನಡಪುನ ಕಾಲಡ ಮೆರ್ಲೆಕ್ಕಂತ ಪ್ರಾಯದಕ್ಕೆ ಯಜಮಂಟ್ಲೆಕ್ಕಂತ ಪ್ರಾಯದಕ್ಕಲ್ಲಿ ಬಂದಾಗ ಒಂಜಿ ಕಾರ ತೀರ್ಥದ ನಡಪುನ ಅವು ಧರ್ಮ ಒಂದು ಮಾತ ಧರ್ಮದ ಸಂಕೇತ ಇನಿ ಧರ್ಮ ಪತ್ತೊಂದು ಎಂಕೆಲ್ಲೆಕ್ಕಂದಕ್ಕಲು ರಾಜ್ಯಕ್ಕೆ ದಕ್ಕಲು ಧರ್ಮನ ಪತ್ತೊಂದು ಪೋದು ರಾಜ್ಯಕ್ಕೆ ಮಲ್ತದು ಧರ್ಮದ ಗೌರವನ ದೆಪ್ಪುನಿ ರಾಜಕೀಯದ ಗೌರವನ ದೆಪ್ಪುನಿ ಮಾನವೀಯತೆದ ಗೌರವನ ದೆಪ್ಪುನಿ ಬಂಧತ್ವದ ಗೌರವನ ದೆತ್ತುನಿ ಭಾತೃತ್ವದ ಗೌರವನ ದೆಪ್ಪುನಂಚಿನ ವ್ಯವಸ್ಥೆಯಲ್ಲಿ ಸಮಾಜ ನಡುತ್ತೊಂದುಂಡು ಕೃಷ್ಣಣ್ಣ ಯಾನ್ ಏಪಲ ಸಮಾಜ ಒಟ್ಟಿಗೆ ಪೋಡು ಏನೇ ರಾಮಕೃಷ್ಣರು ಎಂಕಲ್ಡ ಎಡ್ಡೆ ಸಂಬಂಧ ಇತ್ತಿನೆಟ್ಟು ಅಣ್ಣ ಯಾನ್ ಇರೇನಂಜಲ್ಪ ಪುದರ್ ಪಾಡ್ದ ಇರು ಬರೋಡು ಬಣ್ಣ ಅವು ಎಂಕಲ ಸಂಬಂಧ ಎಂಕಲಾಗಿಲ್ಲ ಅಕ್ಲೆಗಿಲ್ಲ ಅವಿನಾಭಾವ ಸಂಬಂಧ ಎಂಕಲ ಪಟ್ಟೋರಿ ಮನೆತನಗಿಲ್ಲ ಅಕ್ಲನ ತೀರ್ಥರೂಪರಿಗಿಲ್ಲ ಇತ್ತಿನಂಚಿನ ಅವಿನಾಭಾವ ಸಂಬಂಧ ಈ ಸಂಬಂಧದ ಜೊತೆ ನಮ್ಮ ಬದುಕೊಡು ದೈವ ಸಾನ್ನಿಧ್ಯ ದೇವ ಸಾನ್ನಿಧ್ಯ ಒಂದು ಮಾತ ತಿಕ್ಕುನಿ ಏರೆಗು ದೈವ ಸಾನ್ನಿಧ್ಯ ದೇವ ಸಾನ್ನಿಧ್ಯ ತಿಕ್ಕುನಿ ಧರ್ಮಾಚರಣೆ ಧರ್ಮದ ಪ್ರಕಾರ ನಡತನಾಗಿ ದೈವ ಕೈ ಬತ್ತುಂಡು ದೇವರ ಕೈ ಬತ್ತುಂಡು ಏನೇ ಉದ್ಯಮಿಲು ಆತನ ಕುಟುಂಬಸ್ಥರು ಈ 7 ತಿಂಗಳು 8 ತಿಂಗಳು ಮಲ್ಪೋಡು ನಂಡ ದೈವದ ಪ್ರೇರೇಪಣೆ ಆಕಲಾಗಿನಿ ಬದುಕೇರ ಅವಕಾಶ ಕೊರ್ನೆಡು ಎಂಕೆಲ್ಲ ಕುಟುಂಬದಕ್ಕೆಲ್ಲ ಕೆದು ಮಾಡಿ ಕುಟುಂಬಸ್ಥರು ಪನ್ಪುನ ಎಂಕೆಲ್ಲ ದೈವದ ನುಡಿಕಟ್ಟಡು ಗೊತ್ತಾಪುಂಡು ಎಂಕೆಲ್ಲ ಕೆಬಿಲೆದ ದೈವದ ನೇಮ ಅನಾಗ ಈ ಕುಟುಂಬಸ್ಥರಿಗೆ ಪ್ರಧಾನವೈನ ಒಂಜಿ ಅವಕಾಶ ಉಂಡು ಅಲ್ಪ ಅಂಚ ದೈವ ಬೊಕ್ಕ ದೇವೇರು ನಮ್ಮನ್ನು ನಡಪುಡಾರೆ ಗೆಡ್ಡೆ ಒಂಜಿ
ಒಂಜಿ ಸಾನ್ನಿಧ್ಯ ಎತ್ತಿನ ಜಾಗೆಡ್ ನಮ್ಮ ಪುಟ್ಟದು ಸಾನ್ನಿಧ್ಯಕ್ಕೆ ತಕ್ಕ ಬದುಕುದು ಜನಕಲೊಟ್ಟಿಗೆ ಬದುಕುನೇ ದೈವ ಬೊಕ್ಕ ದೇವರೇ ಕೊರ್ಪುನಂಚಿನ ಒಂಜಿ ಗೌರವ ಇನಿ ಈ ಕಾಲಡ್ ಗೊತ್ತುಂಡು ಕೃಷ್ಣಣ್ಣಗ ಇನಿ ದೈವಲಿಗೆ ಜಾಸ್ತಿ ದೈವ ಇನಿಡ್ದು ಕಾಂಡಿಡ್ದು ಬಯ್ಯವ ಕೊರ್ಪುನಂಚಿನ ಶಕ್ತಿ ಇಪ್ಪುಂಡು ದೈವಡ ದೇವರಡ ಅಂಚೆತ್ತು ನೂದು ಸರ್ತಿ ಮುಂಡು ಬುರ್ನಲ ಆಯ್ ಪಕ್ಕಗೆ ಅಸ್ತುಂದು ಪನ್ಪುಜೆ ಕೆಲವರು ಗೊತ್ತುಂಡು ಯಾನೆ ಪ್ರತಿ ಸೋಮವಾರಲ್ಲ ಪೋಪೆ ಮಾರಾಯ ಎನ್ನ ಗ್ರಾಚಾರನೇ ಬುಡ್ಪುಜಿನ್ ಅವು ಗ್ರಾಚಾರ ಬುಡ್ಜಿನಲ್ಲ ಗ್ರಾಚಾರನ ತಪ್ಪುನಂಚಿನ ವ್ಯವಸ್ಥೆ ಮಲ್ಪುಂಡು ಕಣ್ಣುಗು ತುಯ್ಜಿನಲ್ಲ ನಮ್ಮನ್ನ ಮಾತ ಗ್ರಾಚಾರ ತಪ್ಪಾದು ಅವು ಐಕ್ ಯಾನೊಂದು ನಿದರ್ಶನ ಕಮಲ ಮುಗಿತು ಇಲ್ಲಡೆ ಪೋನಾಗ ರವಿಯನ್ನ ಗೊತ್ತುಂಡು ಏನು ಎಂಚಿನೇ ಆವಡುತ್ತನು ಅವು ಎನ್ನ ದೈವ ಬೊಕ್ಕ ದೇವರನ್ನ ಕಾತೇರು ಅಂಚದುಪ್ಪನಾಗ ನಮ್ಮ ದೈವ ದೇವರ ಮಿತ್ತಿಗೆ ನಂಬಿಕೆ ದೀದು ನಮ್ಮ ಬದುಕಿನಾಗ ಬದುಕಡು ಮಾತೆರೆಗಳ ಅಡೆತಡೆ ಬರ್ಪುಂಡು ಕಷ್ಟ ಬರ್ಪುಂಡು ಸುಖ ಬರ್ಪುಂಡು ಮಾತೆಲ್ಲ ಬರ್ಪುಂಡು ಅವು ಬನ್ನಾಗ ನಮ್ಮ ಮಾತ ದೈವ ದೇವರನ್ನ ಮಿತ್ತು ದೀದು ಬಿಡು ರತ್ತಂದೆ ದೈವದ ಮಿತ್ತು ಕೋಪ ಮಲ್ಪೆರ ಬಲ್ಲಿ ಆಯ್ತ ಮಿತ್ತು ವೈರಾಗ್ಯ ತೊಂಡ್ರ ಬಲ್ಲಿ ಇಂಚ ಮಾತ ಉಪ್ಪುನಾಗ ಏನೇ ಮಲ್ಲ ಕುಟುಂಬ ಅದುಪ್ಪು ಒಂಜಿ 600-700 ಜನ ಇತ್ತಿನ ಕುಟುಂಬ ಅಂತ ತೋಜು ನಂಗೆ ಕೆದುಂಬಾಡಿ ಕುಟುಂಬ ಮಲ್ಲ ಕುಟುಂಬ ಇನಿ ಮಲ್ಲ ಹಿರಿಯರನ್ನ ವೇದಿಕೆ ಒಂಜಿ ವೇದಿಕೆ ಮಲ್ತದು ಅರೆ ಕೋರ್ಪುನ ಒಂಜಿ ಗೌರವ ಮೂಲ ಒಂಜಿ ಕುಟುಂಬದ ಯಜಮಾನಿಯ ಕೋರ್ಪುನ ಗೌರವನ ವೇದಿಕೆ ಮುಖಾಂತರ ಕೊಡ್ತಾರೆ ಅಂಚ ಅದುಪ್ಪನಾಗ ನಿಖಲೆಗೆ ಮಾತ ಈ ಕುಟುಂಬಸ್ಥರಿಗೆ ಮಾತ ಎಡ್ಡೆ ತಿಕ್ಕಡು ಈ ಎಡ್ಡೆಡು ನಿಖಲಿಕ್ಕಿಲ್ಲ ಎಲ್ಲೆ ಜೋಕ್ಲೆಗೆ ಮಲ್ಲ ಜೋಕ್ಲೆಗೆ ಮದಿಮ್ಯಾಪಿನಕ್ಲೆಗೆ ಭವಿಷ್ಯತ್ತಿನಕ್ಲೆ ಮಾತ ದೈವ ಸಾನ್ನಿಧ್ಯ ಅವಡು ಏಪ ಬ್ರಹ್ಮಕಲಶ ಬಕ್ಕ ದೈವರನ್ನ ಮಿತ್ತ ಜಾಗ ಹಿಡ್ಕೊಂಡು ದಿನಗ ನಮ್ಮ ನಮ್ಮಿನ ಶಕ್ತಿಲು ನಂಗೆ ಬಾರಿ ಹಿಂಬು ಕೊರ್ದು ನಮ್ಮನ್ನು ಮುಂದೋಡಿಸೋ ಪೋಪುನ ಅಂಚಿನ ವ್ಯವಸ್ಥೆ ಅಂಚ ಅದುಪ್ಪನಾಗ ಶ್ರದ್ಧದ ಅಪ್ಪೆನಕಲು ಮಾತ ಬೈದರು ನಿಖಲಿಕ್ಲಿಕ್ಕಿಲ್ಲ ಜೋಕ್ಲೆಗೆ ಎಡ್ಡೆ ವಿದ್ಯೆ ಕೊರ್ಲೆ ಬುದ್ಧಿ ಕೊರ್ಪಲೆ ಸಂಸ್ಕಾರ ಕೊರ್ಪಲೆ ಸಂಸ್ಕಾರದ ಒಟ್ಟಿಗೆ ಬಾಕಿ ಜನಗಳನ್ನ ಪರಿಚಯ ಮಲ್ಪಲೆ ಬಾಕಿ ಜನಗಳ ವ್ಯಕ್ತಿನ ಮಾತ ಈ ಸಮಾಜಡು ಈ ಭೂಮಿಡು ಪುಟ್ಟಿನಕ್ಲೆ ಪೂರ ಶಾಶ್ವತವೈನ ಭೂಮಿಡು ತಿಕ್ಕುನಂಚಿನ ಒವೇ ಒಂಜಿ ಸೊತ್ತು ಒವೇ ಒಂಜಿ ಗಾಳಿ ಆವಡು ಆ ನೀರು ಆವಡು ಅತ್ತಂದಂಡ ನಮ್ಮ ಮಲ್ಪನ ಉದ್ಯೋಗ ಆವಡು ಅತ್ತನ ಒಂಜಿ ಫಲಪೈರು ನಡ್ಪುಂಡ ಆಯ್ತು ವಾ ಜಾತಿ ಧರ್ಮದಾಗಿಲ ವ್ಯತ್ಯಾಸ ಕೊರ್ದು ಫಲ ಕೊರ್ಪುಜಿ ಇನಿ ಒಂಜಿ ನಮ್ಮ ಪೆತ್ತ ತಾಂಕಿ ಅಂದಂಡ ಅವು ಕ್ರಿಶ್ಚಿಯನ್ ಇಲ್ಲಲ್ಲ ಒಂಜೆ ಮುಸ್ಲಿಂ ಇಲ್ಲಲ್ಲ ಒಂಜೆ ಹಿಂದೂ ಇಲ್ಲಲ್ಲ ಒಂಜೆ ಕೊರ್ಪುನಿ ಪೇರು ಮಾತ್ರ ನಮ್ಮ ಪೆತ್ತದ ಗುಣ ಯಾರಲ್ಲಿ ಪೇರ್ದ ಗುಣ ಅವಡು ಪೇರ್ದ ಗುಣ ಅನ್ನಗ ಪೇರು ಮಾತ ಜಾತಿ ಧರ್ಮ ಮಾತ ಕಷ್ಟ ಸುಖ ತಕ್ಲೆಗೆ ಇನ್ನು ಪುಟ್ಟಿನ ಬಾಲೆಗೆ ಒಂಜು ವೇಳೆ ಅಪ್ಪ ಇಜ್ಜಿಂದ ಅಂಡಲ್ಲ ಪೆತ್ತದ ಪೇರೇ ಕೊರ್ದು ಆ ಬಾಲೆಯನ್ನು ಬದುಕೋನಂಚಿನ ವ್ಯವಸ್ಥೆ ತಿನ್ನಿ ಇನ್ನು ಬೇತೆ ಬೇತೆ ವಿಚಾರಗಳು ಬತ್ತಿತ್ತಂಡಲ್ಲ ಆ ಕಾಲ ಅಂದ ಕಾಲಗೆ ಪೂರ ಪೆತ್ತದ ಪೇರು ಕೊರ್ದು ಅಂಜ ನಮ್ಮ ಮನಸ್ಸು ಪೂರ ಪೆತ್ತದ ಪೇರ್ದ ಮನಸ್ಸು ಅವಳು ಪೆತ್ತದ ಪೇರ್ದ ಮನಸ್ಸು ಅನಗ ಈ ಸಂಘಟನೆ ಈ ದುರ್ಘಟನೆ ಮತೀಯ ಸಂಘರ್ಷ ಇಂದು ಮಾತ ಪೋಪುಂಡು ಇಂದು ನಮ್ಮ ಒಂತೆ ಜನದ ನಮ್ಮ ಕಲ್ಪೋಡು ಒಂತೆ ಜನ ನಮ್ಮ ಯಾನ ಬೊಕ್ಕರಿಯಾಗ ತಿದ್ದಿಂಡ ಯಾನ ತಿದ್ದಿಂದಂಡ ಬೊಕ್ಕರಿಯಾಗಿ ತಿದ್ದಿರ ಅವಕಾಶ ಆಪುಂಡು ಅಂಚಾದುಪ್ಪನಾಗ ವೇದಿಕೆ ಪನ್ಪುನಾತು ಸುಲಭದ ವಿಚಾರ ಒಂಜಿ ಬಿರಲ್ ಇಂಚ ತೊಚ್ಪಂಡ 4 ಬಿರಲ್ ಎನ್ನನ್ನು ಪರೀಕ್ಷೆ ಮಲ್ತೊಂದು ಉಪ್ಪುಂಡು ಈ ಎಂಚ ಮಾರಾಯ ಜನ ಅಂತ ಮುಖಸ್ತುತಿಗೆ ಅತ್ತಂದಂಡ ಪಾತ್ರೆ ಗೊತ್ತುಂಡು ಅತ್ತಂದಂಡ ಗೊತ್ತುಂಡು ಬಂಡದು ಬೌದ್ಧ ಪಾತ್ರದ ಎಲ್ಲ ಬೊಕ್ಕ ಸಮಾಜದ ಅತ್ತನ ವೇದಿಕೆ ತಿರ್ಜತ್ತು ಪೋನಾಗ ಆಯೆ ಇಂಚಿನ ಬಾರಿ ಮಲ್ಲ ಪಾತ್ರೆಯನ್ನ ಅಂಡಲ ಶರ್ತಬದ್ಧವಾದ ಪಾತ್ರೋಡು ತೂಕ ಇತ್ತಿನ ಪಾತ್ರೆಯನ್ನು ಪಾತ್ರೋಡು ಅವು 2 ಶಬ್ದ ಆವಡು ಮೋಜಿ ಶಬ್ದ ಆವಡು 4 ಶಬ್ದ ಆವಡು ಎನ್ನ ಈತೆ ಮನವಿ ನಮ್ಮ ಧರ್ಮಗೂ ಚ್ಯುತಿ ಬರನ ಲೆಕ್ಕ ತೂಕ ಇತರ ಧರ್ಮನು ನಮ್ಮ ಧರ್ಮದೊಟ್ಟಿಗೆ ಕೈಪತ್ತು ನಡುಪ ಒಂದು ಪೋಪನಂಚಿನ ವ್ಯವಸ್ಥೆ ಮಲ್ಪುಗ ಒಂದುವೆ ಬಂಧುತ್ವ ಬೊಕ್ಕ ಭಾತೃತ್ವ ನಮ್ಮ ಧರ್ಮಗ ಕೃಷ್ಣನ ಬಾರಿ ಆತ ಗೌರವ ಉಂಡು ಹಿಂದೂ ಧರ್ಮಗ ಇತ್ತಿನ ಆತ ಗೌರವ ವಾ ದೇಶಡು ಪೋಂಡಲ್ಲ ಚಿಕ್ಕಂದಿಗೆ ಮಾತೆಲ್ಲ ಪಿದೈ ರಾಜ್ಯಕ್ಕೆ ಪೋಂಡ ಪನ್ಪೇರಿ ಇಂಚಿನ ನಮ್ಮನಾತು ಸ್ವಾತಂತ್ರ್ಯ ನಮ್ಮತ ಧರ್ಮ ಅಳವಡಿಸಾರೆ ಅವಕಾಶ ಇತ್ತಂದಂಡ ಈ ಹಿಂದೂ ದೇಶಡು ಈ ಭಾರತ ದೇಶಡು ಮಾತ್ರ ತಂದೆ ಬಾಕಿ ಜಾಗೆಡು ಓಲ್ ಪೊಂಡಲ್ಲ ಆಯನ ಧರ್ಮ ಇತ್ತಂದಂಡ ನಮ್ಮ ಬೌಲ್ ಪೋದು ಕೆಲಸ ಮಲ್ಪ ದುಡ್ಡು ಮಲ್ಪ ನಮ್ಮ
ಧರ್ಮನ ಪೊತ್ತೊಂದವಳು ಮೆರೆಯರೆ ನಂಗೆ ಕಾಪುಜಿ ನಮ್ಮಲ್ಪ ಮಾತ ಧರ್ಮದಕ್ಲೆಲ್ಲ ಮೆರೆಯರ ಅವಕಾಶ ಉಂಡು ಇಂದು ಸಂವಿಧಾನದ ಮೂಲತತ್ವ ಡಾಕ್ಟರ್ ಅಂಬೇಡ್ಕರ್ ಬರೀನ ಸಂವಿಧಾನ ನಮ್ಮ ಮಹಾತ್ಮ ಗಾಂಧೀಜಿ ಆಯ್ತೊಟ್ಟಿಗೆ ನಮ್ಮನ್ನು ಮಾತಿಡ್ದೆಡ್ಡೆ ಗುರುಕುಲು ಏರು ಪಂಡ ನಾರಾಯಣ ಗುರುಕುಲು ಆರು ಸಂದೇಶನೇನಿ ಬಾತು ಬೇತೆ ಬೇತೆ ಜಾಗಡೇನು ಮಲ್ಲ ವಿದ್ವಾಂಸರು ಪಾತಿರ್ದ ಅವು ಪೂರ ವಿಚಾರಣೆ ಏನು ಪಡ್ರೆ ಏನಾಡು ದಾಪುಜಿ ದಾಯಪಣ್ಣಗ ಅಂಚಂಚಿನ ಕೆಲವೊಂದು ಎಡ್ಡೆಡ್ಡೆ ವಿಚಾರಲೇನು ಪಾತಿರ್ದಿನ ಇನಿ ಮಾತ ಮಲ್ಲ ಮೇರು ವ್ಯಕ್ತಿನಕಲ್ನ ಕೈಟುಂಡು ಅಂಚ ಅದಪ್ಪನಾಗ ವೇದಿಕೆಡು ಆದ್ಯ ಮಾನ್ಯರೇನು ಪೂರ ಕುಲ್ಲದಾರು ಹಿರಿಯಾಕ್ಲೇನು ದೈವದ ಸಾನ್ನಿಧ್ಯ ಪತ್ತಿನರೇನು ಯುವ ಉದ್ಯಮಿನ ಕುಲ್ಲದಾರು ಹಿರಿಯರನಕ್ಲೇನು ಕುಲ್ಲದಾರು ದೂರದ ಊರುಡ್ದು ಬತ್ತು ಕುಲ್ಲದಾರು ಒಂದು ಪೂರ ಒಂದು ಆದ್ಯ ಮಾನ್ಯರೇನು ಕುಲ್ಲಾಯಿನಂಚಿನ ವೇದಿಕೆ ಈ ವೇದಿಕೆ ಇಡಗಿ ಸೀಮಿತವಂದೆ ಕೆದು ಮಾಡಿ ಕುಟುಂಬಸ್ಥರು ಲಕ್ಕದಂತೂ ಉಪ್ಪಿನಂಚಿನ ಮಲ್ಲ ಕುಟುಂಬವಾಡು ಪೂಜಾರಿ ಕುಟುಂಬಡು ಎಡ್ಡೆ ಮನತನಗೆ ಗೌರವ ಕೋರ್ಪಿನಂಚಿನ ಕೆದು ಮಾಡಿ ಕುಟುಂಬಸ್ಥರು ಮಾತರೆಲ್ಲ ಪತ್ತೊಂದು ಪೋತಿಯರಿಗೆ ಈಗ ಮಾತ ಎಂಕಲ ರವಿಯನ್ನೇ ಆರೊಂಜಿ ಸಾಮಾಜಿಕ ಬದುಕಡು ಒಟ್ಟಿಗೆ ಎತ್ತಿನಾರು ಆರೆಗೆ ಯಾರು ಏರೊಟ್ಟಿ ಉಲ್ಲೇರು ಇಂಚಿನ ಹೆಂಗೆ ಗೊತ್ತುಜಿ ಬಟ್ ಮಾತೆರೊಟ್ಟಿಗೆಲ್ಲ ಸೇರೊಂದು ಮಾತೆರಿಗೆ ಬುಡಪ್ಪನಂಚಿನ ವ್ಯವಸ್ಥೆ ರಾಮಕೃಷ್ಣ ಪಟ್ಟೋರಿ ಪನ್ಪನ ಒಂದು ವ್ಯಕ್ತಿ ರಡ್ಡು ಎಂಕಲ ಪಟ್ಟೋರಿದ ಮಲ್ಲ ಕುಟುಂಬ ಐತ ಮಧ್ಯಡು ಎಂಕಲ ದೈವ ಏಪಲ್ಲಿ ಲೆಪ್ಪುಂಡು ಪಟ್ಟೋರಿದ ಎನ್ನ 10 ವರ್ಗ ಕೂಡುದು ಮಲ್ಪನಂಚಿನ ಸೇವೆ ಆ ಸೇವೆಡಕ್ಲೆ ಬಾರಿ ಆದ್ಯ ಕರ್ತವ್ಯಲುಂಡು ಆ ಕರ್ತವ್ಯಲನ್ನು ಕೃಷ್ಣಣ್ಣ ಇನಿಲಾಕಲು ಚಾಚು ತಪ್ಪಂದೆ ಮನಸ್ತಾಪ ಅತ್ತಂದಣ ಬೇತೆ ಬೇತೆ ವಿಚಾರ ಎತ್ತಂಡ ದೈವದ ಕಲಟು ತುಚ್ಪ ಅಂದೆ ಐಕೆ ಬೋಡಪಿನ ವ್ಯವಸ್ಥೆ ಮಲ್ಪನಂಚಿನ ಮನೋಧರ್ಮವೆತ್ತಿನ ವ್ಯಕ್ತಿ ಯಾನು ಏಪಲ ಪನ್ಪೆ ಒಂಜಿ ಅಯ್ಯಪ್ಪ ಸ್ವಾಮಿ ನಲ್ಪಾವಡು ಆತನ ದೈವದ ಬೇಲೆ ಮಲ್ಪನವಳು ಅರ್ನ ಧರ್ಮಪತ್ನಿಗೆ ಬಾರಿ ಆತ ಕಷ್ಟದ ದಿನಕ್ಲೇನು ಇನಿ ಮುಟ್ಟ ಸುಖದ ದಿನೋಡು ಕಡಪಡುಂದಾಂಡ ಅರ್ನ ಸೇವೆ ದೈವ ದೇವರನ ಸೇವೆ ಬೊಕ್ಕ ಅಯ್ಯಪ್ಪ ಸ್ವಾಮಿನ ಸೇವೆ ಹಿಡ್ದಾದ್ರ ಇನಿ ಮುಟ್ಟ ಅರೆಗೆ ಆರೋಗ್ಯ ಕೊರ್ಸೇರು ಮನಸ್ಸಿಗೆ ನೆಮ್ಮದಿ ಕೊಡ್ತೇರು ನಾಂಡ ಪೂರ ಮೂಲ ಕಾರಣ ನಮ್ಮ ಧರ್ಮ ಬೊಕ್ಕ ನಮ್ಮ ದೈವ ಬೊಕ್ಕ ನಮ್ಮ ದೇವರು ಅಂಚ ಅದಪ್ಪನಕ ನಿಕ್ಲೆ ಮಾತ ಗೊತ್ತುಜಿಂದ ಅತ್ತು ವಿಚಾರದ ಅದಂತ ಪಣ್ಣಗ ನಮ್ಮ ಎಡ್ಡೆಡ್ ಬದುಕ ಏತು ದಿನ ಬದುಕೋ ಪನ್ಪಣ ಮಲ್ಲ ವಿಚಾರತ್ ಅವು ಒಂತೆ ದಿನ ಬದುಕಂದಲ್ಲ ಐ ಸಮಾಜಕ್ಕೆ ಬೋಡ್ತಿನ ವ್ಯಕ್ತಿ ಪತ್ತು ಜನ ನಮ್ಮ ಕಾಲಡ್ದು ಬೊಕ್ಕ ನಮ್ಮ ಇತ್ತು ಚಿಂತೆ ಮಲ್ಪನ ಒಂಜಿ ಗ್ರಾಮಡ್ 10 ಜನ ಇತ್ತೇರು ನಾಂಡ ನಮ್ಮ ಪುಣ್ಯವಂತೇರು ನಮ್ಮ ಸ್ವರ್ಗೋಪೋಪ ಅಂದ ಲೆಕ್ಕ ಕೆಲವು ಸರ್ತಿ ನಮ್ಮನ ನಡವಳಿಕೆ ಹಿಡ್ದಾದ್ರ ಮೇ ಪೋಯೇನ ಪಂಡಾಯ್ತು ಬಲ್ಲ ಬೇಜಾರು ಮಾಡ್ಬೋದು ಏಪ ಒಂಜಿ ವ್ಯಕ್ತಿ ಸಮಾಜದ ಶಕ್ತಿ ಅದಿತ್ತು ನಾಂಡ ಆಕಲ ಕಾಲ ಅಣಗ ಆಕಲ ಮಿತ್ತು ಬೇಜಾರು ಹತ್ತದಂಡ ಕಣ್ಣೀರು ಪಡನಂಚಿನ ಒಂಜಿ ದಿನ ತಾಂಡಲ್ಲ ಸಂತಾಪ ಸೂಚನೆ ಮಲ್ಪನಂಚಂದು ಮಾತ ನಮ್ಮ ಪುಟ್ಟಿನ ಕೊಂಚ ಸಾರ್ಥಕಾಪನ ವಿಚಾರ ದೊಡ್ಡ ಕೊರತೆ ಜನಕ್ಲೆಡೆ ಮಲ್ಲೆ ಮಲ್ಪೆ ರಾಪಜಿ ಆಯನ ನಡವಳಿಕೆ ಆಯನ ಬಕ್ಕ ಕೂಡುವಿಕೆ ಇನ್ನು ಒಂಜಿ ಜಾಗೆಡು ಹೆಚ್ಚು ಕಡೆ ಮ್ಯಾನಗ ಆಯ್ ಮಧ್ಯಸ್ಥಿಕೆ ಮಲ್ತ ಸರಿ ಮಲ್ಪನೇ ಅವಳೊಂದು ಧರ್ಮದ ಮೂಲ ತತ್ವ ಒಂಜಿ ಬ್ರಹ್ಮಕಲಶ ದಂಡ ಕೃಷ್ಣನ ಲೆಕ್ಕಂದಾಕಲು ಪೋದು ಐಕ್ ಬೋಡಪಿನ ತಪ್ಪು ಒಪ್ಪುನು ಮತ ಹತ್ತದಂಡ ಕೆಲವೊಂದು ಸರಿ ಮಲ್ಪನೊಂದು ಧರ್ಮದ ಮೂಲ ತತ್ವ ಅಂಚ ಅದಪ್ಪನಾಗ ಎಡ್ಡೆ ಜನಕ್ಲೆಗೆ ಎಡ್ಡೆ ವ್ಯವಸ್ಥೆಯಲ್ಲಿ ತಿಕ್ಕೊಂಡು ಸಾನ್ನಿಧ್ಯ ತಿಕ್ಕೊಂಡು ಇನ್ನು ಸಾನ್ನಿಧ್ಯ ತಿಕ್ಕಿನಾರೆ ಎಂಕೆಲ್ಲ ಮಾತ ಕಾರ್ಯಕ್ರಮ ಮಾಡಲು ತೂಂದಲ್ಲ ಸಾನ್ನಿಧ್ಯ ಸರಿಯಾದ ನಡಪುನೇನೆ ಐಕ್ ದಕ್ಕೆ ಮನುಷ್ಯ ಅಂಚಾದಪ್ಪನಾಗ ಇಂಚಿನಕಲು ಅಸ್ತು ಒಂದು ಪಂಡೇರ್ನ ಮಾತ ಸಂದರ್ಭದತ್ತು ಒಂಜಿ ಸಂದರ್ಭದವರೆಗೆ ಅಸ್ತು ಪಂಡೇರ್ನಂಡ ಅವು ಅಸ್ತು ಅಪ್ಪುಡು ಒಂದು ಮಾತ ನಮ್ಮ ಮಾತ ನಂಬಳಿಗೆಡೆ ಮಿತ್ತಿನ ಇತ್ತಿನ ಎಂಕೆಲ್ಲ ಕೆಬಿಲದ ದೈವಸ್ಥಾನದಲ್ಪ ಎನ್ನ ತೀರ್ಥರ ಪೇರು ಎಂಕೆಲ್ಲ ಸಂಬಂಧಪಟ್ಟನ ದೈವತ್ತು ಎಂಕೆಲ್ಲ ಕುಟುಂಬ ಸಂಬಂಧಪಟ್ಟನ ದೈವತ್ತು ಎಂಕೆಲ್ಲ ಊರ್ಡು ನೆಲಗಟ್ಟಡು ಕಾಲಗಟ್ಟಡು ಅವು ಉಂತುದುಪ್ಪನ ಸಂದರ್ಭಡು ಎನ್ನ ತೀರ್ಥರ ಪೇರೇನು ಲಕ್ಕಾದ ಮುಕ್ಲೇನು ಮಾತ ಊರ್ದಕ್ಲನ ಸೇರಿಗೇಡು ಮಲ್ತನಂಚಿನ ಕಾರ್ಯಕ್ರಮ ಮಾಡಿದಾದ್ರ ಇನ್ನು ಬಾರಿಯಾತ್ ಸಾನ್ನಿಧ್ಯ ಎತ್ತಿನಂಚಿನ ಧೂಮಾವತಿ ಬಂಟ ದೈವ ಅಂಚಾದಪ್ಪನಾಗ ಆಯ್ತ ಮಾತ ಒಂಜಿ ಪಾಲಾಯ ನಡೆದಾತ್ರ ಇಂಕೊಂಚ ಅವಕಾಶ ಕೊರಿಯಾರು ನಿಖಲ ಅವಕಾಶಗ ನಾನು ಇಡೀ ಕುಟುಂಬಸ್ಥರಿಗೆ ಕೆದ್ದು ಮಾಡಿದ ಇಡೀ ಕುಟುಂಬಸ್ಥರಿಗೆ ಎನ್ನ ಹೃತ್ಪೂರ್ವಕ ಎನ್ನ ನುಮಲ್ ತೊಂದಲ್ಲ ಎಂಚ ಬಣ್ಣಗ ತರ ತಗ್ಗಾದ ನಿಖಲ ಎನ್ನ ಧನ್ಯವಾದವನ್ನು ಕೇಳೋದಿಲ್ಲ ನಿಖಿಲ ಎಂಕೊಂಚ ಅವಕಾಶ ಕೊರಿಯಾರು ನಿಖಿಲ ಅವಕಾಶಗೂ ಅಭಿನಂದನೆ ವಂದನೆ ಪಂಡೊಂದು ಎನ್ನ ಅವಕಾಶನು ಉಂತವೆ ಜೈ ಹಿಂದ್ ವಿಚಾರನು ಪಂಡದು ನಾರಾಯಣ ಗುರುಸ್ವಾಮಿಲನ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪನ್ಪಿನ
ಉದ್ಗಾರನು ಜನಮಾನಿಲೆಗೆ ಮನ ಮುಟ್ಟುಲೇಕ ತೆರಿಪಾಯಿನಂಚಿತ್ತಿನ ಶ್ರೀಯುತ ಪ್ರಶಾಂತ್ ಕಾಜವ ಮೇರೆಗೆ ಕೋಟ್ಯನ್ ಕುಟುಂಬಸ್ಥರ ಪರವಾದ ಉಡಲ್ ಜಿಂಜಿ ಸ್ವಲ್ಪಮೇನು ಸಂದಾಯಿತ ಮಲ್ತೊಂದುಲ್ಲ ದುಂಬಾಗ ಪಾತೆರೆಲ್ಲರು ಅರಸ ಪೂಜಾರಿ ಯಾನ್ ಕೊರಗಪ್ಪ ಪೂಜಾರಿ ಬರುವ ಚುಟುಕಾದ ರಡ್ಡು ಪಾತೆರ ಜನಮಾನಿಲ್ ನಡೆದುಂಬು ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೆ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಎನ್ನ ಆರಾಧ್ಯ ದೈವ ಅಪ್ಪೆ ಜೂಮಾದಿ ನನ್ನ ಮನಸಾರೆ ಸ್ಮರಿತೊಂದು ಅಂಚನೆ ನಮ್ಮ ಈ ಕ್ಷೇತ್ರೋಡು ನೆಲೆ ಊರಿನಂಚಿತ್ತನ ಧರ್ಮದೆಯೋಲಿನ ಮನಸಾರೆ ಸ್ಮರಿತೊಂದು ಅಂಚನೆ ನಮ್ಮ ವೇದಿಕೆ ಎಡುತ್ತನಂಚಿತ್ತನ ಎನ್ನ ಆಪ್ತ ಮಿತ್ರೆ ಪ್ರಶಾಂತ್ ಕಾಜವೇರು ಅಂಚನೆ ಎನ್ನ ಆತ್ಮೀಯ ಬಂಧು ಆಯಿನಂಚಿತ್ತನ ಕೃಷ್ಣ ಶಿವಕೃಪ ಅಂಚನೆ ಮಾತಾ ಗಣ್ಯಾತಿ ಗಣ್ಯ ವ್ಯಕ್ತಿಲಿನ ನಮ್ಮ ದುಂಬುದಿಯೊಂದು ಅಂಚನೆ ಸೇರ್ನಂಚಿತ್ತನ ಮಾತಾ ಅಪ್ಪೆಣಕ್ಲು ಅಂಚನೆ ಅಣ್ಣನಕ್ಲು ಮೆಗ್ಗೆಣಕ್ಲು ಮಾತೆರೆಲ್ಲ ನಮ್ಮ ಇಣಿತ ಈ ವಿಶೇಷವಾಯಿನಂಚಿತ್ತನ ಈ ಕೆಂಬಾಡಿದ ಮಣ್ಣಡು ಪಂಡ ಎನ್ನ ಹಿರಿಯರು ಎನ್ನ ತೀರ್ಥರೂಪರು ದ್ವೇ ಕುಟುಂಬದವರು ಆರು ಈ ದೆಯ್ಯೋಳ್ನ ಈ ಕ್ಷೇತ್ರೋಡು ವಾ ಕಾರ್ಯಕ್ರಮ ಆಪುಂಡಲ್ಲ ಆರು ಮೂಳೆ ಇತ್ತದು ಅವು ನಡಪುವಂತ ನಂಚಿತ್ತನ ಒಂಜಿ ವ್ಯಕ್ತಿ ಆಗ್ತೀರು ಇನಿ ಆರ್ನ ಆಶೀರ್ವಾದದ್ದು ಎಂಕ್ಲೆಗಳ ಮೂಳು ಬರ್ತದೆ ಇನ್ನು ಒಂಜಿ ಎರಡು ಪಾತೆರು ನಂಚಿತ್ತನ ಒಂಜಿ ಅವಕಾಶನು ಆ ಸತ್ಯೋಳು ಎಂಕ್ಲೆಗೆ ಒದಗದಿರಂದು ಪಣೋಳಿ ಆಂಡ ಇಣಿತ ಈತ ಈ ಕಾರ್ಯಕ್ರಮ ಭಾರಿ ಎಡ್ಡ ರೀತಿಡು ಈ ಕೋಟ್ಯನ ಕುಟುಂಬಸ್ಥರು ಈತ ಮಲ್ಲ ಮಾತು ಒಂಜಿ ಇಲ್ಲು ಕಟ್ಟದು ಪಂಡ ಯಾಣಿನಿ ನಮ್ಮ ರಘುವಣ್ಣನ ಯಾನು ಒಂಜಿ ಮೆಚ್ಚುಗೆ ಮನ್ಪೆ ದಾಯ ಪಂಡ ನಮ್ಮ ನರಮಣಿಯಾದ ಪುಟ್ಟು ನಡೆದು ಬುಕ್ಕ ನಮ್ಮ ಶೂನ್ಯ ದಾಯ ಪಂಡ ನಮ್ಮ ಒಂಜಿ ದಿನ ನಮ್ಮ ಮಣ್ಣಿಗೆ ಪೂಪುಣಕ್ಲು ನಮ್ಮ ಇನಿ ಏತ ಕಾಸು ಉಪ್ಪಾಡು ಏತ ಬಡಪತ್ತು ಉಪ್ಪಾಡು ನಮ್ಮ ಒಂಜಿ ದಿನ ಮಣ್ಣಿಗೆ ಸಮರ್ಪಣೆ ಆ ದೇವರನ ಪಾದಕ್ಕೆ ಸಮರ್ಪಣೆ ಅಂಚಿತ್ತಿನ ನಮ್ಮ ಏಪಳ ಶೂನ್ಯ ಅಂದು ಪಂಪಣೆ ತೋಜಾದ ಕೊರ್ನಾರು ನಮ್ಮ ರಘುವಣ್ಣಿ ದಾಯದ ಪಂಡ ಆರು ಪೂರ ಭಗವಂತಗೆ ಸಮರ್ಪಣೆ ಮಂತೇರು ಪಣೋಳಿ ಪಂಡ ಎಂಡ ಏತಲ ಆ ಸತ್ಯೋಳು ಎಂಗ ಕೊರಿಯರು ಆ ಕೊರ್ನೆಣಿ ಯಾನು ಎನ್ನ ಬೊಡದಿ ಜೋಕ್ಲಿಗೆ ಹತ್ತು ನಾನು ದೆಯ್ಯೊಳಗೆ ಸಮರ್ಪಣೆ ಮನ್ಪೆ ಅಂತ ಪಂಪಣ ರೀತಿಡು ಆರೇಣಿ ಈ ಕುಟುಂಬಗೂ ಬಲ ಒಂಜಿ ದಿಂಜಾದ ಕೊಡ್ತೇರು ಯಾನು ದಿಂಜ ಪಾತೇರು ನಂಚಿತ್ತ ಒಂದು ಕೊಡ್ತತ್ತು ದಾಯ ಪಂಡ ವೇಲ್ಯ ಆಪುಂಡು ನೇಮಗು ಪೊಡ್ತಾಂಡು ಅಂಚಾದ ಪುಣಗ ಯಾನು ಕುಟುಂಬಕ್ಕೆ ಒಂಜಿ ಎಡ್ಡೆ ಆಶೀರ್ವಾದನು ಮಂತದು ಈ ಧರ್ಮದೆಯ್ಯಳು ನನ್ನ ಒಂಜಿ ಆತು ನನ್ನ ಆರ್ನ ಕೈಟು ನೇರ್ದಲೆ ಎಡ್ಡ ಅಂತ ನಂಚಿನ ಒಂಜಿ ಕೆಲಸಲೇನು ಮಾತ ಮಣ್ಪುಳೆ ಕಂಚಿತ್ತನ ಶಕ್ತಿನ ಅರೆಗ ಆ ಸತ್ಯಳು ಅನುಗ್ರಹ ಮಣ್ಪಡು ಅಂಚನೆ ಆರ್ನೊಟ್ಟಿಗೆ ಕೈ ಜೋಡಿಸ ನಂಚಿತ್ತನ ಈ ಕೋಟೆಯನ್ನು ಕುಟುಂಬಸ್ಥರಿರಲ್ಲ ನನ್ನ ಈತು ಸೂರ್ಯ ಚಂದ್ರವೃತ್ತಿ ಕಾಲ ಮುಟ್ಟಲ ಈ ಕುಟುಂಬನು ಬೆಳಗವೊಂದು ಬರಡು ಅಂಚನೆ ಮಾತೆರೆಗಳ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸಕಲ ಸಂಪತ್ತನ್ನು ವೃದ್ಧಿ ಮಣ್ಪ ಒಂದು ಬರ್ತದೆ ಈ ಸತ್ಯನ ಸೇವೆನು ಸದಾ ಮಣ್ಪುಣಂಚಿತ್ತನ ಆ ಯೋಗ ಭಾಗ್ಯ ಶಕ್ತಿನ ಆ ಸತ್ಯಳು ಅನುಗ್ರಹ ಮಣ್ಪಡೆದು ಪಂಡೊಂದು ಎಣ್ಣ ಈ ಎರಡು ಪಾತ್ರೆಗಳು ಉಂತವಳು ಕೊರಗಪ್ಪ ಪೂಜಾರಿ ಬರುವ ಮೇರ್ನ ರಡ್ಡು ಪಾತೆರ ಜನಮಾನಿ ಮುಟ್ಟುಲೆಕ್ಕ ಪೊರ್ಲ ಕಂಟುಡು ವೇದಿಕೆದ ಮಿತ್ತು ಪಂಡಾರು ಸೋಲ್ಮೇಲು ಕೊರಗಪ್ಪ ಪೂಜಾರಿಲೆ ದಿವ್ಯ ಉಪಸ್ಥಿತಿಡು ನಿಕ್ಲೆನ ದುಂಬು ಒಂಜಿ ಎಲ್ಲ ಮಟ್ಟದ ಸನ್ಮಾನ ನಿಕ್ಲನ ಎದುರು ನಡೆಪೆರಂಡು ಸದಸ್ಯರು ಶ್ರೀಮತಿ ಕುಸುಮ ಬಕ್ಕ ಶ್ರೀ ನಾರಾಯಣ ಪೂಜಾರಿ ಕೆದುಂಬಾಡಿ ಕುಡೊಂಜಿ ಸನ್ಮಾನಿತಿಯರು ಗಣೇಶ್ ಎಸ್ ಚಿಪ್ಪಾರು ದಯಮಲ್ತದು ವೇದಿಕೆ ಬರೋದಕ್ಕೆ ಏನೊಂದಿಲ್ಲ ನಾ ಪುರ್ಲ ಕಂಠದ ಗೃಹ ಪ್ರವೇಶ ನೆತ್ತ ಕುಸುಮ ಮಕ್ಕಳಿಗೆ ಸನ್ಮಾನ ಇನ್ನಿತ ಮಾನಾದಿಕ ಪಡೆಪಿನ ನಾರಾಯಣ ಪೂಜಾದಿ ದಂಪತಿಲೆನ ಸನ್ಮಾನ ಪತ್ರವನ್ನು ಓದಿರಲೇರು ಎಂಕ್ಲೆನ ಮಹಿಳಾ ಸದಸ್ಯೆ ಹಿತಾಕ್ಷಿ ಕೊಲ್ಯ ಶ್ರೀ ಕೆದುಮಾಡಿ ಕೋಟ್ಯಾನ್ ಕುಟುಂಬಸ್ಥರ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ವಾರ್ಷಿಕ ನೇಮೋತ್ಸವದ ಸುಸಂದರ್ಭದಲ್ಲಿ ಜರುಗಿದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಗಳ ಉಪಸ್ಥಿತಿಯಲ್ಲಿ ನಮ್ಮೆಲ್ಲರ ಹಿರಿಯರು ಮಾರ್ಗದರ್ಶಕರು ಆದರಣೀಯರು ಹಾಗೂ ಸ್ಥಳದಾನಿಗಳು ಶ್ರೀಮತಿ ಕುಸುಮ ಮತ್ತು ಶ್ರೀ ನಾರಾಯಣ ಪೂಜಾರಿ ಕೆದುಂಬಾಡಿ ಇವರಿಗೆ ಸಮರ್ಪಿಸಿದ ನಾಮಪತ್ರ. ಗೌರವಾನ್ವಿತರೆ, ನಮ್ಮ ಕುಟುಂಬದ ಪ್ರತಿಯೊಂದು ಕಾರ್ಯದಲ್ಲಿ ತಮ್ಮನ್ನು ತಾವು ಬಹಳ ನಿಷ್ಠೆ ಹಾಗೂ ನಿಸ್ವಾರ್ಥದಿಂದ ತೊಡಗಿಸಿಕೊಂಡು ಬಂದಿರುವಂತಹ ನಮ್ಮೆಲ್ಲರ ಪ್ರೀತಿಯ ನಾರಾಯಣ ಪೂಜಾರಿ ದಂಪತಿಗಳು
ಹಾಗೂ ತಮ್ಮ ಮಕ್ಕಳ ನಗುಮುಖದ ಸ್ವಾಗತ ಸರಳತೆ ಕೋಟ್ಯಾನ್ ಕುಟುಂಬದೊಂದಿಗೆ ತಮ್ಮ ಪ್ರೀತಿ ವಿಶ್ವಾಸ ಇದಕ್ಕೆ ಬೆಲೆ ಕಟ್ಟಲು ಸಾಧ್ಯವೇ ಇಲ್ಲ. ತಿಂಗಳ ಸಂಕ್ರಮಣ ಪೂಜೆಯಿಂದ ಹಿಡಿದು ವಾರ್ಷಿಕ ಪರ್ವ ಕೋಲ ಸೇರಿದಂತೆ ದೈವದ ಯಾವುದೇ ಕಾರ್ಯಕ್ರಮದಲ್ಲಿ ಕುಟುಂಬದವರಂತೆ ಮುಂಚೂಣಿಯಲ್ಲಿ ನಿಂತು ಕೆಲಸ ಕಾರ್ಯಗಳನ್ನು ಮಾಡುತ್ತಾ ಬರುತ್ತಿರುವವರು ತಾವು. ಒಂದು ಕಾಲಘಟ್ಟದಲ್ಲಿ ಬಡ ಕೋಟ್ಯಾನ್ ಕುಟುಂಬಕ್ಕೆ ನಾರಾಯಣ ಪೂಜಾರಿ ಅವರ ಮನೆಯೇ ತರವಾಡು ಮನೆ. ನಮ್ಮ ಹಿರಿಯರ ಕಾಲದಿಂದಲೂ ನಮ್ಮ ಕುಟುಂಬಕ್ಕೆ ಸರ್ವ ಸಹಕಾರವನ್ನು ನೀಡುತ್ತಾ ಬಂದಿರುವಂಥ ಶ್ರೀ ಕುಸುಮ ಮತ್ತು ಶ್ರೀ ನಾರಾಯಣ ಪೂಜಾರಿ ಕೆದುಮಾಡಿ ಇವರಿಗೆ ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು ಕೋಟ್ಯಾನ್ ಕುಟುಂಬ ಚಾರಿಟೇಬಲ್ ಟ್ರಸ್ಟ್ ಹಾಗೂ ಮಹಿಳಾ ಸಮಿತಿ ಕೆದುಮಾಡಿ ಮಂಜೇಶ್ವರ್. ಮಕ್ಕಳಿಗೆ ಪ್ರಶಾಂತ್ ಕಾಜವೇರು ಗಜ್ಜನೆ ಮಾತ ವೇದಿಕೆ ಇತ್ತಿನ ಅಧ್ಯಕ್ಷರು ಗಣ್ಯಾತಿ ಗಣ್ಯರು ಮಾನದಿಗೆ ಮಲ್ಪಡು ಬಂದು ಕೇಳಂದ್ರು. ಸನ್ಮಾನ ಮಲ್ತಿನ ಗಣ್ಯಾತಿ ಗಣ್ಯರಿಗೆ ಸೋಲ್ ಮೇಲೆ ಸಂದಾಯಿತ ಮಲ್ತೊಂದು ಇತ್ತೆ ಮಾನದಿಗೆ ಪಡೆಪುನ ಸನ್ಮಾನಿತರು ಶ್ರೀಯುತ ಗಣೇಶ್ ಚಿಪ್ಪಾರ್ ವೇದಿಕೆ ಬರಡು ಈ ಸನ್ಮಾನ ಸ್ವೀಕಾರ ಮಲ್ಪಡೊಂದು ಕೋಟ್ಯಾನ್ ಕುಟುಂಬಸ್ಥರ ಪರವಾದ ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀ ಕೆದುಂಬಾಡಿ ಕೋಟ್ಯಾನ್ ಕುಟುಂಬಸ್ಥರ ಚಾರಿಟೇಬಲ್ ಟ್ರಸ್ಟ್ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ವಾರ್ಷಿಕ ನೇಮೋತ್ಸವದ ಸಂದರ್ಭದಲ್ಲಿ ಜರುಗಿದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಗಳ ಉಪಸ್ಥಿತಿಯಲ್ಲಿ ನಮ್ಮ ತರವಾಡಿನ ದೈವಕ್ಕೆ ದೈವನರ್ತಕರಾಗಿ ಸೇವೆ ಸಲ್ಲಿಸುತ್ತಿರುವ ನಮ್ಮೆಲ್ಲರ ಪ್ರೀತಿಯ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗಣೇಶ್ ಎಸ್ ಚಿಪ್ಪಾರು ಇವರಿಗೆ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಗೌರವಾನ್ವಿತರೇ, ಅಭಿಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ತುಳುನಾಡಿನ ಹಲವಾರು ದೈವಸ್ಥಾನಗಳಲ್ಲಿ ದೈವನರ್ತಕರಾಗಿ ನಿಷ್ಠೆಯಿಂದ ಸೇವೆ ಸಲ್ಲಿಸುತ್ತಾ ನಂಬಿದ ಭಕ್ತ ಸಮೂಹಕ್ಕೆ ಅಭಯದ ನುಡಿಯೊಂದಿಗೆ ಪ್ರಸಾದವನ್ನು ನೀಡುತ್ತಾ ದೈವ ಪರಂಪರೆಯ ನಂಬಿಕೆಯನ್ನು ಉಳಿಸಿ ಬೆಳೆಸುವ ಕಾರ್ಯವನ್ನು ಮಾಡುತ್ತಾ ಬರುತ್ತಿರುವಂತಹ ನಮ್ಮೆಲ್ಲರ ಆದರಣೀಯ ಸೌಮ್ಯ ಸ್ವಭಾವದ ನಮ್ಮೆಲ್ಲರ ಪ್ರೀತಿಯ ಗಣೇಶ್ ಎಸ್ ಚಿಪ್ಪಾರ್ ಇವರನ್ನು ನಮ್ಮ ಈ ತರವಾಡು ಮನೆಯ ಗೃಹ ಪ್ರವೇಶ ಸಂದರ್ಭದಲ್ಲಿ ಈ ಧರ್ಮ ವೇದಿಕೆಯಲ್ಲಿ ಬಹಳ ಗೌರವದಿಂದ ಸನ್ಮಾನಿಸುತ್ತಿದ್ದೇವೆ. ನನ್ನದ ಸನ್ಮಾನ ಪಡೆಪುನಂಚಿತ್ತಿನ ಸದಸ್ಯೆ ಸುಂದರ ನಲಿಕೆ ಅರ್ನ ಅನುಪಸ್ಥಿತಿಯಡು ಅರಣ ಮಗೆ ಸೂರಜ್ ವೇದಿಕೆಗೆ ಬರೋಡು ಕೋಟ್ಯಾನ್ ಕುಟುಂಬಸ್ಥರನ್ನ ಈ ಪುರ್ಲದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ನಂದಿಲ್ಲ ತಾಟಿದ ಮೂಲಕ ನಮ್ಮ ಸ್ವಾಗತ ಮಲ್ಪಡ ನಮ್ಮ ಆದ್ಯ ಕರ್ತವ್ಯ ದಯ ಮಲ್ತದೆ ಮಾತೆಲ್ಲ ಚಪ್ಪಾಳೆ ಮೂಲಕ ಕ್ಲೀನ್ ಎದ್ದುಕೊನಗ ಇತ್ತೆ ಸನ್ಮಾನ ಪತ್ರ ಓದಿರಲ್ಲೇರು ಶ್ರೀಮತಿ ರಕ್ಷಿತಾ. ಶ್ರೀ ಕೇದುಂಬಾಡಿ ಕುಟುಂಬಸ್ಥರ
ಚಾರಿಟೇಬಲ್ ಟ್ರಸ್ಟ್ ಕೆದುಮಾಡಿ ವಲಯ ಮಂಜೇಶ್ವರ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ವಾರ್ಷಿಕ ನೇಮೋತ್ಸವದ ಸುಸಂದರ್ಭದಲ್ಲಿ ಜರುಗಿದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಗಳ ಉಪಸ್ಥಿತಿಯಲ್ಲಿ ನಮ್ಮ ತರವಾಡು ಮನೆಯ ದೈವಗಳಿಗೆ ಹಲವಾರು ವರ್ಷಗಳಿಂದ ದೈವ ನರ್ತನೆ ಸೇವೆಯನ್ನು ಮಾಡುತ್ತಿರುವ ಶ್ರೀ ಸುಂದರ ನಲಿಕೆ ಪಜಿರು ಇವರಿಗೆ ಸಮರ್ಪಿಸಿದ ಸನ್ಮಾನ ಪತ್ರ ಚಿಕ್ಕ ವಯಸ್ಸಿನಿಂದಲೇ ದೈವ ನರ್ತನ ಸೇವೆಯನ್ನು ಕರಗತ ಮಾಡಿಕೊಂಡು ತುಳುನಾಡಿನಾದ್ಯಂತ ಪಸರಿಸಿದ ದೇವಸ್ಥಾನಗಳಲ್ಲಿ ಬಹಳ ನಿಷ್ಠೆಯಿಂದ ದೈವನರ್ತನವನ್ನು ಸೇವೆಯನ್ನು ಮಾಡುತ್ತಾ ಭಕ್ತರಿಗೆ ಅಭಯದ ಸಿರಿಮೂಲ್ಯ ಗಂಧ ಪ್ರಸಾದವನ್ನು ನೀಡುತ್ತಾ ಬಂದಿರುತ್ತೀರಿ. ವಿಶೇಷವಾಗಿ ಕೊರಗಜ್ಜ ನರ್ತನ ಸೇವೆಯಲ್ಲಿ ತಮ್ಮನ್ನು ತಾವು ಕೊಂಡಿರುತ್ತೀರಿ. ಹಲವಾರು ವರ್ಷಗಳಿಂದ ನಮ್ಮ ಕೋಟ್ಯಾನ್ ಕುಟುಂಬಸ್ಥರ ತರವಾಡಿನ ದೈವಗಳಿಗೆ ನರ್ತನ ಸೇವೆಯನ್ನು ನಿಷ್ಠೆಯಿಂದ ಮಾಡುತ್ತಾ ಬರುತ್ತಿರುವ ತಮ್ಮನ್ನು ನಮ್ಮ ಈ ತರವಾಡು ಮನೆಯ ಗೃಹ ಪ್ರವೇಶ ಸುಸಂದರ್ಭದಲ್ಲಿ ಈ ಧರ್ಮದ ವೇದಿಕೆಯಲ್ಲಿ ತಮ್ಮನ್ನು ಸ್ವಾಗತಿಸುತ್ತಿದ್ದೇವೆ. ಪತ್ರ ಓದಿನ ಶ್ರೀಮತಿ ರಕ್ಷಿತಾ ಅರಗಿಸೋಲ್ಮೇಲು ವೇದಿಕೆ ಇಡಿತಿನ ಗಣ್ಯಾತಿ ಗಣ್ಯರು ನಮ್ಮ ಮಾನಾದಿಗೆ ಪಡೆಪು ನಂಚಿತ್ತಿನ ಮಾನಾದಿಗದರೆಗೆ ಮಾತೆಲ್ಲ ಸೇರಿ ಪೊರ್ಲಗಂಡದ ಮಾನಾದಿಗೆ ಮಲ್ಪಟ್ಟು ತಂದು ಕೇನೊಂದಿಲ್ಲ ಸೂರಾಜ್ ಪಜೀರು ಮೇರೆಗೆ ಸಂತೋಷದ ಸನ್ಮಾನ. ದುಂಬುದ ಮಾನದಿಗೆ ಪಡೆಪುನ ಎಂಕ್ಲೆನ ಪ್ರೀತಿದ ಅಜಿತ್ ದಂಪತಿಲು ದಯಮಂತದು ವೇದಿಕೆ ಬರಡು ಅಜಿತ್ ಪಕ್ಕ ಅರ್ನ ಧರ್ಮಪತ್ನಿ ಕೋಟ್ಯನ್ ಕುಟುಂಬಸ್ಥರನ ಮೋಕೆದ ಪ್ರೀತಿದ ಈ ಒಂಜಿ ಸನ್ಮಾನ ಎದುರುಡು ಉಪ್ಪುನ ಈತು ಪೊರ್ಲ ಕಂಟದ ಇಲ್ಲದ ವಿನ್ಯಾಸ ಮಲ್ತದು ಬೋಡಾಪಿನಾತು ಬೆಂದದು ಇನ್ನು ನಮ್ಮ ಕಣ್ಣ ಎದುರು ಲಕದುಂತಿನ ಚಿತ್ತಿನ ಈ ಅರಮನೆತ ವಿನ್ಯಾಸಕಾರೆ ಶ್ರೀ ಅಜಿತ್ ಅರೆಗೆ ಉಡಲು ಜಿಂಜಿ ಸೋಲ್ಮೆ ಈ ಪೊರ್ತುಡು ವೇದಿಕೆದ ಮಿತ್ತು ಅಜಿತ್ ಅರ್ನ ಧರ್ಮಪತ್ನಿ ಸೇರ್ದು ಈ ಒಂದು ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡು ಬಂದು ಕೋಟ್ಯನ್ ಕುಟುಂಬಸ್ಥರ ಪರವಾದ ವಿನಂತಿ ಮಲ್ತಂತೆ ಸನ್ಮಾನ ಪತ್ರ ಓದರುಳ್ಳರು ದಿಶಾ ಕೋಟ್ಯನ್ ಕೊಲ್ಯ. ಶ್ರೀ ಕೆದುಂಬಾಡಿ ಕೋಟ್ಯಾನ್ ಕುಟುಂಬಸ್ಥರ ಚಾರಿಟೇಬಲ್ ಟ್ರಸ್ಟ್ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ವಾರ್ಷಿಕ ನೇಮೋತ್ಸವದ ಸುಸಂದರ್ಭದಲ್ಲಿ ಜರುಗಿದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಗಳ ಉಪಸ್ಥಿತಿಯಲ್ಲಿ ನಮ್ಮ ತರವಾಡು ಮನೆಗೆ ಸುಂದರ ವಿನ್ಯಾಸವನ್ನು ನೀಡಿದ ನಮ್ಮ ಕುಟುಂಬದ ಹೆಮ್ಮೆಯ ಇಂಜಿನಿಯರ್ ಶ್ರೀ ಅಜಿತ್ ಕುಮಾರ್ ಆನೇಕಲ್ಲು ಇವರಿಗೆ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಗೌರವಾನ್ವಿತರೆ, ಸುಂದರ ವಾಸ್ತುಶಿಲ್ಪದ ಪರಿಕಲ್ಪನೆಯಲ್ಲಿ ನಮ್ಮ ತರವಾಡು ಮನೆಗೆ ಗಟ್ಟಿಮುಟ್ಟಾದ ಬುನಾದಿಯೊಂದಿಗೆ ಉತ್ತಮ ವಿನ್ಯಾಸ ನೀಡಿರುವ ನಮ್ಮೆಲ್ಲರ ಪ್ರೀತಿಯ ಅಜಿತಣ್ಣ ಜಾಗದ ಸಮತಟ್ಟು ಕೆಲಸದಿಂದ ಹಿಡಿದು ಎಲ್ಲ ಕೆಲಸಗಳಲ್ಲಿಯೂ ಉತ್ತಮ ಮಾರ್ಗದರ್ಶನದೊಂದಿಗೆ ಯಾವುದೇ ಫಲಾಪೇಕ್ಷೆ ಇಲ್ಲದೆ ನಮ್ಮೊಂದಿಗೆ ಸಹಕಾರ ನೀಡುತ್ತಾ ಈ ಸುಂದರವಾದ ತರವಾಡು ಮನೆಯ ನಿರ್ಮಾಣ ಮಾಡುವಲ್ಲಿ ಕಾರಣೀಭೂತರಾಗಿರುತ್ತಾರೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಉತ್ತಮ ಇಂಜಿನಿಯರ್ ಆಗಿರುವ ತಾವು ಕ್ಷೇತ್ರದ ಕೆಲಸವನ್ನು ಸಂತೋಷದಿಂದ ಒಪ್ಪಿಕೊಂಡು ಪೂರ್ಣಗೊಳಿಸುವಲ್ಲಿ ಯಶಸ್ವಿಯಾಗಿದ್ದು ತಮ್ಮ ಭಕ್ತಿಯ ಸೇವೆಗೆ ನಮ್ಮ ಕೋಟ್ಯಾನ್ ಕುಟುಂಬಸ್ಥರ ದೈವದೇವರ ಅನುಗ್ರಹ ಸದಾ ಇರಲಿ. ಸನ್ಮಾನ ಓದಿನ ದೀಕ್ಷಾ ಕೊಲ್ಯ ಇರಗೆ ಸನ್ವೇಲು ಜ್ಞಾತಿ ಗಣ್ಯರು ಈ ದಂಪತಿಗಳಿಗೆ ಸನ್ಮಾನ ಮಲ್ಪಡು ಬಂದಕ್ಕೇನೊಂದಿಲ್ಲ ಒವೇ ಒಂಜಿ ಪ್ರತಿಫಲ ಅಪೇಕ್ಷೆಗೆ ಒಳಗಾವಂದೆ ತನ್ನ ಪ್ರಾಮಾಣಿಕ ಸೇವೆಯನ್ನು ಮಲ್ತದೆ ಈ ಇಲ್ಲದ ಪುರ್ಲ ಕಂಟ್ರಿ ಮಲ್ತು ಕೊರ್ನಂಚಿತ್ತಿನ ಎಂಕ್ಲೆನ ಮೋಕೆದ ಅಜಿತ್ ಇರೆಗೆ ಕೋಟ್ಯನ್ ಕುಟುಂಬಸ್ಥರನ ಪರವಾದ ಉಡಲ್ದಿಂಜಿ ಸೊಲ್ಮೇನು ಈ ಪೊರ್ತು ಸಂದಾಯದ ಮಲ್ತೊಂದಿಲ್ಲ.
ಹರಿ ಓಂ. ಇನ್ನು ದೀಪ ಪ್ರಜ್ವಲನೆ ಮನಪರಿತನ ನಮ್ಮ ಈ ಕ್ಷೇತ್ರದ ತಂತ್ರಿ ಅಂಚನೆ ನಮ್ಮ ಸುಮಾರು 40-40 ವರ್ಷಡು ನಮ್ಮೊಟ್ಟಿಗಿತ್ತನ ದಿನೇಶ್ ಕೃಷ್ಣ ತಂತ್ರಿ ವರ್ಕಾಡಿ ಮೇರೆ ವೇದಿಕೆ ಉಳ್ಳೇರಿ ಅರೆಗೆ ಯಾನು ರಡ್ಡು ಸಮಿತಿದ ಪರವದಾರೇನು ಸ್ವಾಗತ ಮಂದೊಂದುಲ್ಲೆ ಅವತ್ತಂದೆ ಆರು ಎಂಗಲ್ನ ಎಲ್ಲ ಎಕಡದ 4 ಗಂಟೆದ ನೇಮಗು ಆರು ಬರೋಡಿತ್ತು ಆಡ ಅರೆನು ಲೆತಂದು ಪೋಯರೆ ಅಂಕಲು ಬರ್ಪ ಪಂಡದು ಇತ್ತ ಇರೆಗಲ ಒಂಜಿ ಎಂಕಲು ಪೊರ್ಲು ರೀತಿದ ಒಂಜಿ ಅಭಿನಂದನೆ ಮನ್ಪೊಡು ಪಂಡದು ಎಂಕಲು 40 ವರ್ಷಡು ಈ ದೈವ ದೇವರನ್ನ ಅಂಜನೆ ಎಂಕಲ್ನ ಈ ಕುಟುಂಬನು ರಕ್ಷಣೆ ಮಂತನ ಈರು ತಂತಿರ್ದಾರು ಎಂಕಲ್ನ ಈ ಸನ್ಮಾನವನ್ನ ಈರು ಸ್ವೀಕಾರ ಮನ್ಪೊಡು ಪಣೊಂದು ಈರು ಸನ್ಮಾನ ವೇದಿಕೆಡು ಈರು ಬತ್ತದ ಕುಲ್ಲೋಡು ಪಣೊಂದು ಯಾನು ರಡ್ಡು ಸಮಿತಿದ ಪರವಾಡು ಕೇಳೊಂದುಲ್ಲ ತರವಡು ಮನೆ ಹೈ ಗೃಹ ಪ್ರವೇಶ ಮತ್ತು ವಾರ್ಷಿಕ ನೇಮೋತ್ಸವದ ಈ ಸುಸಂದರ್ಭದಲ್ಲಿ ಜರುಗಿದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಗಳ ಉಪಸ್ಥಿತಿಯಲ್ಲಿ ಆದರಣೀಯ ನಮ್ಮೆಲ್ಲರ ಮಾರ್ಗದರ್ಶಕರು ನಮ್ಮ ಧಾರವಾಡ ಮೂಲಸ್ಥಾನದ ತಂತ್ರಿ ವರಿಯರು ಆದ ಶ್ರೀ ದಿನೇಶ್ ಕೃಷ್ಣ ತಂತ್ರಿ ವರ್ಕಾಡಿ ಇವರಿಗೆ ಸನ್ಮಾನ ಪತ್ರ. ಪೂಜರೆ ಕರ್ಮಸ್ಯೆ ವಾದಿರಾಜೇಶ್ಯ ಮಾ ಪುಲೇನ್ ಕವಚನಂ ಮಾ ಕರ್ಮಂ ಹೇತುಭೂಂ ಎಂಬಂತೆ ನೀನು ನಿನ್ನ ಕರ್ತವ್ಯವನ್ನು ತಿಳಿದು ಅದನ್ನು ಮಾಡುವುದರಲ್ಲಿ ಮನಸ್ಸಿಡಬೇಕು. ಫಲದ ಚಿಂತೆ ಮತ್ತು ಕರ್ತವ್ಯವನ್ನು ಕರ್ಮ ಮಾಡುವುದರಲ್ಲಿ ಶ್ರದ್ಧೆ ಇರಬೇಕು. ನಿನ್ನ ಕರ್ತವ್ಯ ಕರ್ಮವನ್ನು ಮಾಡದೆ ಇರುವೆ ವಿಚಾರ ನಿನಗೆ ಬಾರದೆ ಇರಲಿ ಎಂಬ ಭಗವದ್ಗೀತೆಯ ಸಾರದಂತೆ ತಾವು ತಮ್ಮ ಬದುಕಿನಲ್ಲಿ ಸರಳತೆ ಹಾಗೂ ಕರ್ತವ್ಯ ನಿಷ್ಠೆಯನ್ನು ಅಳವಡಿಸಿಕೊಂಡು ಕಾರ್ಯನಿರ್ವಹಿಸುತ್ತಿರುವವರು. ತಾವು ಊರಿನ ಹಲವಾರು ದೇವಸ್ಥಾನಗಳ ಬ್ರಹ್ಮ ಕಲೋತ್ಸವದಲ್ಲಿ ಹಾಗೂ ಇನ್ನಿತರ ಪೂಜಾ ಕಾರ್ಯಗಳಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡು ಬರುತ್ತಿರುವ ತಾವು ಈ ವೇದಿಕೆಯಲ್ಲಿ ನಮ್ಮ ಚಿಕ್ಕದೊಂದು ಸನ್ಮಾನವನ್ನು ಸ್ವೀಕರಿಸಿದಿರಿ. ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು ಕೋಟ್ಯಾನ್ ಕುಟುಂಬಸ್ಥರ ಚಾರಿಟೇಬಲ್ ಟ್ರಸ್ಟ್ ಹಾಗೂ ಮಹಿಳಾ ಸಮಿತಿ ಕೇದಂಬಾಡಿ ವೈಅಭಂಜೇಶ್ವರ ಅಧ್ಯಕ್ಷರಾದ ಶ್ರೀಯುತ ರಘು ಪೂಜಾರಿ ಮಾನದಿಗೆ ಮಾಡಬೇಕು ಕೇನಂದಿಲ್ಲ. ಇತ್ತೆ ಇಂಕ್ಲಿಗೆ ಆನಿಡ್ದು ಇನ್ನು ಮುಟ್ಟ ಈ ಒಂಜಿ ಕ್ಷೇತ್ರದ ಮಾತ ವಿಚಾರಡ್ಲ ಈ ಕೋಟೆನ ಕುಟುಂಬಸ್ಥರಿಗೆ ಬುದ್ಧಿವಾದ ಪಂಡೊಂದು ದೈವದ ಪುರ್ಲಕಂಠದ ದೇವರನ್ನ ಕೆಲಸ ಮಲ್ತೊಂದು ಬರ್ತೀನಿ ಹಂಚಿನ ಶ್ರೀ ದಿನೇಶ್ ಕೃಷ್ಣ ತಂತ್ರಿ ವರ್ಕಾಡಿ ಕ್ಷೇತ್ರದ ತಂತ್ರಿಗಳು ಅರ್ನ ಬಾಯ್ಡು ಪುರ್ಲಕಂಠದ ಪಾತೆರ ಕೋಟೆನ ಕುಟುಂಬಸ್ಥರಿಗೆ 2 ಪಾತೆರ ಪನ್ನೋಡು ಬಂದು ಕೇನೊಂದಿಲ್ಲ. ಓಂ ಶ್ರೀ ಮಹಾಗಣಪತಿ ನಮಃ. ಸರ್ವಸ್ವಪೇ ಸರ್ವೇಶೇ ಸರ್ವಶಕ್ತಿ ಮನುಷ್ಯೆ ಭಯಭ್ಯಸ್ತ ಹಿಮಾಂ ದುರ್ಗಾದೇವಿ ನಮೋಸ್ತುತೆ. ವಿಶೇಷವಾದ ಈ ಕೆಡುಬಾಲಿ ಮಣ್ಣು ತಯಾರು ಬಂದಾಗ ಮಣ್ಣು ಮಾತ್ರ ವಿಶೇಷನೇ. ಅವು ಈ ಕೆಡುಬಾಲಿ ಮಣ್ಣು ಬಂದಾಗ ಸಾಧಾರಣ ಒಂದು 8 ಮಟ್ಟಿಗೆ ಒಂದು 55 ವರ್ಷದ ಹಿನ್ನೆಲೆ ಈ ಮಣ್ಣುಗುಂಡು ಪದಾಗಿ ನನ್ನ ಅಪ್ಪ ಬಡ ಕುಟುಂಬ ಉಂಟು. ಅದರಲ್ಲಿ ವಿಶೇಷವಾಗಿ ನನಗೆ ಶ್ರೀಮಂತ ಕುಟುಂಬ ಅಪ್ಪಗ ಇಂಥ ಈತ ಕುಟುಂಬದಲ್ಲಿ ಒಂದು ಕುಟುಂಬದ ಕಾವಾರದಲ್ಲಿ ಅಲ್ಲ ಅಪ್ಪಗ ಕೇವಲ 3-4 ಕಾವಾರದ ಜನಗಳು ಬರ್ತದೆ ಮುಳ್ಪೊಂಜಿ ವರ್ಷ ಮಣ್ಪೊಂದಿತ್ತು. ಕೆಲವು ವರ್ಷ ಈ ಕುಟುಂಬದ ಹಿರಿಯರಾಗಿದ್ದ ಚೆನ್ನಪ್ಪ ಪೂಜಾರಿ ಎಲ್ಲ ಅಪ್ಪರ ಅಲ್ಲ ಭಾಳ ಬಲ ದೋಸ್ತಿ. ಅವಾಗ ಆದ ಅಸೌಖ್ಯ ದುಪ್ಪದಾಗ ಒಂದು 4-5 ವರ್ಷ ಕುಂಚಿತ ಅಂದರೆ
ಈ ಕಾರ್ಯಕ್ರಮದ ಮಾತ ಕುಟುಂಬದಾಗ ಪೂಜೆ ಕಾರ್ಯಕ್ರಮ ಆ ಪೂಜೆ ಅದು ಎತ್ತಿದವ್ರು ಪೂಜೆ ಇಂಥ ಮಾತ ಇಟ್ಟು ಒಂದು ಕುಂಠಿತ ಅಲ್ಲ. ಈ ಸಂದರ್ಭದಲ್ಲೂ ಶ್ರೀ ಮಲ್ಲಿಗೇಶ್ವರ ದೇವಸ್ಥಾನ ಕುಂಜಾತೂರು ಹಾಗಾಗಿ ಈ ಕುಟುಂಬದ ಕೆಲವು ವ್ಯಕ್ತಿಗಳು ಇಷ್ಟೇ ನಾವು ನಮ್ಮೊಟ್ಟಿಗೆ ಉಪಚಾರ ಬೇರೆ ನಮ್ಮ ಆನಂದ ಪೂಜಾರಿ ಆನ ಸಂಗಾತಿಗೆಲ್ಲ ತಂದು ನಮ್ಮ ಕ್ಷೇತ್ರ ಬರ್ತದೆ ಯಾಕಂದ್ರೆ ಕುಟುಂಬನ ಒಂದು ಈಗ ಮತ್ತು ಸರಿಮಂತುಕೊಂಡು ಅದಕ್ಕೆ ಬೋಧಿತ ದೈವಗೂ ಬೋಧಿತ ಪಾಕ ಕಾರ್ಯಕ್ರಮ ಒಂದು 5 ಮಣ್ಪೋಲು ಒಂದು ಬಂದದ್ದು ಬರ್ತದೆ ಕೇಂದ್ರ ಮಲ್ಲಿಗೇಶ್ವರನ ಅನುಗ್ರಹ ಪಡೆದು ಆ ಬರ್ಪಾಯ ಪಲ್ಯ ಅಂತ ಕೆಲವು ವರ್ಷಗಳು ಒಂದು 40 ವರ್ಷದ ಹಿನ್ನೆಲೆ ಯಾರು ಇದೇ ಬರ್ತದೆ 40-42 ವರ್ಷ ಅಲ್ಲಿ. ಈ ಸಂದರ್ಭಗಳು ಅಂಚಾನ ಬಂದಾಗ ಕೆಲವು ಪ್ರಶ್ನೆಗಳು ಮಾತಾಡಿದ ಸ್ವಲ್ಪ ಅಷ್ಟಮಂಗಲ ಪ್ರಶ್ನೆ ತಾಂಬೂಲ ಪ್ರಶ್ನೆ ಕೆಲವು ಮಾತಾಡಿದೆ ಕೆಲವು ಮತ ವ್ಯತ್ಯಾಸ ಬರ್ತದೆ ಅಂಚೆ ಒಂಜಿ ತಪ್ಪು ಬರ್ತದೆ ಉಂಟು ಎಂಚ ಬಂದಾಗ ಇತ್ತೆ ಒಂಜಿ ಆದರ್ಶಪ್ರಾಯವಾದ ಕುಟುಂಬ ಅಂದು ಬಂದದ್ದು ನಂಗೆ ಲೋಕವು ನಮ್ಮ ತೆಲಿಪಾನಂತ ಒಂದು ಸ್ಥಿತಿ ಆ ಸ್ಥಿತಿ ಬರ್ತದೆ ಇತ್ತ ಸ್ವಲ್ಪ ಒಂಜಿ ಕ್ಷೇತ್ರ ಅಂದದ್ದು ಕುಟುಂಬದ ಒಂಜಿ ದಿವ್ಯ ಅಣ್ಣಪ್ಪ ಪಂಜರಲ್ಲಿ ದೈವದ ಒಂದು ಸನ್ನಿಧಿ ಪರಿವಾರ ದೈವಗಳ ಸನ್ನಿಧಿ ಎಲ್ಲ ಬಂದದ್ದು ನಮ್ಮ ಆರಾಧನೆ ಮನೆ ತಂದು ಮತ್ತೊಂದು ಒಳ್ಳೆಯದು ಈ 5 ಕವರ್ದಾಕಲು 7 ಕವರ್ದಾಕಲು ಕುಡೋಜಿ ಕವರ್ ಮತ್ತು ಸೇರಿಗೆ ಅವು ಅದಕ್ಕೆ ಇನಿಗೆ ಗೊತ್ತಾಯಿದೆ ಅಂಚಾದ ಪುನಃ ಮೂರು ಇನಿ ಜಂಗೆ ಜಿಜ್ಜ ಪಾತ್ರದ ಅವಕಾಶ ಪಾತ್ರದ ಆಪುಜಿ ಜಾಯ ಬಂದಾಗ ಎಲ್ಲಂತೆ ಎಲ್ಲ ಆರೋಗ್ಯದ ಬಗ್ಗೆ ಒಂಚೂರು ಚಿಂತನೆ ಮಂತದ್ದು ಒಂದು ಮನ್ಪಲಾಪದು ಅಂಚಾದ ಪುನಃ ಇದಕ್ಕೆ ಒಂದು ಕಲಿವರ್ಷ ಮಟ್ಟ ಮೂರು ಎಂಚಾದ ಬಂದಾಗ ಕುಟುಂಬದ ಇಲ್ಲಿಂದ ಬಂದದ್ದು ಸರಿಗತ್ತಿದ್ದೆ ಅಲ್ಲ ಪಾಪ ಆ ನಾರಾಯಣ ಪೂಜಾರಿ ಆಕಳಿಗೆ ಮಾತಾಡಿ ಅವಕಾಶ ಬಂತುಕೊಂಡು ಉಂಪುಬಾರ್ದು ಒಂದು ಮನ್ಸದು ಅವಕ್ಕೆ ಆಕಳನ್ನು ಲೆತ್ತದ್ದು ಒಂದು ಮನ್ಸದು ಕೊಟ್ಟು ಅದೇನು ಆಕಳನ್ನು ಪಂಡ ಒಂದೇ ಅಪ್ಪ ಜೋಕೊಳ್ಳಿ ಅಕ್ಕನೇ ಭಾವನೆಯಲ್ಲಿ ಪೋನಿರ್ತದೆ ಅಪ್ಪಗ ಕೈವರ್ಷ ಸಂಕಲ್ಪ ಅಲ್ಲ ಮುಲ್ಪ ಬಂದಾಗ ದೈವದ ಒಂದು ವಿಶೇಷವಾದ ನನಗೆ ಒಂದು ತಲವಾದ ಮನೆ ಅವಳು ಇಲ್ಲ ಅವಳು ಬಂದ ಉದ್ದೇಶಗಳು ಇತ್ತೆಕ್ಕೆ ಅವೇತವಾದ ದುಡಿಪು ನಂಚಿನ ವಿಶೇಷವಾದ ರಘುನಾಥ ಪೂಜಾರಿ ಅದನ್ನ ಒಂದು ದಿವ್ಯ ಉಪಸ್ಥಿತಿಯಿಂದ ಪಣೋಲಿ ಅದು ಏಟು ಭಂಗವಾಗಿದೆ ಅಂತ ನಾವು ಪಂಜ ಸಾಧ್ಯ ಪಂಪಲ ವಿಷಯ ಎಲ್ಲ ಆಗ್ತವೆ ದಯ ಬಂದಾಗ ಆ ವಿಷಯ ಅದಕ್ಕೆ ಗೊತ್ತು ದಯ ಬಂದಾಗ ಆರು ಒಂದು ಯೋಗ್ಯ ಅದು ಈ ಫಲವಾದಿಲ್ಲಿಗೆ ತರವಾದಿಲ್ಲ ನಮ್ಮ ನಿಮ್ಮಂಥದ್ದು ಒಂದು ತರವಾದ ಒಂದು ನಿರ್ಮಾಣ ಮಂಥದ್ದು ವಾಸ್ತು ಒಂದು ನಿರ್ಮಾಣ ಮಂಥದ್ದು ನಿಮ್ಮ ಈ ಸ್ಥಿತಿ ತಗೊಳ್ಳೋದಂತಾದರೆ ಜಾದಪ್ಪನಾಗ ನನ್ನ ದುಂಬುಲ ಈ ಕುಟುಂಬ ವಿಶೇಷವಾದ ಒಂದು ಕೆಲವು ಬರನ್ನ ಕುಟುಂಬ ಚೆರನ್ನಾಕ ಅವು ದೈವರಿಗೆ ಬಿದ್ದ ವಿಷಯ ಅಂಥದ್ದು ನಂಗೆ ದೈವ ಲೆಪ್ಪು ಅಲ್ಲಿಗೆ ಕರ್ನಾಟಕ ಬರ್ಪು ವಿಷಯ ಸಂದರ್ಭ ಬರಪ್ಪು ಅಂಥದ್ದನಾಗ ಇದು ನಂಗೆ ಇಡೀ ಒಂದು ಈ ಸ್ಥಿತಿಗೆ ಕೊಳ್ಳೋದು ಉಂಟಾದ ಈ ಸಭೆ ಇಂಚಿನ ದಿಂಡಿಗೆ ಸಭೆಟ್ಟು ಪಾತ್ರನಿಂದ ಯೋಗ ಈ ಕೊಚ್ಚಾನ ಕುಟುಂಬ ಯಾಕೆ ಗೊತ್ತದು ಆಕಳೆ ಮಾತ ಸುರ್ಮೇಲೆ ಸಂದ ಒಂದು ಇಂಥ ದಿವಸರು ಅದಕ್ಕೆ ಅಕ್ಕಳಿಗೆ ಓದಿತ್ತ ದೈವರಿಗೆ ಓದಿತ್ನ ಕಾರ್ಯಕ್ರಮ ಮಾತಾಡಲು ಮಧ್ಯಾಹ್ನ ಕಲಶಾಭಿಷೇಕ ಒಂದು ಮಾತಾಡ ಪ್ರತಿಷ್ಠೆ ಆಗಲಿ ಶಾಂತಪದಾಗ ನನ್ನ ಮಿತ್ತಿಗೆ ಒಂದು ವೈಭವ ಅವಳು ಜಯಪಂಡ ಕುಟುಂಬ ಒಗ್ಗಟ್ಟು ಒಂದು ಒಗ್ಗಟ್ಟಿನ ಕುಟುಂಬ ಕೆಲ್ಬಾರಿ ಬಂದಿದ್ದ ಉಂಡು ಪಂಪವನ ಕೆಲಸ ದೈವ ದೇವರಿಗೆ ಬಿದ್ದವು ಜಾತಪದಾಗ ದೈವ ದೇವರ ಮಾತಾಕಲಿಗೆ ಆಯುಷ್ಯದ ಆರೋಗ್ಯದ ಕೊಟ್ಟು ನಿರಂತರವಾದ ಈ ಸೇವೆ ಯೋಗ ಭಾಗ್ಯವನ್ನು ಎತ್ತಾದ ಅక్కడ ಪೂಜೆ ಸ್ವಲ್ಪ ಸರ್ವಕಾರ್ಯ ಜೀವನದಾದ ಅಕಳ ವೈಯಕ್ತಿಕವಾದ ವ್ಯಾಪಾರ ವ್ಯವಹಾರ ಆರೋಗ್ಯ ಭಾಗ್ಯ ಕೊಟ್ಟು ನಿರಂತರವಾದ ಅಕಳ ರಕ್ಷಣೆ ಮಾಡ್ತಾರೆ. ಈ ಕುಟುಂಬವನ್ನು ಆದರ್ಶ ಕುಟುಂಬ ಮನಪಾದುಕೊಂಡು ನಮ್ಮ ನಂದಿಗಳು ಮೂರು ಬರಲು ಆ ಕೆಲ್ಬಾರಿ ಮಣ್ಣು ಪೋರ್ತುವುದೇ ಆ ಕುಟುಂಬ ಹೆಚ್ಚು ಅಂಡು
ಆ ಕುಟುಂಬದ ಇಲ್ಲಿ ಅಂತ ಒಂದು ನನಗೆ ಆ ಪಾತ್ರ ವೈಪಾದ ಬಿಟ್ಟು ಈ ಒಂದು ಕುಟುಂಬದ ಒಂದು ನನ್ನ ವೈಭವದ ಅಪ್ಪನ ಯೋಗ ಭಾಗ್ಯ ನಂಗೆ ಮಾತು ಯೋಗ ಭಾಗ್ಯ ಆ ದೇವರು ಮಹಾನಕ್ಕೆ ಎತ್ತವಾದ ವಿಶೇಷವಾದ ಆ ಕಡೆಗೆ ಪೂರ್ಣ ಆಶೀರ್ವಾದ ಕೊಟ್ಟು 2 ಪಾತ್ರ ಬಂಗಾರ ಇತ್ತೆ ದುಂಬತ್ತೆರಡು ಪಾತ್ರರಲ್ಲಿರು ಶ್ರೀಕೃಷ್ಣ ಶಿವಕೃಪ ಕುಂಜತ್ತೂರು ಧಾರ್ಮಿಕ ಮುಖಂಡರು ಗ್ರಾಮದಪ್ಪೆ ಚಾಮುಂಡೇಶ್ವರಿ ದೇವಿಗೆ ಭಕ್ತಿ ಬಂದಿಸ ಒಂದು ಮಹಾಗಣಪತಿ ಮಾಲಿಂಗೇಶ್ವರ ದೇವರೆಲ್ಲ ಉದ್ಯಾವರದ ಸತ್ಯದ ರಸುಗಳನ್ನ ಭಕ್ತಿ ನಿರ್ಮಾಣ ಮಲ್ತೊಂದು ಈ ಸ್ಥಳ ಸಾನ್ನಿಧ್ಯುಡು ಆರಾಧನಾ ಒಂದು ಬರ್ಪನಂಚಿನ ಅನ್ನಪ್ಪ ಪಂಜುಳ್ಳಿ ಕಲ್ಲುಟ್ಟಿ ಪಂಜುಳ್ಳಿ ವರ್ಣರ ಪಂಜುಳ್ಳಿ ಗುಳಿಗ ದೈವ ಮಾತ ದೈವಳಿನ ಭಕ್ತಿ ನಿರ್ಮಾಣ ಮಲ್ತೊಂದು ಸುಬ್ರಹ್ಮಣ್ಯ ದೇವರೆಲ್ಲ ಭಕ್ತಿ ನಿರ್ಮಾಣ ಮಲ್ತೊಂದು ಈ ವೇದಿಕೆಡು ಪುನಃ ಎಂಕೆಲ್ಲ ಮಾತ ಮಾರ್ಗದರ್ಶಕರೇ ಎನ್ನ ಪ್ರೀತಿದ ವರ್ಕಾಡಿದ ತಂತ್ರಿಲಿನ ಆಶೀರ್ವಾದನ ಪಡೆಬಂದು ಅಂಚನೆ ಹಿರಿಯಾಯಿನಂಚಿನ ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣ ಪೂಜಾಡ್ಲಿನ ಅಭಿನಂದನೆ ಮಲ್ತೊಂದು ಚಂದ್ರಾಸಣ್ಣ ಗೋಪಾಲಕೃಷ್ಣಣ್ಣ ಅಂಚನೆ ಬರುವದ ಅರಸ ಪೂಜಾರ್ಲೆ ಎನ್ನ ಆತ್ಮೀಯ ಮಿತ್ರೆ ರವಿ ಮುಡಿಮಾರ್ರೆ ನಾರಾಯಣನ್ನ ಮಹಿಳಾ ಸಮಿತಿ ಕಾರ್ಯದರ್ಶಿಲೆ ಈ ಒಂಜಿ ವೇದಿಕೆದ ಗುರುಕಾರ್ಮೆ ಡುಪ್ಪುನಂಚಿನ ರಘುವಣ್ಣ ಅಂಚನೆ ನಾವು ಎದುರುಡುಪುನ ಮಾತ ಶ್ರದ್ಧೆದ ಅಪ್ಪೆನಕಿಲೆ ಈ ಒಂಜಿ ಕುಟುಂಬದ ಬಂಧುಳೆ ಎನ್ನ ಭಾರಿ ಪ್ರೀತಿದ ರಾಮಕೃಷ್ಣನ್ನ ಪಟ್ಟೋರಿದ ನಿಕ್ಲೆಗೆ ಮಾತರೆಗಳ ಎನ್ನ ಪ್ರೀತಿ ಭಕ್ತಿದ ಸೊಲ್ಮೇನ ದುಂಬಾದ ಸಂಧಾವನೆ ಬಂಧುಳೆ ಎನ್ನ ಧಾರ್ಮಿಕ ಭಾಷಣ ಕೇನಿರ ನಿಕ್ಲೆಗೆ ಏತು ಶ್ರದ್ಧೆ ಉಂಡು ಅತ್ತು ಕೇನದು ಯಾವಂದು ಆತ ನಾನು ಹೆಂಗೆ ಗೊತ್ತಾಬುಜು ದಾಯಂದಿಕೆಂಡ ಸತ್ಯದ ರಸುಲ್ನ ಎಂಕಲ್ಲ 4 ಗ್ರಾಮದ್ದು 7 ಗ್ರಾಮದ ಸತ್ಯದ ರಸುಲ್ನ ಕೊಡಿ 9 ಗಂಟೆ ಅನಾಗ ಆಪುಂಡು ಏಪಲ್ಲ ಕೊಡಿ ಅನಾಗ ಎಂಕುಲ ಜಾಗೆಡು ಉಪ್ಪುವ ಅಂಚಾದು ಅಣ್ಣಗೆಲ್ಲ ನಿರೂಪಣೆ ಮನ್ಪನರೆಗೆಲ್ಲ ಎನ್ನ ಮಲ್ಲ ಪರಿಚಯದ ಅಲೈಜ್ ಧಾರ್ಮಿಕ ಭಾಷಣ ಅಂದು ಬರೆತಾರೆ ಧಾರ್ಮಿಕ ಭಾಷಣ ಕೇನೋಡು ನಾಡಿಕ ಶ್ರದ್ಧೆ ಬೋಡು ಶ್ರದ್ಧೆ ನಿಖಿಲ್ನ ಐತೆ ಉಪ್ಪಂದಿಂದ ತೋಜುಂಡು ಅಂಚಾದಿ ಆನ ಧಾರ್ಮಿಕ ಭಾಷಣ ಮಲ್ಪರೆ ಪೋಪುಜಿ ಕೇವಲ ಸುಭಾಷಯ ಮಲ್ತದು ಕೊಡಿ ಏರುಣಿಕು ದುಂಬು ಕಂಚಿಲ ಸುರುವಾಪನಿಗೆ ದುಂಬಿಗೆ ಉದ್ದಾರದ ಮಣ್ಣಿಗೆ ಎತ್ತೋಡು ಮಸ್ತ್ ತರವಾಡಿಗೆ ಪೋಪನಂಚಿನ ಯೋಗ ಭಾಗ್ಯಗಳು ಎಂಗ್ಲೋ ತಿಕ್ಕೊಂಡು ಮಸ್ತ್ ಧಾರ್ಮಿಕ ಸಭೆಗೆ ಪೋಪ ಮಸ್ತ್ ಜಾಗಡಿ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಮನ್ಪನ ಯೋಗ ಭಾಗ್ಯ ಎಲ್ಲ ತೆಗೆದಳು ಈ ಒಂಜಿ ಕೆದಂಬಾಡಿದ ತರವಾಡಿದ ಜಾಗೆಗೆ ಬನ್ನಗ ಮುಲ್ಪದ ದೈವಸ್ಥಾನ ಎಕಡ ಆಯ್ನಂಚಿನ ಪಂಜುಳ್ಳಿನ ನೇಮ ಬೊಕ್ಕ ಪೊಸತ್ತಾಯಿನಂಚಿನ ಚಾವಡಿ ಮುಲ್ಪ ಪೋನಗ ಒಂಜಿ ವಿಶೇಷತೆ ಬೇತೆನೆ ತೋಜೋಣು ಮಾತ ತರವಾಡ್ಲ ಇತ್ತ ಲೆಕ್ಕತ್ ಕೆದಂಬಾಡಿದ ತರವಾಡು ಒಂಜಿ ವಿಶೇಷತೆ ಉಂಡು ಆಕರ್ಷಣೆ ಉಂಡು ಒಂದು ಯಾನು ಪ್ರಥಮವಾದ ಪಂಡ್ರೆ ಇಚ್ಛೆ ಪಡೆಪೆ ನನೊಂಜೆಂಕ್ ಬಾರಿ ಮಲ್ಲ ಆಶ್ಚರ್ಯ ಆಯ್ನಂಚಿನ ಅಂದ ಪಂಡ ಇಡೆ ಬನ್ನಗ ಅಜಿತ್ಗೆ ಖಂಡನೆ ಬಿಡದಿಗೆ ಸನ್ಮಾನ ಮಲ್ತಾರ ಅಡಿಕಲು ಅಜಿತ್ ಎನ್ನ ಆತ್ಮೀಯ ಮಿತ್ರೆ ಎನ್ನ ಮಸ್ತ್ ಕೆಲಸನ ಅಜಿತ್ ಮಲ್ತದೇರು ಅಜಿತ್ ಒಂಜಿ ತರವಾಡದಾರಂದು ಎಂಕ್ ನೆನಪನಗ ಮಸ್ತ್ ಖುಷಿ ಆಡ್ರಿ ರಾಮಕೃಷ್ಣನೆಲ್ಲ ಯಾಲ್ನ ಅನೇಕ ವೇದಿಕೆ ಅನೇಕ ಜಾಗೆಡಿ ಧಾರ್ಮಿಕತೆ ಎಂಕ್ಲು ಒಟ್ಟಪ್ಪ ಐತ ಒಟ್ಟಿಗೆ ಕಡೆ ಕಾಜವರಿ ಪನ್ಲೆಕನೆ ಕಾಜವರಂಜಿ ಪಾತ್ರ ಪಂಡೇರಿ ಎಡ್ಡೆಡ್ಡೆ ಜನಕ್ಕಲ್ನ ಪರಿಚಯ ಆಪುಂಡು ಈ ತರವಾಡದ ಯಾನ್ಲೊಂಜಿ ವಾಸ್ತುದಾಯ್ ಯಾನೊಂಜಿ ಬಿಲ್ಡರ್ ಯಾನ್ಲ ಇತ್ತೊಂಜಿ ಮಲ್ಲ ದೇವಸ್ಥಾನ ಬಾರಿ ಮಲ್ಲ ತರವಾಡದ ದೇವಸ್ಥಾನ ಕಟ್ಟೊಂದುಳ್ಳೆ ಈ ತರವಾಡದ ಉಲಾಯಿ ಪೋದಾನಗ ಯಾನ್ಲ ಸೂಕ್ಷ್ಮ ರೀತಿಯಲ್ಲಿ ಗಮನಿಸನಗ ಇಂಕ ಮಸ್ತ್ ಸಂತೋಷ ಆಯ್ನ ವಿಷಯ ಎಂಜಿನ ಅಂದ ಕೇಂಡ ತರವಾಡದ ವ್ಯವಸ್ಥಿತವಾದುಂಡು ಇನಿ 10 ತಲೆಮಾರಿಗಳ ಒವ್ವೇ ಒಂಜಿ ಅಷ್ಟಮಂಗಲ ದೀವಂದೆ ಮಲ್ತ್ ನಾವು ಸರಿ ಉಂಡ ಅಂದ ಕೇಂಡ ಪೂರ್ಣ ಸರಿ ಉಂಡು ಪರಿಪೂರ್ಣವಾದ ಸರಿ ಉಂಡು ವಾಷ್ಟಮಂಗಲ ಬುಡ್ಚೆ ಯಾನ್ ರಘುವನಡ ಅಧ್ಯಕ್ಷರಡ ಪಾತೇರಿಯ ಎನ್ನ ಸುರುತ ಪರಿಚಯ ಎರಡ ಐಕು ದುಂಬೆಂಕಿ ರವಿ ಮುಡಿ ಮಾರಿ ಪರಿಚಯ ಮಲ್ತದೇರ ಅರಣ್ಣ ಆರು ಕುಲ್ನಲ್ಪನೆ ಪರಿಚಯ ಮಲ್ತೇರ ಬಂದುಲೆ ನಮ್ಮೊಂಜಿ ಇಲ್ಲಿ ಸರಿ ಪೋಡ್ದಾಂಡ ನಮ್ಮ ಜೋಕುಲು ಸರಿ ಪೋಡ್ದಾಂಡ ಇಲ್ಲಲು ಪಪ್ಪ ಅಮ್ಮ ಸಂಸ್ಕಾರ ಕೊರ್ಪುನಕ್ಕೆಲ್ಲ ಆವಡು ಪಪ್ಪ ಅಮ್ಮ ಕುಟುಂಬನು ಪುರ ನಡಪವನಕ್ಕೆಲ್ಲ ಆವಡು ಒಂಜಿ ಒವ್ವೇ ದೇವಸ್ಥಾನದ ವ್ಯವಸ್ಥೆ ಸರಿಪೋಡನಾಂಡ ಅಲ್ಪ ಆಡಳಿತ ಮಲ್ಪುನಕಲು ಜನಕ್ಕುಲೇನು ಪ್ರೀತಿ ಮನ್ಪುನಕಲ್ಲ ಆವಡು ಒಂಜಿ ತರವಾಡು ಸರಿಪೋಡನಾಂಡ ಆ ತರವಾಡು ಟ್ರಸ್ಟ್ ಇತ್ತಂಡ ಆ ಟ್ರಸ್ಟ್ ವ್ಯವಸ್ಥೆ ಇತ್ತಂಡ ಆ ಟ್ರಸ್ಟ್ ಅಧ್ಯಕ್ಷರು ಇತ್ತಂಡ ಆರ ಅಪ್ಪೆಲಕ್ಕಂತನ ಜನ ಆವಡು ಅಪ್ಪೆಲಕ್ಕಂತನ ಜನ ರಘುವಣ್ಣ ಇದು ಬಂದ್ರೆ ಇಂಕ ಸಂತೋಷ ಪಡೆಪ ಅಲ್ಲ ನಾನೊಂದು 5 ನಿಮಿಷ ಪಾತೇರಿಯ ಗೊತ್ತಾಗ್ಬಿಡು ಅವ್ರನ್ನ 5 ನಿಮಿಷದ ಪಾತ್ರಲ್ಲ ಅಂತರ್ಯದ ಪ್ರೀತಿದ ಪಾತ್ರ ಇತ್ತಂಡ ಅರಡ
ಏನೊಂದು 5 ನಿಮಿಷ ಮಾತ್ರ ಎರಡು ಪಾತೆರನೆ ಆರ್ನ ಒಂಜೊಂಜಿ ಪಾತೆರಲ್ಲ ಸಮರ್ಪಣಾ ಭಾವನೆ ಇತ್ತುಂಡು ಆರ ಸ್ವಂತಗೂ ಬಾಡದಿಜ್ಜಾಂಡು ಯಾನು ಆರ್ನ ಪಾತ್ರೆಡು ಅರ್ಥ ಮಲ್ತೊಂಡೆ ಒಂದು ಮುಖಸ್ತುತಿ ಪನ್ಪುನೆತ್ತು ದಾಯ ಗೊತ್ತುಂಡೆ ದೇವೇರಿ ಸಂಪತ್ತನ್ನು ಕೊರ್ದು ತೂಪೇರು ಮನುಷ್ಯಗೆ ಸಂಪತ್ತು ಕೊರದು ತೂದು ಎಂಚ ಸಮರ್ಪಣೆ ಮಲ್ಪು ಎಂದು ಐಲ್ನ ತೂಪೇರು ದೇವೇರು ನನೊಂಜಿ ನಮ್ಮ ಈ ತುಳುನಾಡು ಅನೇಕ ದೈವ ದೇವೇರನ ದೇವಸ್ಥಾನಗಳು ಉಪ್ಪುಂಡು ಒಂಜಿ ಕುಟುಂಬದ ದೇವಸ್ಥಾನ ಉಪ್ಪುಡುಂದಾಂಡ ಆ ಕುಟುಂಬದ ದೇವಸ್ಥಾನ ಅಜೀರ್ಣ ಅವಸ್ಥೆಗೆ ಬಂದಾಗ ಐಕೆ ಜೀರ್ಣೋದ್ಧಾರಗೂ ಒಂಜಿ ವ್ಯಕ್ತಿನ ದೈವಲೇ ತಯಾರು ಮಲ್ತದ್ದು ಉಪ್ಪೇರಿಂದ ಪನ್ಪನಿಗೆ ನಿರ್ದರ್ಶನ ಬೋಡ್ತನ ಹತ್ತಲ ಕೊರಳಿ ಯಾನರಡ ಕೇಂಡೆ ನಿಖಲು ಒಂತಿಗೆ ಎತ್ತದೆ ಪೋರಂದು ಕೇಂಡ ಆರೊಂಜಿ ಸಂಖ್ಯೆ ಬಂಡೇರು ಐಕ ಆರು ದಾದ ಬಂಡೇರು ಗೊತ್ತುಂಡೆ ರಾಮ ಕೃಷ್ಣನ್ನ ಆರು ದಾದ ಬಂಡೇರಂದು ಕೇಂಡ ನಿಖಲು ಒಟ್ಟಿಗೆ ಇಪ್ಪನಕ್ಲು ಬಂಡೇರಾರು ಆರು ದಾದ ಬಂಡೇರಂದು ಕೇಂಡ ಎಂಕಲ್ ನಂಜಿ ನಿಗದಿ ಬಂತದ ಈತಿ ಬಂಡದೆ ಐಕ ಕಡ್ಡಾಯ ಇಜ್ಜಿ ಬಂಡೇರು ಇತ್ತು ನಕಲು ಕೊರೊಲಿ ಏರೆಗಲ ಬೇನೆ ಮಲ್ತದೆ ಎಂಕುಲು ಜೊತೆ ಜಾಂದು ಬಂಡೇರು ಅಣ್ಣ ಒಂತಿಗೆ ಎತ್ತು ಪಾಡ್ದಾರಂದು ಕೇಂಡೆ ಎಂಕ್ಲ ಮಾತ ದುಮ್ಮು ಬೋಡಾಪುಂಡು ಭಾಷಣకు ದುಮ್ಮೊಂದು ವಿಷಯ ಐಕಾರು ಬಂಡರಂಜಿ ಸಂಖ್ಯೆ ಬಂಡರೆ ಎಂಕುಲು ಈತು ಪಾಡ್ದ ಆಂಜನಕಲಿಗೆ ಪೊಂಜನಕಲಿಗೆ ಈತು ಪಾಡ್ದ ಆಂಡಲ ಏರ್ನಲ ಬೇನೆ ಮಂದದ ಎಂಗ್ಲಿಗೆ ಕಾಸು ಬೊಡ್ಚಿ ಬಂಡೇರು ಇಂದು ಬೋಡ ಆಯ್ನ ತರವಾಡು ಒಂಜಿ ತರವಾಡು ದೈವಳನ ಅನುಗ್ರಹ ಒಡುಂದಾಂಡ ಒಂಜಿ ತರವಾಡಿಗೆ ಒಂಜಿ ಅಪ್ಪೆ ಒಂಜಿ ಬಾಲೆ ಒಂಜಿ ಕುಟುಂಬದಾಗ್ಲು ಬತ್ತರುಂದಾಂಡ ಆ ತರವಾಡ್ದಾಗ್ಲು ಪೋನಾಗ ಸಂತೋಷಡು ಪೋಡು ಖುಷಿಟ್ಟು ಪೋಡು ಎಂಕು ತೋಜುಂಡು ಈ ಒಂಜಿ ಕೆದುಂಬಾಡ್ದ ತರವಾಡು ಬತ್ತನಗ್ಲು ಏರ್ಲ ಬೇಜಾರ್ಡು ಪೋಪನಗ್ಲು ಇಜ್ಜರು ಹೆಂಗೆ ಪಂಡ್ರೆ ಅನ್ನ ಸಂತೋಷ ಪಡೆಪ ಏರ್ಲ ಬೇಜಾರ್ಡು ಪೋವಾಯರು ದಾಯ ಗೊತ್ತುಂಡೆ ಆರು ಪಂಡನ ಅರಡ 5 ನಿಮಿಷ ಪಾತೆರದ ನನಗೆ ಹೆಂಗೆ ತಿಕ್ಕನ ವಿಚಾರಗಳು ಯಾನದೇನು ದಾಯ ಪನ್ಪೆ ಅಂದು ಕೇಂಡ ಯಾನು ಪುದರ್ ಪನ್ಪುಜಿ ಯಾನ್ಲ ಮಸ್ತ್ ತರವಾಡ್ದ ಉಪನ್ಯಾಸಕ್ಕೆ ನಾನು ಲೆಪ್ಪೇರು ಅಲ್ಪ ಪೋದು ಪಿರ ಬನ್ನಾಗ ಆ ಕುಟುಂಬದ ಕೇನ್ವ ಅಣ್ಣ ಎಂಕೆಲ್ಲ ಕುಟುಂಬಕ್ಕೆ ಏತ್ತು ಕೊರ್ನಲ್ಲ ಯಾರು ಜನ ತರಕೀತಿ ಪಾಡ್ದೇರಿ ಬೊಕ ಪಿರ ತಂಬಿಲಗು ಬೇತೆ ಪಿರ ಅಶ್ಲೇಷಗೂ ಬೇತೆ ಪಿರ ಐಕ್ ಬೇತೆ ಪಿರ ನೆಕ್ ಬೇತೆ ಅವು ಮಾತ್ರ ಎತ್ತು ಆತ ಕೊರ್ದುಲ ಕುಟುಂಬದ ಆಡಳಿತ ಮನ್ಪನಾಕ್ಲಿಗೆ ತೃಪ್ತಿ ಉಪ್ಪುಜಿ ಇರು ಬೇಜಾರು ಮಲ್ಪೊಡ್ಚು ನಿಕ್ಲನತ್ತು ಅನ್ ಪನ್ಪುನೆ ತೃಪ್ತಿ ಉಪ್ಪುಜಿ ಸಮಾಧಾನ ಅಜ್ಜಿ ಮುಗತೆ ಎದುಡುಂತುಲ ಪ್ರಾರ್ಥನೆ ಮಲ್ಪುನೆ ಒಂಜಿ ಜನ ಕೆಬಿಗೊರೊಂದುಳ್ಳೇರು ಮುಗತೆ ಎದುಡ್ಲುಂತುಲ ಪ್ರಾರ್ಥನೆ ಮನ್ಪುನೆ ಬಟ್ರು ಪೇರು ಮೈಪುನಗಲ ಬಟ್ರು ಲೆಕ್ಕ ಪತ್ರಕ್ಕೆ ಏನುಣೆ ಇಂಚಿನ ತರವಾಡುಂಡು ಪೇರು ಮೈಪುನ ಬಟ್ರಗೆಂಜಿನ ಕೆಲಸ ಪೇರು ಮೈತದು ಅಶ್ಲೇಷ ಮಲ್ತದ ಪೋಪುನೆ ಬಟ್ರು ನಿಕ್ಲು ಕುಟುಂಬದಾಗ್ಲು ಕಾಸು ಕೊರ್ತಾರ ನಿಕ್ಲು ಏತು ಕೊರ್ತಾರ್ರಿ ಆರ್ನ ತರೆಟುಂಡು ಸಾಲ ಅರೆಗೆ ಈತುಂಡು ಅನ್ನ ಮಾತ ಕುಟುಂಬದಲ್ಲ ಆಯ್ಬಕ್ಕೊಂಜಿ ಲೆಕ್ಕಪತ್ರ ಅದು ಉಂಡತೆ ಅವು ಮಲ್ಪೊಡೆ ಆ ಲೆಕ್ಕಪತ್ರೊಡೆ ಪರಿಪೂರ್ಣ ಆಪುನೆ ಒಂದು ಲೆಕ್ಕಕ್ಕೆ ನೋಡಿಚಿ ಲೆಕ್ಕಪತ್ರ ಇಜ್ಜಿ ಆತ ಕೊರ್ಲೆ 25,000 ಕೊರ್ಲೆ ಇಲ್ಲು ಕಟ್ಟನೆಗೆಲ್ಲ ಕೊರ್ಲೆ ಅತ್ತೆ ಮದ್ಮೆ ಮನೆ ಬೇರೆ ತೀತನ ಕಾಸೆಲ್ಲ ಕೊರ್ಲೆ ಇಲ್ಲೋ ಕೇಲ್ಗೆ ತೀತನ ಕಾಸೆಲ್ಲ ಕೊರ್ಲೆ ಬ್ಯಾಂಕ್ ತೀತನೆಲ್ಲ ಕೊರ್ಲೆ ನಿಕ್ಕೆಲ್ಲ ಕರಿಮಣಿ ಮಾರ್ದೆಲ್ಲ ಕೊರ್ಲೆ ಎಂದು ಪನ್ಪನ ಕುಟುಂಬ ಎಲ್ಲ ಉಂಡು ಇಂದೇನಿ ಆನು ದಾಯ ಪಂಡೆ ಅಂದು ಕೇಂಡ ಎನುಮ್ಮ ತಿಂಗೊಳ್ಡು ಈತ್ ಕೆಲಸ ಉಡ್ನಾಂಡ ರಘುವಣ್ಣ ರಾಮಕೃಷ್ಣನ್ನ ನಿಕ್ಲಿಗೆ ಪರಿಪೂರ್ಣವಾಯಿನ ಗುರಿರ್ಯಾಕಲ್ನ ಆಶೀರ್ವಾದ ನಾಗದೇವರನ ಆಶೀರ್ವಾದ ಆ ಜುಮಾದಿನ ಅನುಗ್ರಹ ಈ ಧರ್ಮ ದೈವದ ಅನುಗ್ರಹ ಇತ್ತು ಮಾತ್ರ ನಿಕ್ಲಿಗೆ ಎನ್ಮ ತಿಂಗೊಳ್ಳಿ ಕೆಲಸ ಇರೋ ಸಾಧ್ಯತೆ ಅಂಡಿ ಐಕೆ ನೆಪ ಮಾತ್ರ ವ್ಯಕ್ತಿ ನಗಲು ತಯಾರಾದ ಬರ್ಪೇರು ಇತರ ಪಂಡೇರು ಭಾಷಣ ಮಲ್ಪುನಾಗ ರಘುವಣ್ಣೆ ಪರಿಪೂರ್ಣವಾದ ಸಮರ್ಪಣೆ ನಡೆ ತೊಡಗಿಸದೇರಿ ಅನ್ನ ಇರೆಗಲ ಆ ದೈವ ದೇವರು ದುಂಬಿ ಅನುಗ್ರಹ ಮಲ್ತದುಪ್ಪಿರಿ ಇರೆಗಿಂಚಿನ ಉದ್ಯೋಗ ತಿಕ್ಕೊಡು ಆ ಉದ್ಯೋಗ ಇರೆಗೆ ಸಂಪತ್ತು ಬರಡು ಆ ಸಂಪತ್ತು ಇರು ತೊಡಗಿಸೋಡು ರಾಮಕೃಷ್ಣನಿಗೆ ತೊಡಗಿಸೋ ಅವಕಾಶ ಬೋಡು ಈರ್ನ ಟ್ರಸ್ಟ್ ಹಿಡಿತನಕ್ಕೆ ಅವಕಾಶ ಕೊಡು ಈರ್ನ ಮಹಿಳಾ ಸಮಿತಿಗೆ ಅವಕಾಶ ಕೊರಡು ಕೊರ್ಪುನೇ ಏರಿ ಅವಕಾಶ ಪುರುಷೋತ್ತನ ಕೊರ್ಪುನಕಲೇ ಏರಿ ಆ ದೈವಳೇ ಕೊರ್ಪುನೆ ಎತ್ತೆ ನಮಕ್ ಆ ದೈವನ ಅನುಗ್ರಹದ ಆಪುನೆತ್ತೆ ಅಂಚಾದಿ ಯಾನು ದಾದ ಪನ್ಪುನೆ ಅಂದು ಕೇಂಡ ವಾ ಕುಟುಂಬೋಡು ಪ್ರೀತಿ ಮನ್ಪುನಂಚಿನ ಟ್ರಸ್ಟ್ ಉಂಡ ವಾ ಕುಟುಂಬೋಡು ಎಡ್ಡೆ ಮನೋಭಾವನೆ ಇತ್ತಿನ ಟ್ರಸ್ಟ್ ಉಂಡ ವಾ ಕುಟುಂಬೋಡು ಸರಿಯಾದ ಸಮಿತಿ ಉಂಡ ವಾ ಕುಟುಂಬದ ಮಹಿಳಾ ಸಮಿತಿ ಪೊಂಜನಕಲು ಪರಿಪೂರ್ಣವಾದ ತೊಡಗಿಸವೇರ ಅವಳು ಪರಿಪೂರ್ಣವಾದ ದೈವಾನುಗ್ರಹ ಆಪುಂಡು ಒಂದು ಬಂದುಳೆ ನಾನು ದಿಂಜ ಪಾತ್ರ ಪೋಬುಜಿ 5 ನಿಮಿಷೋಡ 10 ನಿಮಿಷದ ಭಾಷಣ ಮುಗಿಪೋಯ ಬಂದುಳೆ ನಮಕ್ ಈ ಭೂಮಿದ ಮಿತ್ತು ಮೂಜಿ ರೀತಿಯ ಆರಾಧನೆ ಉಂಡು ಒಂಜಿ ಮಾತೆ ಎಂದು ಪನ್ಪ ಪೆದ್ದನ ಅಪ್ಪನ ಬೊಕ್ಕ ನಮ್ಮ ಜನ್ಮ ಕೊರನ ಪಪ್ಪನ ಋಣನು ಈ ಭೂಮಿದ ಮಿತ್ತು ಸಂದಾಯ ನಕಲು ಏರ್ಲ ಇಜ್ಜಿ ಒಂಜಿ ತಂತ್ರಿಗಳ ಆಪುಜಿ ಒಂಜಿ ಮಂತ್ರಿಗಳ ಆಪುಜಿ ಒಂಜಿ ಮಠಾಧಿಪತಿಗಳ ಆಪುಜಿ ಅವು ಏರೆಗಳ ಸಾಧ್ಯ ಇಜ್ಜಿ ಸಂದಾಯರೆ ಏತ್ತು ಮಲ್ಲ ಶ್ರೀಮಂತ ಅಂಡಲ 9 ತಿಂಗಳು ಬಂಜಿಡ್ತೀದು ಬಾಲೆಗೆ ಲಾಲನೆ ಮಲ್ತದು ಪಾಲನೆ ಮಲ್ತದು ಸಾಂಕನಂಚಿನ ಅಪ್ಪೆ
ಜನ್ಮ ಕೊರನಂಚಿನ ಪಪ್ಪ ಬೇಕಲ್ನ ಋಣನ ಈ ಭೂಮಿದ ಮಿತ್ತು ಸಂದೈನಕಲಿ ಏರ್ಲೆಜ್ ಐಕೆ ಮಾತ್ರ ಆರಾಧನೆ ಅಂದ್ರೆ ಪನ್ಪ ಐಡ್ದು ಬೊಕ್ಕ ಪ್ರಕೃತಿ ದಾಯಪಂಡ ಅಪ್ಪೆನ ಜಕ್ಕೆಲಿಡ್ದು ಬೊಕ್ಕ ಅಪ್ಪೆ ಕೈಪತ್ತದ ನಡಪವನೇ ಈ ಪ್ರಕೃತಿದ ಭೂಮಿದ ಮಿತ್ತು ಈ ಪ್ರಕೃತಿದ ಋಣನ ನಂಗೆ ಸಂದಾಯ ಸಾಧ್ಯತೆ ಇಜ್ಜಿ ಪಪ್ಪಮ್ಮನ ಋಣ ಸಂದಾಯರ ಸಾಧ್ಯತೆ ಇಜ್ಜಿ ಪ್ರಕೃತಿದ ಋಣನು ಸಂದಾಯರ ಒಂತೆ ಅಣ್ಣ ಸಾಧ್ಯತೆ ಉಂಡು ನನೊಂಜಿ ಐಡ್ದು ಬೊಕ್ಕ ಆರಾಧನೆ ಮಲ್ಪನ ಶಕ್ತಿ ಅವೇ ನಮ್ಮ ಕುಟುಂಬದ ದೈಯೋಳು, ನಮ್ಮ ಗ್ರಾಮ ದೈಯೋಳು, ನಮ್ಮ ಕುಟುಂಬ ದೈಯೋಳು ದೇನ ಶಕ್ತಿ ಇನ್ನು ಪನ್ಪ ಶಕ್ತಿಲು ಕಣ್ಣಿಗೆ ತೋಜಂದ ನಂಚನ ಮೂಲು ದೈವನರ್ತನೆ ಮಲ್ಪು ನಂಚಿನ ಗಣೇಶಣ್ಣಗೆ ಸನ್ಮಾನ ಮಲ್ತಾರೆ. ಐಡ್ದ ಬಕ್ಕ ನನೊಂಜಿ ದೈವ ಕಟ್ಟುನಕ್ಲಿಗೆ ಸನ್ಮಾನ ಮಲ್ತಾರೆ. ತುಲೆ ನಮ್ಮ ಸನಾತನ ಹಿಂದೂ ಧರ್ಮದ ಇತಿಹಾಸ ತೂಲೆ ನಮ್ಮ ಅಕಲು ನೇಮ ಕಟ್ಟು ನಡೆದ ಬುಕ್ಕ ಎಣ್ಣೆ ಬೂಲೆ ಕರ್ ನಡೆದ ಬುಕ್ಕ ಅರದಲ ಪಾಡು ನಡೆದ ಬುಕ್ಕ ಗಗ್ಗರ ದೀದು ಕಲಕ ಬತ್ತ ನಡೆದ ಬುಕ್ಕ ದೈವ ಸ್ವರೂಪಡು ನಮ್ಮ ಅಕಲಿನ ತೂಪ ದೈವ ಸ್ವರೂಪಡು ತೂಪ ಐಡ್ದ ಬಕ್ಕ ಪುದರಿ ಬಂಡದ ಲೆಪ್ಪುವ ದೈವ ಸ್ವರೂಪಡು ತೂಪ ಮೂಲನ್ ಕೊಂಚ ವಿಶೇಷತೆ ತೋಜಿನದಾದ ಅಂದು ಕೇಂಡ ನಮ್ಮ ಬಾರಿ ಹಿರಿಯಾಕಲು ಒಂಜಿ 40 ವರ್ಷದ ದುಂಬು ಒವ್ವೇ ಒಂಜಿ ದೇವಸ್ಥಾನಡು ದೈವಸ್ಥಾನಡು ಅಷ್ಟಮಂಗಲಾವಡು ಅತನ ಬಲಿಮೆ ಆವಡು ನಡತೊಂದಿಜ್ಜಾಂಡು ದಾಯಪಂಡ ದೈವದ ಮಿತ್ತು ಪೂರ್ಣ ಭರವಸೆ ಇತ್ತು ಅನುಗ್ರಹ ಇತ್ತು ನಮಗೆ ಭರವಸೆ ಇತ್ತುಂಡು ಒಂಜಿ ಹುಷಾರಜ್ಜಂದ ಆಂಡಲ ನಮ್ಮ ಪೋಪುನಿ ದೈವದ ಬೂಳ್ಯೋಗು ಗ್ರಾಮದಾವಡು ಕುಟುಂಬದಾವಡು ದೈವದ ಬೂಳ್ಯೋಗು ಪೋಪುನಿ ಆ ದೈವದ ಬೂಳ್ಯನೇ ನಂಗೆ ಪೂರ್ಣ ನಂಬಿಕೆ ಐಡ್ದು ಬೊಕ್ಕ ಡಾಕ್ಟರ್ ನಡೆ ಪೋಪುನಿ ಅವಳ ಐದಿನ ಬೊಕ್ಕ ಬಲಿಮೆ ದಡೆ ಪೋಂದಿತ್ತಿನ ಆಂಡ ಯಾನು ಮಸ್ತ್ ತರವಾಡಿಗೆ ಪೋಪೆ ರಘುವಣ್ಣ 16 ವರ್ಷದಂಚಿ ಈತ ಮಲ್ಲ ಜೀರ್ಣೋದ್ಧಾರ ಅನಗ ಒಂಜಿ ಅಷ್ಟಮಂಗಲ ದೀವಂದ ಜೀರ್ಣೋದ್ಧಾರ ಮಲ್ತದ ಪಂಡ ನಿಕ್ಲೆಗೆ ಕೋಟಿ ಕೋಟಿ ನಮನ ಮಲ್ಪೋಡು ಏತಿ ಮಲ್ಲ ನಂಬಿಕೆನ ನಿಕ್ಲ ಆ ಧರ್ಮ ದೈವದ ಮಿತ್ತು ದೀತಾರಿ ಏತಿ ಮಲ್ಲ ನಂಬಿಕೆನು ಧರ್ಮ ದೈವದ ಮಿತ್ತು ದೀತಾರಿ ಆಂಡ ನನೋರ ಪನ್ಪೇನ ಎಕಡೊಂಜಿ ಪಂದ ಪಾತೆರನು ವಾ ಅಷ್ಟಮಂಗಲದ ಮಾರ್ಗದರ್ಶನ ಇಜ್ಜಂದೆ ರಾಮಕೃಷ್ಣನ್ನ ದೈವದ ನುಡಿನೇ ಮೇಲು ಸೆರಂಗಿಡಿದು ಒವ್ವೇ ಒಂಜಿ ಅವ್ಯವಸ್ಥೆ ಒಂದು ಲೆಕ್ಕ ನಿಖಲು ನಿರ್ಮಾಣ ಮಲ್ತದಾರತ್ತ ನೆಟ್ಟು ನಿಖಲು ವಾ ಟೈಮುಡು ಒಂಜಿ ಅಷ್ಟಮಂಗಲ ದೀಂಡಲ ಒವ್ವೇ ಒಂಜಿ ತಪ್ಪು ಪಂಡ್ರ ನೆಡು ತಿಕ್ಕಂದು ಈ ತರವಾಡದ ಇಲ್ಲಡು ತಿಕ್ಕಂದು ಈ ಸಾನೋಟ್ಲ ತಿಕ್ಕಂದು ನಾನು ಎದೆ ಮುಟ್ಟದು ಪನೊಂದುಳ್ಳೆ ದಾಯ ಗೊತ್ತುಂಡೆ ಕೆಲವು ದಕ್ಲಿಗೆ ತರಕ್ಕೆ ಪೋಪುಜಿ ಅನುಭವ ಒಪ್ಪುಜಿ ಅವಳು ಯಾನು ಪೋದಾನಗ ದೇವರನ ಕೋನೆ ತುಯ್ಯೆ ಮುಡಿಪು ತುಯ್ಯೆ ಐಡ್ದ ಬಕ್ಕ ಮಿತ್ತು ಪೋದಾನಗ ಅಜೀತನ ಐಡಿಯಾನ ಈರ್ನ ಐಡಿಯಾನ ಮಲ್ತನ ಮೇಸರ್ನ ಐಡಿಯಾನ ಅಂತ ಗೊತ್ತು ಜಂಕ್ ತಿರ್ತಿಗೆ ಸ್ಲ್ಯಾಬ್ ಪಾಡ್ದಾರೆ ಮಿತ್ತಿಗೆ ಮಾಡಮಂತದಾರು ದೈವದ ದೇವೇರ್ನ ಸಾನ ಇತ್ತನಲ್ಪ ನರಮನಿ ನಡತದೆ ಪೋ ಒಂದು ಲೆಕ್ಕ ಜಾಗೃತೆಯನ್ನು ವಹಿಸಿದಾರೆ ಅವು ವಾ ಮಾರ್ಗದರ್ಶನ ಏರು ಬಲಿಮೆದಾರು ಬಂತೇರೆ ನಿಖಲಿಗೆ ದೈವನೇ ಬುದ್ಧಿ ಕೊಡ್ತಾನೆ ದೈವದಾಲ ಬಂತಿ ಜಾತ ಅಪಗಾಂಡ ಅಜೀತನ ಮಂಡೆ ಖರ್ಚಿ ಅದುಪ್ಪು ಎಲ್ಲಿ ಪ್ರಾಯದ ಅಜೀತನೇ ಮಂಡೆ ಖರ್ಚಿ ಅದುಪ್ಪು ದಾಯಿಂದ ಕೇಂಡ ಅಪ್ಪನಕಲೆ ಅಕ್ಕನಕಲೆ ವಾ ಕಾಲೋಡ್ ಕೆದಂಬಾಡಿ ಕುಟುಂಬದ ತರವಾಡದ ಮಿತ್ತು ಮನೆ ದೇವರೆಲ್ಲ ಮುಡಿಪುದ ದೇವರೆಲ್ಲ ಅಪ್ಪೆ ಕಲ್ಲುಟ್ಟಿಲ್ಲ ನನಂಜ ಎಂಕ ನೆನಪಾಪುಡು ಇನ್ನೀ ಹೆಚ್ಚಿನ ಜಾಗೇಡು ದುಂಬು ಕಲ್ಲುಟ್ಟಿ ಪಂಜುರ್ಲಿ ಮನೆತನದ ಉಲಾಯ್ಡೆ ಇತ್ತು ನಿಮ್ಮ ಅಂತ ಜಾಗೇಡ್ಲ ದಾಯಪಂಡ ಕುಟುಂಬದ ಮೋಹದ ಶಕ್ತಿಲಾಕಲಿ ಕಲ್ಲುಟ್ಟಿಲ್ಲ ಪಂಜುಡ್ಲಿಲ್ಲ ನಮ್ಮನ್ನು ಕುಟುಂಬನು ಬಾಮಿದ ತರ್ಕದ ದೆರ್ತದ ಸಾಂಕುನಾಕಲು ನಮ್ಮನ್ನು ತಾಂಕುನಾಕಲು ಹೆಚ್ಚಿನ ಜಾಗೇಡಿ ಕಲ್ಲುಟ್ಟಿ ಪಂಜುಳ್ಳಿಗಿನಿ ಪ್ರತ್ಯೇಕ ಸಾನ ಕಟ್ಟುವೆರು ಆಂಡ ನಮ್ಮ ಪೂರ್ವಿಕರನ ಕಾಲೋಡು ನಮ್ಮಪ್ಪೆ ಕಲ್ಲುಟ್ಟಿ ಪಂಜುರ್ಲಿ ಅಕಲು ಇಲ್ಲದ ಉಲಾಯ್ಡೆ ಇತ್ತನೆ ಆ ಒಂಜಿ ಪೂರ್ವಕಾಲದ ಇತಿಹಾಸನು ಈ ಕೆದಂಬಾಡಿದ ಕೋಟ್ಯಾಂತರವಾಡು ಒರಿತದನೆಂದು ಪಂಡ್ರೆ ಯಾನು ಮಸ್ತ್ ಸಂತೋಷ ಪಡೆಪೆ ದಾಯಿಂದ ಕೇಂಡ ಇಜ್ಜಿನಾಡ ಪ್ರತ್ಯೇಕ ಸಾನ ಕಟ್ಟದ ಕೊಂಚ ಸಾನ ಕಟ್ಟನ ಕಾಯ್ಕಲ ನಾನೊಂಜಿ ಅವು ಕೆಲವು ಜಾಗ ದಾನೆ ಅಪ್ಪಣದ ಕೇಂಡ ಬಲಿಮೆ ದಕ್ಕಲು ಪನ್ಪೇರು ಸಾನ ಬೇತೆ ಕಟ್ಟೋಡು ಅಪಗಾಣಗ ಮೂಲು ನೇಮ ದಕ್ಕಲು ದಾದ ಪನ್ಪೇರು ಕೇಂಡ ಐಗೆ ಒತ್ತು ಕೊರಪೇರು ನಿಜವಾದ ಕಲ್ಲುಟ್ಟಿ ಪಂಜುಳ್ಳಿಗೆ ನಿಜವಾದ ಇಲ್ಲದ ಉಲಾಯ್ಡೇ ಒಪ್ಪೋಡಾಯನೆ ಪ್ರತ್ಯೇಕ ಸಾನ ಕುಟುಂಬಡು ನಮ್ಮ ನೆಟ್ಟು ಇಜ್ಜವು ಅಲ್ಲ ಅಂಚಾದ ಮಸ್ತ್ ಸಂತೋಷ ಕಲ್ಲುಟ್ಟಿ ಮಾತ್ರ ಒಪ್ಪನೆ ಪಂಜುಳ್ಳಿಲ್ಲ ಉಂಡು ಒಟ್ಟಿಗೆ ಕಲ್ಲುಟ್ಟಿ ಪಂಜುಳ್ಳಿ ಒಟ್ಟಿಗೆನೆ ಉಂಡು ಅಂಚಾದ ಅನ್ನವನ್ನ ಬೇರೆ ರಘುವಣ್ಣ ಈತ ಮುಟ್ಟ ನಿಖಲ ಅಷ್ಟಮಂಗಲ ದೀತಿಜಾರು ಪ್ರಶ್ನೆ ದೀತಿಜಾರು ನನದುಂಬುಗುಲ ಈ ಜಾಗೇಡು ದೈವದೇವರ್ನ ಅತನ ಇಲ್ಲದ ಬಗೆಟ್ಟು ನಿಖಲು ಪ್ರಶ್ನೆ ದಿಯರೆ ಪೋಯರೆ ಬಲ್ಲಿ ವಾ ಕಾಲುಡ್ಲ ಪೋಯರೆ ಬಲ್ಲಿ ದಾಯ ಪೋಯರೆ ಬಲ್ಲಿ ಗೊತ್ತುಂಡೆ ನಿಖಲು ಪೋಯರನ್ನಾಂಡ ಒವ್ವಾಂಡ ಕೇರಳದೊಂಜಿ ಜ್ಯೋತಿಷ್ಯನು ಕೊಣತಾರನ್ನಾಂಡ ಯಾನು ಜ್ಯೋತಿಷ್ಯನು ಬಾರಿ ನಂಬುರೆ ಜ್ಯೋತಿಷ್ಯಂ ಸತ್ಯಾಹ ಯಾನು ನಂಬುವೆ ನಿಖಲು ಕೊಣತಾರನ್ನಾಂಡ ಒವ್ವೇ ಒಂಜಿ ದೇಶಾಚಾರ ಕಟ್ಟದ ಅಂಚಿದಕ್ಲನ್ನು ಕೊಣತಾರನ್ನಾಂಡ ಅಕಲು ಬೇತನೇ ಪಾತಿರಬೇರು ಅಕಲು ಬೇತನೇ ಪನ್ಪೇರು
ಅಪ್ಪಗ ಕುಟುಂಬದೊಲ ದಾನ ಆಪುಣದು ಕೇಂಡ ಒರಿಯವರೆಗೆ ಬೇತೆ ಬೇತೆ ಅಭಿಪ್ರಾಯಗಳು ಬರ್ಪುಂಡು ಯಾನು ಪಂಡದ ಮುಗಿಪೆ ಮನ ಈರ್ನ ಊರುಡೆ ಒಂಜಿ ಜಾಗಿಗೆ ಯಾನು ಬ್ರಹ್ಮಕಲ ಸೊಪ್ಪು ಓದಿತ್ತೆ ಈರ್ನ ಊರುಡೆ ಅವಳು ದಾನ ಹಣದ ಕೇಂಡ ಜ್ಯೋತಿಷ್ಯರು ಪಂತೇರಿ ಗುರುವಾರ ಹಿಡಿದು ಪೋದು ಪ್ರಸಾದ ಕೊನೋಡು ಗುರುವಾರಿಗೆ ಬೋದು ಸೇವೆ ಕೊರಡು ಬೇತೆ ಬೇತೆ ದೇವಸ್ಥಾನ ಬೋದು ಸೇವೆ ಕೊರಡು ಪಂಡೇರು ಈ ಕುಟುಂಬದಾಗ್ಲಿ ಪಾಪದಾಗ್ಲಿ ಮಾತ ಊರು ಪೂರ ತಿರ್ಗಿಯರಿ ಪೂರ ದೇವಸ್ಥಾನ ಪೋಯರಿ ಪ್ರಸಾದ ಕೊನತ್ತೇರಿ ಈ ಪ್ರಸಾದ ಕೊನತ 2 ಕೊರಡು ಕೇಂಡ ತಂತ್ರಿಡ ಕೊರಜೇರಿ ಮೇಕಲು ದಾನ ಮಲ್ತೇರಿ ಗೊತ್ತುಂಡೆ ನೇಮ ಕಟ್ಟನಗ ನೇಮದ ಪೋದು ಕೊನದು ಕೊರಿಯರಿ ಇಂಕ ಪ್ರಸಾದ ಕೊನ ಇದ ಅಂದ್ ಅವು ಯಾಪ ಪ್ರತಿಷ್ಠಾನಗ ಬೋಡಾಯಿನ ಪ್ರಸಾದ ಅಲ್ಪ ದಾದಾಂಡು ಗೊತ್ತುಂಡೆ ವಿಷಯ ನೇಮ ಕಟ್ಟನಕ್ಲಿಗೆ ಅನ್ ದಾಲ ಪನ್ಪುಜಿ ದಾಯ ಕೇಂಡ ಅವಳು ದಾನ ಹಣದ ಕೇಂಡ ವಾ ಗುರುವಾಯೂರುಯ ವಾ ಪ್ರಸಾದ ನೀರಿಗೆ ಬಿಡ್ಲೆಯ ಯಾನೇವಲ್ಲ ಅಂದು ಪಂಡೇರು ತೂಳೆ ಕುಟುಂಬ ಅವಳು ಜಿಜ್ಞಾಸೆಗೆ ಬುರುಂಡು ಬೆರ್ಲಕಂದನೆ ಇರ್ಲಕಂದನೆ ದುಂಬುಂತ ಮನ್ಪಾಯನಾರು ವರಿಜ್ಜೇರ ಅವಳೊಂಜಿ ಸುದರ್ಶನ ಹೋಮ ಹೊಡಿತನ ವಾತಿಜಿ ಬೊಕ್ಕಾಯರೆ ಅವು ದಾದ ಪಂಡೇರು ಗೊತ್ತಂಡ ಎಂಕು ಸುದರ್ಶನ ಹೋಮ ಬಡಿಸಿ ಆ ಪಂಡೇರು ಅಧ್ಯಕ್ಷರು ದಾದ ಮಲ್ಪೊಡು ಸುದರ್ಶನ ಹೋಮ ಮಲ್ಪನಾರು ವಯಸ್ಸಿಜರೆ ಪಟ್ಟಿಗೆ ತೊನಿಜರೆ ಬಲಿ ಮೇಡ್ದು ದೇನಿಯಾನ ಪಂಡ ನನ ಬಲಿ ಮೆದಿಯರೆ ಬಲ್ಲಿ ಇಂದ ಪಂಡೆ ನಾನು ಈತೆಗೆ ಪಡೆದು ಮಾತ್ರೆ ಅವಳು ದಾನ ಆಂಡೆ ಗುರುವಾಯೂರದ ಪ್ರಸಾದವನ್ನು ನೀರಿಗೆ ಬಿಡ್ಡು ಸುದರ್ಶನ ಹೋಮ ಉಂತಾವುಜಿಯಿಂದ ಅಧ್ಯಕ್ಷರು ಪನೊಂದುಳ್ಳೇರಿ ಪೊಂಜನಗ್ಲು ಪನೊಂದುಳ್ಳೇರಿ ಗ್ರೂಪುಡು ವಾಟ್ಸಾಪ್ ಗ್ರೂಪುಡು ಸುದರ್ಶನ ಹೋಮ ಮಲ್ತಿಜಿಂದಾಂಡ ಅತ್ತು ಸುದರ್ಶನ ಹೋಮ ಮಲ್ತಂಡ ಎಂಕ್ಲೆ ದೈವದ ಪಾತ್ರ ಮುಖ್ಯ ಇರ್ನ ಬಲಿಮದ ಪಾತ್ರ ಮುಖ್ಯ ಅತ್ತಂದು ಪೊಂಜನಗ್ಲು ಗ್ರೂಪುಡು ಲಡೈ ಮಲ್ತೊಂದುಳ್ಳೇರು ಈತೆಗೋಸ್ಕರ ಏನು ಪನ್ನೆ ಅಧ್ಯಕ್ಷರೇ ನಿಕ್ಲೇನ ಮೂಳಿ ಯಾನೊಂಜಿ ವಾಸ್ತುದಾಯ ಅದು ಕರಿನ ನಲ್ಪೌಷಧದ ಬೊಕ್ಕ ದೈವ ದೇವೇರ್ನ ಬೇಲೆ ಮಲ್ತೊಂದು ಬತ್ತನ ವ್ಯಕ್ತಿ ಆದಿಯಾನ ಮೂಲ ಪನೊಂದುಳ್ಳೆ ಕೆದುಂಬಾಡಿದ ಕೋಟ್ಯಾನ್ ಕುಟುಂಬಸ್ಥರ್ನ ತರವಾಡಿ ಇಲ್ಲಿ ದೈವಸ್ಥಾನ ಪರಿಪೂರ್ಣವಾಯಿನ ಸಾನ್ನಿಧ್ಯದಿಂಜಿದು ಉಂಡು ಒಂದು ಪಂಡ್ರೆ ನಾನು ಸಂತೋಷ ಪಡೆಪೆ ನನ್ನ ವಾ ಬಲಿ ಮೇಲೆ ಬೊಡ್ಚಿ ನಿಖಿಲ ಎಂಚ ಈತ ಮುಟ್ಟ ನಡತೊಂದು ಬೈದರ ಅವೇ ಪ್ರಕಾರ ನಡತೊಂದು ಬಳೆ ಅಪ್ಪನ ಕಡೆ ನಾನು ಪನ್ಪುನ ಈತೆ ನಮಕ್ ಬೋಡ್ತನಾಥ ಸಂಪತ್ತುಪ್ಪು ಬೋಡ್ತನಾಥ ಬಂಗಾರುಪ್ಪು ಬೋಡ್ತನಾಥ ಪೈಸೆಪ್ಪು ಇಲ್ಲಲ್ಲಿ 40,000 ಕಾರುಪ್ಪು ನಮಕ್ ಜೀವನ ಪೂರ್ತಿ ಆವುಡಂದಾಂಡ ನಮ್ಮ ಕುಟುಂಬದ ನಾಗದೇವರೇ ನಮ್ಮ ಕುಟುಂಬದ ದೈವಳು ನಮ್ಮ ಗುರು ಹಿರಿಯಾಕಲ್ನ ಆಶೀರ್ವಾದ ಇಜ್ಜಂದೆ ವಾ ಪೈಸೆಲ ವಾ ಸಂಪತ್ತಲ ಒರಿಯುಜಿ ದಾಯ ಎಂದು ಕೇಂಡ ನಮಕ್ ಪುದರ್ ಬರ್ಪುಂಡದು ಪಂಡದು ಕುಟುಂಬಕ್ಕೂ ಕೊರಂದೆ ಗ್ರಾಮದ ಓಲಾಡ ದೇವಸ್ಥಾನ ಕೊರನ 1 ಲಕ್ಷ ಕೊರದು ಕುಟುಂಬದ ಅಡೆ 10,000 ಕೊರಿಯಾರಂದಾಂಡ ಕುಟುಂಬದ ದೈವಲೆ ಮುನಿವನ ತಂದೆ ಗ್ರಾಮದ ದೈವಗಳಿಗೆಲ್ಲ ಕಾಪೆರಾಪುಜಿನ ಒಂಜಿ ಗೊತ್ತಿಪ್ಪಡು ವಿಷಯ ದಾಯಂದು ಬಂಡ ಕುಟುಂಬದ ದೇವರಿಗೆ ಕೊರನ ಪುದರುಪ್ಪ ಅಂದು ನನ್ನೊಂಜಿ ಜಾಗಿಗೆ ಯಾನೊಂಜಿ ಡೊನೇಷನ್ ಕೊರಪುನಾಯೆ ಆಂಡ ಒಂಜಿ ವಿಷಯ ಪಂಡ್ರೆ ಅವಳು ಇಚ್ಛೆ ಪಡೆಪೆ ಕುಟುಂಬದಡೆ ಕೊರಡುಂದಾಂಡ ಕುಟುಂಬದಡೆ ಕೊರ್ಪು ಲೆಕ್ಕ ನಮಕ್ ಮನಸ್ಸು ಬರುಡು ಕುಟುಂಬದಡೆ ಕೊರ್ಪು ಲೆಕ್ಕ ಮನಸ್ಸು ಬರುಡುಂದಾಂಡ ಕುಟುಂಬದಲ್ಪ ನಡಪವನಾಕಲು ಪ್ರೀತಿ ದಕ್ಕಲ ಅವಡು ಅಕಲ ಪ್ರೀತಿ ಉಪ್ಪೋಡು ಪ್ರೀತಿ ಇತ್ತನ ಮಾತ್ರ ಕೊರ್ಕಾಂದ ಆಪನೆ ಬರ್ಕಾಂದ ಆಪನೆ ಕೆಲವು ದೈವಸ್ಥಾನಡು ತಿಂಗಳು ನಮಗೆ ಸಂಕ್ರಾಂತಿ ನಡಪಡು ಸಂಕ್ರಾಂತಿಗೆ ಪೋಯಿಂದ ಅವಡು ಸಂಕ್ರಾಂತಿಗೆ ನಮ್ಮ ಪೋಡು ಸಂಕ್ರಾಂತಿಗೆ ಪೋದು ಅಲ್ಪ ಕುಟುಂಬದ ನಡಪ್ಪವನಾಕಲು ಬುಲ್ಯ ಕೊರ್ಪನಾಕಲು ಚಾಕಿರಿದಾಕಲು ಭಾರಿ ಪ್ರೀತಿಡು ಆರಂಜಿ ಪಾತ್ರೆ ಬಂತಾರೆ ಕಡೆ ಕೊರ್ನಾಕಲಿನ ಮಾತ್ರ ಎಂಕುಲು ದೆತವನಂದನೆ ಇತ್ತನಾಕಲು ಕೊರ್ಪೇರಿ ಇಜ್ಜಂದನಕಲು ಎಂಕುಲು ಕೇನು ಜಾಕಲು ಕೊರೊಡಂದಿಜ್ಜಿ ಅಕಲಿಡೆ ಬರೋಡು ಒಂದು ಬಂಡೇರಿ ಈ ಪಾತ್ರೆ ಕುಟುಂಬದ ಅಲ್ಪ ಬೋಡಾಯಿನೆ ಕಾಸಿಜ್ಜಿನ ಮಲ್ಲಜ್ಜಿ ನಿಕ್ಲು ಕುಟುಂಬದಡೆ ಬಲೆ ಕುಟುಂಬಡು ಭಾಗವಹಿಸಲೆ ಕುಟುಂಬಡು ಒಟ್ಟಿಗೆ ಅಲೆ ಕುಟುಂಬದ ಬೂಲ್ಯ ಪಡೆಲೆ ಕುಟುಂಬದ ಹಿರಿಯಾಕಲೆ ಬಲಸನಗ ಬಲೆ ಈ ಪಾತ್ರ ಓಲು ಪನ್ಪರ ಅಲ್ಪ ನಿಜವಾದ ಆ ಸಂಪತ್ತು ಎರ್ಕದು ಬರ್ಪುಡು ದೈವದೇವರನ ಸಾನ್ನಿಧ್ಯ ಉಂಡಾಪುಣದು ಪಣೊಂದು ಎನ್ನ ಆತ್ಮೀಯ ಮಿತ್ರೆ ರಾಮಕೃಷ್ಣನ್ನೇ ನಿರಂತರವಾದ ಬೇತೆ ಜಾಗಿಯಾಗಿ ಧಾರ್ಮಿಕಗಳು ಎತ್ತೊಂದುಪ್ಪೇರು ಧಾರ್ಮಿಕಡು ಪಾತ್ರ ಸುರು ಮಲ್ತಂಡ ಕಾಜಾವೇರಿ ಪನ್ಲೇಕನೆ ಒಂಜಿ 2 ಗಂಟೆ ಪಾತಿರನಲ್ಲ ಇಚ್ಛೆ ಎಂಗಿಲಗುಂಡು ಕೇನು ನಕಲಿಗೆ ಇಚ್ಛೆ ಒಪ್ಪೋಡು ಕೇನು ನಕಲಿಗೆ ಸಮಯಲ ಒಪ್ಪೋಡು ಇಂದಕ್ಕೆ ಸತ್ಸಂಗ ಅಂದು ಪನ್ಪೇರು ಸತ್ಸಂಗತ್ವೇ ನಿಸ್ಸಂಗತ್ವೇ ನಿರ್ಮೋಹತ್ವೇ ನಿಚ್ಚಲ ತತ್ವೇ ಜೀವನ್ ಮುಕ್ತಿ ಒಂಜಿ ಕುಟುಂಬದಲ್ಪ ಒಂಜಿ ಪೊಣ್ಣ ಸಂಸಾರ ಎಕಡೆ ಪೇರು ಕೊರನಾಗ ನಿಖಲು ತುಯ್ಯರತೆ ಒಂಜಿ ಕುಟುಂಬಕ್ಕೆ ಪೇರು ಕೊರನಾಗ ಕೆಲವು ಜಾಗೆಡು ಏರ್ಲ ಪೂಜಾರಿ ಹಿರಿಯ ತಲೆಮಾರು ಒಂಜಿ ಅಪ್ಪೆಲ್ಲ ಒಂಜಿ 4 ಜನಗಳು ಉಪ್ಪೇರು ಎಂಗೆ ಭಾರಿ ಸಂತೋಷ ಅಂಡು ರಘುವನ್ನ ಬೊಕ ರಾಮಕೃಷ್ಣನ್ನ ಭಾರಿ ಸಂತೋಷ ಅಂಡು ಆ ಕುಟುಂಬದ ಒಂಜಿ ಪೇರು ಕೊರಪನ ಕ್ರಮ ಕುಟುಂಬದ ದೈವ ಪೇರು ದೆತೊಂದನ ರಾಮಕೃಷ್ಣನ್ನ ಪೇರು ದೆತೊಂದನ ಕ್ರಮ ಮಾತ ಭಾರಿ ಸಂತೋಷ ಅಂಡು ಅವು ಮಾತ್ರ ತಂದೆ ಈ ವೇದಿಕೆಡು ಮಲರಾಯ ಕ್ಷೇತ್ರ ಮುಡಿಮಾರದ ಅಧ್ಯಕ್ಷ ಯಾನ್ ಮಲರಾಯ ಕ್ಷೇತ್ರದ ಕಾರ್ಯದರ್ಶಿ ರವಿ ಮುಡಿಮಾರು ಮಲರಾಯ ಕ್ಷೇತ್ರದ ಕೋಶಾಧಿಕಾರಿ ಚಂದ್ರಸನ್ನೆ
ಮಾರ್ಗದರ್ಶಕರು ಕುದುಕೋಳಿ ಉಳ್ಳೇರು ಕಂಬೇರು ಉಳ್ಳೇರು ಎಂಕುಲು 3 ಜನ ಈ ವೇದಿಕೆಡುಲ್ಲ ಒಂಜಿ ಕ್ಷೇತ್ರದ ಅಧ್ಯಕ್ಷರು, ಕಾರ್ಯದರ್ಶಿ, ಕೋಶಾಧಿಕಾರಿ ಪೂರ್ತಿ ಕಮಿಟಿ ಉಂಡು. ಎಂಕ್ ಎಕಡೆ ರವಿಯನ್ನ ಒಂಜಿ ಕತೆ ಪಂಡೇರು. ಮಸ್ತ್ ವರ್ಷಕ್ಕೆ ತುಂಬು ಮೂಲು ಮೀಟಿಂಗ್ ಆದು ಜನಕುಲಿಯರ್ಲ ಬರಂದೆ ಒಪ್ಪುನಾಗ ನಮ್ಮ ಲಕ್ಕದು ಪೋಯಿಂದು ಪನ್ನಾಗ ರವಿ ಮುಡಿಮಾರನಗಳು ಮಾತ ಒಟ್ಟಾದ ಬತ್ತರಿಗೆ ಐದು ಬಕ್ಕ ಪಿರಕೊಲ್ಲುದು ನಿಖಲ್ ಅಂದೇನು ಉದೀಪನ ಮಲ್ತೆರಿಗೆ ಏಪ ನೆಕ್ ರಘುವಣ್ಣೆ ರಾಮಕೃಷ್ಣನೇ ನಿಖಲ ಟ್ರಸ್ಟಿ ದುಂಬು ಪೋತಂಡ ಐದು ಬಕ್ಕ ಪಿರ ಮಗರ್ದು ತೂತಿಜರಿಗೆ ಅಂಚಾದು ಈ ರೀತಿ ಮಾತ ಆಯ್ರಾಂಡು ಕುಟುಂಬದ ಸೇರ್ನ ಅಪ್ಪೆನಕಲ್ಡ ಯಾನ್ ಒಂಜಿಯನ್ನ ಪ್ರೀತಿದ ಭಿನ್ನಾಹ ಅಪ್ಪೆನಕಲ್ಡ ಪೊಣ್ಣು ಜೋಕುಲ್ಡ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಒರಿಪುಲೆ, ನಮ್ಮ ತುಳುನಾಡದ ಸಂಸ್ಕೃತಿನ ನಮ್ಮ ಒರಿಪಾಲೆ, ನಮ್ಮ ಪೊಣ್ಣು ಜೋಕಲೆಗೆ ನಮ್ಮ ತರವಾಡುಗಳು ಎತ್ತೊಂದು ಬಳೆ ದಾಯಪಂಡ ಪೊಣ್ಣ ಸಂಸಾರ ಮೂಲ ಒಂಜಿ ಪೊಣ್ಣು ಎಡ್ಡ ರೀತಿಯ ಸಂಸ್ಕೃತಿ ಬುಳೆಂಡ ಇಡೀ ನಮ್ಮ ಸಂಸಾರ ಎಡ್ಡೆ ಆಪುಂಡು. ಅಂಚಾದುಪ್ಪನಗ ಪೊಣ್ಣು ಜೋಕಲಿಗೆ ಎಡ್ಡ ರೀತಿ ಸಂಸ್ಕಾರ ತಿಕ್ಕೊಂಡ ತರವಾಡಿಗೆ ಬರೋಡು, ತರವಾಡದ ದೈವ ದೇವರನ್ನ ನೇಮೋತ್ಸವ ತೂವೋಡು, ತರವಾಡದ ಪ್ರಸಾದ ದೆತನೋಡು ಅಂಚ ದೆತೊಂಡ ಮಾತ್ರ ನಂಗೆ ಪರಿಪೂರ್ಣ ಆಪುಣೆ ನಾಗದೇವರನ್ನ ಅನುಗ್ರಹ ಆವೋಡು. ಅಂಚಾದು ಈ ಒಂಜಿ ತರವಾಡು ಸೂರ್ಯಚಂದ್ರ ಕಾಲ ಮುಟ್ಟ ಬೆಳಗದು ಬರಡು ಏರು ಮಾತ ನಿರಂತರವಾದ ನಾರಾಯಣನ್ನಾಗಿ ಆರ್ನ ಪಪ್ಪನ ಕುಟುಂಬಗೆ ಆರೆ 10-25 ಸೆನ್ಸ್ ಜಾಗೆ ಕೊರತೆ ಪಂಡೇರಿ ದಾಯಪಂಡ ಅವಲ ಒಂಜಿ ಪುಣ್ಯ ಈ ಸಂದರ್ಭಡು ಈತ ಮಲ್ಲ ಒಂಜಿ ಕೆಲಸನಾಗ ಒಂಜಿ ಭೂಮಿ ದಾನ ಮಲ್ಪನೆ ಅಂದ ಕೇಂಡ ಐಕಲೊಂಜಿ ಯೋಗ ಬೋಡು ಅಂಚಾದು ಇಡೀ ಕುಟುಂಬಗೂ ದೇವರು ಎಡ್ಡೆ ಮಲ್ಪಡು ಧರ್ಮದೈವ ಅಣ್ಣಪ್ಪ ಪಂಜುಳ್ಳಿ ಅಂಚನೆ ಈ ಒಂಜಿ ಅಪ್ಪೆ ಕಲ್ಲುಟ್ಟಿ ಪಂಜುಳ್ಳಿ ವಣ್ಣಾರ ಪಂಜುಳ್ಳಿ ಗುಡಿಗ ದೈವ ನಿಖಲ ನಾಗದೇವರು ಸದಾಕಾಲ ಇಡೀ ಕುಟುಂಬವನ್ನು ರಕ್ಷಣೆ ಮಂತೊಂದು ಬರಡೆ ಅನ್ನದಾನಾದಿ ಸತ್ಕರ್ಮ ಈ ಜಾಗೆಡ್ ನಿರಂತರವಾದ ನಡಪಡನ್ನು ಪಣಂದು ಎನ್ನ ಪಾತ್ರಗೂ ವಿರಾಮ ಕೊರ್ಪೆ ಸರ್ವೇ ಜನ ಸುಖಿನೋ ಭವಂತು. ಓಂ ಶಾಂತಿ ಶಾಂತಿ ಸ್ವಸ್ತಿ. ದೈವದ ದಾನೆ ಪನ್ಪುಣೆಯನ್ನು ಪೊರ್ಲಕಂಟುಡು ವಿಸ್ತಾರವಾದ ಪಂಡಿನ ಶ್ರೀಯುತ ಶಿವಕೃಪ ಕುಂಜತ್ತೂರು ಧಾರ್ಮಿಕ ಮುಖಂಡರು ಇರ್ನ ಪಾತಿರಗು ಇಂಕು ತರಗಾದ ಸ್ವಲ್ಪ ಸಂದ ಒಂದಿಲ್ಲ ಅಂಚನೆ ದಯಮಲ್ತದ ಎಂಕ್ಲೆನ ಬಹಳ ಪ್ರೀತಿಪೂರ್ವಕವಾಯಿನ ಎಂಕ್ಲ ಈ ಟ್ರಸ್ಟ್ದ ಅಧ್ಯಕ್ಷರು ಶ್ರೀಯುತ ರಘು ಪೂಜಾರಿ ಅರಣ್ಯ ಮಾನದಿಗೆ ಮಲ್ಪುನ ಚಿತ್ತಿನ ಬಹಳ ಸುಸಂದರ್ಭದ ಈ ಪೊರ್ತುಗು ನಿಕ್ಲು ಮಾತ್ರ ವೇದಿಕೆಡು ಅರಣ್ಯ ಈ ಮಾನಾದಿಗೆ ಮಲ್ಪಡು ಬಂದು ನಿಕ್ಲಿಕ್ಕೆ ಏನೊಂದಿಲ್ಲ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ವಾರ್ಷಿಕ ನೇಮೋತ್ಸವದ ಈ ಸುಸಂದರ್ಭದಲ್ಲಿ ಜರುಗಿದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಯರ ಉಪಸ್ಥಿತಿಯಲ್ಲಿ ನಮ್ಮ ಕೋಟ್ಯನ್ ಕುಟುಂಬಸ್ಥರ ಚಾರಿಟೇಬಲ್ ಟ್ರಸ್ಟ್ನ ಕ್ರಿಯಾಶೀಲ ಅಧ್ಯಕ್ಷರು ನಮ್ಮೆಲ್ಲರ ಪ್ರೀತಿಯ ಶ್ರೀ ರಘುನಾಥ್ ಪೂಜಾರಿ ಇವರಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ. ಗೌರವಾನ್ವಿತರೆ, ನಮ್ಮ ಹಿರಿಯರಾದ ಚೆನ್ನಪ್ಪ ಪೂಜಾರಿ ಕೆದಂಬಾಡಿ ಇವರ ಮುಂದಾಳತ್ವದಲ್ಲಿ ಯಾವುದೇ ಮೂಲಭೂತ ಸೌಕರ್ಯಗಳು ಇಲ್ಲದಿರುವಂಥ ಸಂದರ್ಭದಲ್ಲಿಯೂ ಕೂಡ ದೈವದ ಪರ್ವ ಸೇವೆಗಳನ್ನು ಕಷ್ಟದ ದಿನಗಳಲ್ಲಿ ಬಹಳ ನಿಷ್ಠೆಯಿಂದ ಮಾಡಿಕೊಂಡು ಬಂದಂತಹ ಬಡ ಕುಟುಂಬ ನಮ್ಮದು. ಇಂದು ಆ ಕುಟುಂಬದ ಯಶಸ್ಸಿನ ಪರ್ವಕಾಲ ಎಲ್ಲ ಸೌಕರ್ಯಗಳೊಂದಿಗೆ ನಮ್ಮ ತರವಾಡಿನ ಕೂಡುಕಟ್ಟಿನ ಮನೆ ನಮ್ಮ ಕಣ್ಣ ಮುಂದೆ ಸುಂದರವಾಗಿ ಎದ್ದು ನಿಂತಿದೆ. ನಮ್ಮ ಹಿರಿಯರ ಮಾರ್ಗದರ್ಶನದೊಂದಿಗೆ ನೂತನ ಅಧ್ಯಕ್ಷರ ಇಚ್ಛಾಶಕ್ತಿ, ಉತ್ಸಾಹ ಮತ್ತು ಕ್ರಿಯಾಶೀಲ ವ್ಯಕ್ತಿತ್ವ, ಅವರ ನೂತನ ಯುವ ತಂಡದ ಸಹಕಾರ ಒಂದು ನಿರ್ದಿಷ್ಟ ಗುರಿಯೊಂದಿಗೆ ಮುನ್ನಡೆದರೆ ಯಾವುದೇ ಕೆಲಸವನ್ನು ಸಾಧಿಸಬಹುದು ಎನ್ನುವುದಕ್ಕೆ ನಮ್ಮ ರಘುನಾಥ್ ಪೂಜಾರಿ ಅವರೇ ಉದಾಹರಣೆ. ಪ್ರಗತಿಪರ ಕೃಷಿಕರಾಗಿರುವ ತಾವು ಧಾರ್ಮಿಕ ಹಾಗೂ ಸಾಮಾಜಿಕ ಕ್ಷೇತ್ರದಲ್ಲಿ ಕೂಡ ಸೇವೆ ಸಲ್ಲಿಸುತ್ತೀರಿ. VMPL ಸಂಸ್ಥೆಯನ್ನು ಸ್ಥಾಪಿಸಿ ಹಲವಾರು ಉದ್ಯೋಗಿಗಳಿಗೆ ಅನ್ನದಾತರಾಗಿರುತ್ತೀರಿ. ಮುಂಬೈ ಸೇರಿದಂತೆ ಪ್ರಸ್ತುತ 3 ರಾಜ್ಯಗಳಲ್ಲಿ ತಮ್ಮ ಉದ್ಯಮವನ್ನು ವಿಸ್ತರಿಸಿರುವ ತಾವು ಮಂಗಳೂರಿನ ಯಶಸ್ವಿ ಉದ್ಯಮಿಯಾಗಿ ಸೈ ಎನಿಸಿಕೊಂಡಿದ್ದೀರಿ. ತಮಗೆ ತಮ್ಮ ಕಾರ್ಯಕ್ಷೇತ್ರದಲ್ಲಿ ಹಾಗೂ ತಮ್ಮ ಕುಟುಂಬದ ನಮ್ಮ ತರವಾಡು ಮನೆಯ ದೈವ ದೇವರ ಅನುಗ್ರಹ ಸದಾ ಇರಲಿ ಎಂದು ಬೇಡಿಕೊಳ್ಳುತ್ತಾ ನಗು ಮೊಗದ ಯುವ ನಾಯಕ, ಸರಳ ಸೌಮ್ಯ ಸ್ವಭಾವದ ನಮ್ಮೆಲ್ಲರ ಪ್ರೀತಿಯ ರಘುನಾಥ್ ಪೂಜಾರಿ ನಿಮ್ಮನ್ನು ಈ ತರವಾಡು ಮನೆಯ ಗೃಹ ಪ್ರವೇಶ ಸಂದರ್ಭದಲ್ಲಿ ಈ ಧರ್ಮ ವೇದಿಕೆಯಲ್ಲಿ ನಮ್ಮೆಲ್ಲರ ಪ್ರೀತಿಯ ಮೆಚ್ಚಿನ ಗೌರವದಿಂದ ಸನ್ಮಾನಿಸುತ್ತಿದ್ದೇವೆ. ದಯವಿಟ್ಟು ರಘುನಾಥ್ ಪೂಜಾರಿ ಅವರಿಗೆ ನೆರೆದಿರುವಂಥ ಒಳಗೆ ಚಾವಡಿಯಲ್ಲಿ ಇರುವಂಥ ಎಲ್ಲರೂ ಪ್ರೀತಿಪೂರ್ವಕ ಸನ್ಮಾನವನ್ನು ಮಾಡುವಿರೆಂದು ಪ್ರಾರ್ಥಿಸುತ್ತಿದ್ದೇವೆ.
ವೇದಿಕೆ ಉಪ್ಪುನ ಗಣ್ಯಾತಿ ಗಣ್ಯರ್ನ ಎದುರುಡು ಒಂಜಿ ರಡ್ಡು ಪಾತೆರ ಈ ರಡ್ಡು ಪುದರ್ ರಾಮ ಬೊಕ್ಕ ಕೃಷ್ಣ ಪನ್ಪಿನ ಅಪ್ಪೆಮ್ಮೆದೀನ ಮೋಕಿದ ಪುದರ್ ರಾಮೇಶ್ನರ ದಯಮಾಗ್ತದೆ ವೇದಿಕೆ ಕುಲ್ಲೋಡು ಬಂದು ಪನೊಂದಿಲ್ಲೇರಿ ಆರು ಕೇನೊಂದಿಚ್ಚೇರಿ ಆವಡ ಅರ್ನ ಬಗ್ಗೆ ಎಂಕ್ಲ ಕೋಟಿಯನ್ ಕುಟುಂಬಸ್ಥರು ಏತು ಪ್ರೀತಿ ದೀತ ಬಂದು ಅವು ಎಂಕ್ಲಿಗೆ ತೆರು ಶ್ರೀಯುತ ರಾಮಕೃಷ್ಣರು ತನ್ನ ವೈಯಕ್ತಿಕ ಜೀವನಡು ಕಷ್ಟ ನಷ್ಟ ಬೇನೆ ಬೇಸರು ತನ್ನ ಉಡಲ್ಡೆ ನಿಂಗೊಂದು ಪಿದೈ ತೆರಿಪ ಒಂದೇ ತನ್ನ ತೆಲಿಕೆಡೆ ಮಾತೆರೆಲ್ಲ ಒಡನಾಟ ಮಲ್ತೊಂದು ಆಪಿನ ಕೆಲಸ ಕಾರ್ಯದ ಭಾಗಿಯಾದ ಇನಿಮುಟ್ಟ ಆಪಿನ ಈ ಒಂಜಿ ಪೊರ್ಲ ಕಂಡದ ಇಲ್ಲಗು ರಘುವಣ್ಣನ ಬೆರಿಸಾಯ್ತದು ತಾನು ಬೆಂದದು ಅರೆದ ಆಪಿನ ಸಹಕಾರ ಮಲ್ತೊಂದು ಬೈದೇರು ಮಾತೆರನ್ನ ಒಟ್ಟು ಕೂಡ ಒಂದು ಈ ಒಂಜಿ ಕೋಟಿಯನ್ ಕುಟುಂಬಸ್ಥರನ್ನ ದೈವದ ಚಾಕರಿ ಮಲ್ತೊಂದು ಅಕ್ಲನ ಸೇವೆ ಮಲ್ತೊಂದು ಆರ ಇಪ್ಪು ನಾವು ಮದಪೆರ ಆವಂದಿನ ಏತೋ ಸಂಘ ಸಂಸ್ಥೆಗಳ ಪದಾಧಿಕಾರಿಯಾದ ತನ್ನ ಸೇವೆಯನ್ನು ಸಲ್ಲಿಸುವ ಒಂದು ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯೋಡ್ಲ ತನ್ನ ಪ್ರತಿಭೆಯನ್ನು ಮೆನಕ ಒಂದು ಇತ್ತಿನಾರು ಶ್ರೀಯುತ ರಾಮಕೃಷ್ಣರು ಮೇರೆಗೂ ನಮ್ಮನ ಸತ್ಯವು ನಾನಾತ್ ಕಾಲ ಅಕ್ಲಿನ ಸೇವೆ ಮಲ್ಪನ ಭಾಗ್ಯ ಅರೆಗೆ ಒದಗಾಡಿ ಅರ್ನ ವೈಯಕ್ತಿಕ ಜೀವನದ ಕಷ್ಟಗೂ ಪರಿಹಾರ ಆವಡು ಪಂಡದು ಸತ್ಯದ ಪ್ರಾರ್ಥನೆ ಮಲ್ತೊಂದು ಈ ಒಂಜಿ ಧರ್ಮ ತಾವಜಡಿ ಅರೆಗೆ ಎಂಕಲ ಕೋಟಿನ ಕುಟುಂಬಸ್ಥರನ್ನ ಮೋಕಿದ ಪ್ರೀತಿದ ಈ ಒಂಜಿ ಸುಲ್ಮೇನ ಸಂದಾಯಿತ ಮಲ್ತೊಂದುಲ್ಲ ಸಾಲು ಪೊಂದಿತದೆ ಅರೆಗೆ ಫಲಕನ ಕೊರತು ಅರೆನೆ ಮಾನದಿಗೆ ಮಲ್ಪಡು ಹೊಂದಿಕೆ ಅನ್ನೊಂದಿಲ್ಲ ವಿಷಯ ವಾರ ದೂರ ಉಂಟು ಎಂಕುಲ್ ಎಪ್ಪಡು ಬಲೆ ರಘುವನ್ನ ಎದುರು ಬಲೆ ಎಂಕಲ ದೈವದಲ್ಪ ಉಂಟುನ ಪಿರ ಉಂಟುನಾರು ಬಲೆ ಅನ್ನ ಈರು ಬರನ್ನ ಎಂಕಲ್ ಇರ್ನ ಪಿರಾಡ ಎಂಕಲ್ ಉಪ್ಪು ಬಣ್ಣ ಆಂಡಲ ಬರ್ಪುಜರಾರ ಅತ್ತೊಂಜಿ ಮೌನಿ ಅದು ಉಪ್ಪುನು ಮಾತು ಕಡಿಮೆ ಹೆಚ್ಚು ದುಡಿಮೆ ಪನ್ಪು ನಂಚಿತ್ತಿನ ವ್ಯಕ್ತಿ ಎಂಕ್ಲನ್ ರಘುವನ್ನೇ ಅರೆಗೆ ಪಾತೆರ ಪೂಜಾರಿ ಅರ್ನ ಪಾತೆರ ಜೊಚ್ಚ ಉಡಲ್ಡೇ ದಿಜ್ಜದುಂಡು ಅರೆಗೆ ಕೋಟಿಯನ್ನು ಕುರುಮಸ್ತೇರ್ನ ಮಾತೆರ್ನ ಪರವಾದಿಲ್ಲ ಎಂಕ್ಲು ಉಡಲ್ ದಿಂಜಿ ಸೊಳ್ಮೆನ ಈ ಪೋರ್ತು ಸಂದಾಯಿತ ಮಲ್ತೊಂದುಲ್ಲ ಏನಿತ ಈ ಒಂದು ಪುರ್ಲಖಂಡದ ಲೇಸಿಗೆ ಬತ್ತಿಂಚೆತ್ತಿನ ಗಣ್ಯಾತಿ ಗಣ್ಯರನ್ನು ತಂತ್ರಿದಾರ ಆರು ಭಾಳ ಪ್ರಾಮುಖ್ಯ ಅರೇನು ಸುರುಕಾದ ತರ ತಗ್ಗಾದ ಹಿಂಗೆ ಸೊಲ್ಮೆ ಸಂದ ಒಂದಿಲ್ಲ ಅಂಚನೆ ಕೊರಗಪ್ಪ ಪೂಜಾರಿಲಿ ರಘು ಪೂಜಾರ್ಲು ಗೋಪಾಲಕೃಷ್ಣ ಅತ್ತವರ ರವಿ ಮುಡಿಮಾರು ಬೊಕ್ಕ ಪುದರ್ ಕೆಲವು ತೆರಿ ಅಂದೆ ದಯಮಾತು ಮಾತೆರ್ಲ ಈ ಪೊರ್ತುಡು ಎಂಕಲ ಈ ಒಂದು ಸಬ್ಜೆಕ್ಟ್ ಇನ್ನಿ ಪೊರ್ಲಖಂಡದ ವಿಚಾರನು ಎಂಕಲ ಕೃಷ್ಣರಂಜಿ ಪಣ್ಣ ಪಾತೆರ ಮದಪೆರ ಆವಂದಿನ ಇಡೀ ಎಂಕಲ ಕುಟುಂಬಗಿ ನೀ ಪೊರ್ಲದಂಜಿ ನುಡಿನಿ ಹೊಡ್ತೇರಿ ಅರೆಗೆ ಸೊಲ್ಮೆ ಸಂದ ಮಲ್ತೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ಮುಗಿತು ಈ ಕಾರ್ಯಕ್ರಮ ಭಾಗ್ಯ ಏನ ಮಾತೆರೆಗಳ ಈ ಪೊರ್ತುಡು ಧನ್ಯವಾದ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡುವ ಅಂಚನೆ ಮಾಧ್ಯಮ ಮಿತ್ರರಿಗೆ ಅಂಚನೆ ಧ್ವನಿವರ್ಧಕದ ಮಲ್ತಿನ ಅಂಚಿನ ಆಸರ್ ಮಕ್ಕಳಿಗೆ ಈ ಪೊರ್ತುಡು ಧನ್ಯವಾದ ಮಲ್ತೊಂದಿಲ್ಲ.